ರಾಜು ಕೇಸ್ ಹಾಯ್ ಹಾಯ್, ಬನ್ನಿ. ಹೇಗಿದ್ದೀರಾ? ಒಂದು ಲೈಕ್ ಕೊಡಿ ಆಯ್ತಾ. ಹೇಗಿದ್ದೀರಾ? ಕಾಫಿ ಆಯ್ತಾ ಮೇಡಮ್? ಇವಾಗ ಎಲ್ಲಿ ಕಾಫಿ? ಇನ್ನೂ ಊಟ ಸ್ವಲ್ಪ ಲೇಟಾಗಿ. ಪ್ರವೀಣ್ ಕುಮಾರ್ ಹಾಯ್ ಅಕ್ಕ. ನೆನಪಿಜ್ಜದಾ ಲೈನ್ ಉಪ್ಪ ನೆನಪಿಜ್ಜಿ ಎರಡು ಅಂಚಲ ಬೇಯ್ಪವನಿ. ಹಾಂ, ಬೇಯ್ಪವನಿ ಎರಡೈ ವಾಟ್ಸಪ್ ಲೈನ್ ಬರ್ತದ. ಒಂಜಿ ಮೆಸೇಜ್ ಇಜ್ಜದ ಆಲಜ್ಜಿ ಆತ ಆತು ಪುರ್ತು ಲೈನ್ ಎರಡಯ್ಯ ಬೇಯ್ಪವನು. ಊಟ ಆಯ್ತಾ ಮೇಡಮ್? ಇಲ್ಲ ರಾಜು ಅವರೇ, ಇನ್ನೂ ಆಗಬೇಕಷ್ಟೇ. ಊಟ ಆಗಲಿಲ್ಲ. ನಾವು ಸ್ವಲ್ಪ ಲೇಟು, ಒಂದು 10 ಗಂಟೆ 10:30 ಹೀಗೆ ಆಗ್ತದೆ. ಲೈವ್ ಮುಗಿಸ್ಕೊಂಡು ಊಟ ಮಾಡೋದೆ ನಾನು. ಬ್ಯುಸಿ ಅಕ್ಕ, ದಾದ ಬ್ಯುಸಿ, ವಾಟ್ಸಪ್ ಬ್ಯುಸಿಯಾ? ಹಾಂ, ಲೈನ್ ಬ್ಯುಸಿಯಾ? ಐಕೆ ತೂದು ಪೋಯಿನಿ ಭಾರಿ ಎರಡು ಬೇಪ ಒಂದು ಗೊತ್ತು ಜವ ಗೊತ್ತಾ ಅವಳು. ಸವಿತಾ ಹಾಯ್, ಬತ್ತೆ ಸಿಸ್. ಬಲೆ ಬಲೆ. ಓ ಹಿಂಗಲ್ಲ ಶೋಭಾ ಮೇಡಮ್ ಬತ್ತೀರಿ. ಹಾಯ್ ಹಾಯ್, ಬಲೆ ಶೋಭಾ. ದಾನೆ ಕೋಡೆ ಬೇಗ ಬಲ್ತಿದ್ದೀನಿ. ಸವಿತಾ ಪೊಸತ್ ದ್ವಾ ಹೊಸತು ಜಾಯಿನಾ? ನೀ ಜಾಯಿನಾ? ಚಾನಲ್ ಉಂಡೆ ಇರಿಗ ಶೋಭಾ ಕೊಡದಾನೆ ಬೇಗ ಬಲ್ತೀನಿ. ದಾನಿಯಾ ದಾಲ ಸ್ಪೆಷಲ್ ಉಂಡೆಕ ದಾದ ಸ್ಪೆಷಲ್ ಬೋಡು ಸ್ಪೆಷಲ್ ಉಂದ್ವಿ ಎನ್ನ ಕೈಟು ತುಂಡಾತಂಡು ನಾವು ಜಾಯಿಂಟ್ ಮನ್ಪರ ಅಪ್ಪಜ್ಜಿ ಅನ್ನ ಕೂದಂದ ಅಧಿಕ ಬಸಂಗ ಅಂದ ತಾರೆ ತಕ್ಲಿ ಸವೇ ಎನ್ನ ಸ್ಪೆಷಲ್ ಯಾನ್ ಕುಲೊಂದೇನಾ ಈಗ ಕುಲೊಂಡ ಕೈ ಬಂದುಂಡ ಅಂದ ಅಂದು ನೀನು ಜಾಯಿಂಟ್ ಇತ್ತು ನಿಂಚ ಪಾತೆರೆ ಟಕ್ಕ ವಾಡಂಜಿ ಕೋಡ ನಿದ್ರೆ ದಾನಿ ನಿದ್ರೆ ಆಟ ಬೋದಿತ್ತಾನ ಫಸ್ಟ್ ಆಟ ಹಿಂಗೆಲ್ಲ ಕವಿತಾ ಮೇಡಮ್ ಬೈಜೇರು. ಹಾಯ್ ಅಣ್ಣ ಮಿತ್ತು ಬೈನಿ. ಸವಿತಾ ಪೊಸತದೆ ಲೈಕ್ ಕೊರಿಯಾರ 4 ಜನ ಬೈದೀರಿ. 4 ಲೈಕ್ ಇಜ್ಜಿ 3 ಲೈಕ್. ಶೋಭಾ ಲೈಕ್ ಕೊರಿಯನಾ? ಹಾಯ್ ಶೋಭಕ್ಕ. ಹಾಯ್ ಶೋಭಕ್ಕಗೆ. ಶೋಭಾ ಸವಿತಾ ಹಾಯ್ಗೆ. ಇನಿ ವೆಜ್ ಫ್ರೈಡೇ ಎಂಗ್ಲಿಗೆ ಹೋಗ್ಲಾಪ ಎಂಗ್ಲಿ ತರಕಾರಿ ಲಾಪಣ ಮೀನು ಲಾಪ ನಾನ್ ವೆಜ್. ಹಾಂ ಲೈಕ್ ಒಂಜಿ ಕೊರಿಯನಾ? ಹಾಯ್ ಡಿಯರ್. ಶೋಭಾ ಸವಿತಾ ಏರು ಪರಿಚಯ ಉಂಡಾ? ಯಾನ್ ತೂಲ ಎನ್ನ ಮಾರ್ಲಿ ಇಂಚೇನೆ ಈ ಸೂಜಿ ಮಾತ ಪತ್ತಂಡ ಬಾಯಿ ಪಾಡಂದು ಮಾರ್ಲಿ ದೊಂಡೆ ನಿಂಗದು ಬೋಂಡ ಉದೇವರ ಎಂಕೀರ್ಲಿ ಇಜ್ಜಿರ್ಬೇಕ. ಅವು ದೂರ ನೆಪ್ಪಡವ ಅವು ಕೈತಲ್ಲಿ ಬರ್ಚೆನ್ನ ನೆಪ್ಪಡವ ಔಟು ಅತ್ತ ಅಂದು. ಪ್ರವೀಣ್ ಕುಮಾರ್ ಶೋಭಾ ಹಾಯ್. ಆಟೋ ಹತ್ತು ರಿಕ್ಷಾದ ಆಟೋ ಡ್ರೈವರ್ ಬರ್ಪುನು ಪಲ್ಲೆ ಬ್ರೋ ಅಂತ ಶೋಭಾಗ ದಾನೆ ಕಿರೀಟ ಯಾನ್ ಕೊರ್ನಿ ಇತ್ತ ಸವಿತಾಗ್ಲ ಬರ್ತನ ಆತ ಕಿರೀಟ ಮೂಜಿನ ಕಿರೀಟ ಸವಿತಾಗ ಅತ್ತ ಒಂಜನೆ ಕಿರೀಟ ಸವಿತಾಗ ಮೂಜಿನ ಕಿರೀಟ ಶೋಭಾಗ ರಡ್ನೆ ಬಕೊಂಜಿ ಕಿರೀಟ ಏರಿಯಬೋತುಂಡು. ರಡ್ನೆ ಕಿರೀಟ ಏರು ರಾಜು ದೇತಪ್ಪೋಯ್ರ ದಾದನ ಪ್ರವೀಣಿಗೆ ಕಿರೀಟ ಇಜ್ಜಿ ಪ್ರವೀಣ ಲಾಸ್ಟ್ ಬರ್ತೀನಿ. ಬೊಕ್ಕ ಅಕ್ಕ ವಿಶೇಷ ಎಂಕ್ ಅದ ಕೊರಟೆನೇನಾ
ಕಿರೀಟ ಕಿರೀಟ ಮೂಜಿದ್ನಂತೆ ಕಿರೀಟರ ಫಸ್ಟ್ದ ಕಿರೀಟ ಸವಿತಾಗ ಎಂಕ್ ಬೊರ್ಚಿ ಕಿರೀಟ ಪಾಡೊಡ್ಚಿ ಮಂಡೆಗ್ ಇಪ್ಪಡ್ ಏರ್ಲ ಬುಡ್ದ ಕಿರೀಟ ಇಜ ಪ್ರವೀಣ್ ಗೇತನ್ ಬೇತೆ ಬತ್ತದು ಪ್ರವೀಣ್ ಗೇತೊಂಬಿ ಅತನ್ ಸವಿತಾ ಏರು ಆಟೋ ರಿಕ್ಷಾನಾ ಸವಿತಾ ಆಟೋ ರಿಕ್ಷಾನಾ ಇನ್ನಿಲ್ಲ ಶಾಲೆಗೆ ಈ ದಿನ ರಜಾ ಯಾನ್ ದಾರಂಟ ಅಲ್ಲಿ ತೋಜೊಂದಿಲ್ಲೇನಾ ಪನ್ನೆ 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 ಸವಿತಾ ನ್ಯೂ ಜಾಯಿನ್ ಸವಿತಾ ಏರು ಆಟೋ ರಿಕ್ಷಾನಾ ಗೀತಾನಾ ಹತ್ತದ ದಾದ ಮಾರೆ ಇಂಕೊಂಚ ಪಿನಿ ಆ್ಯಡ್ ಆನ್ಸರ್ ಅಂಡ್ ಕ್ವಶನ್ ಬರೋದು ಸ್ಟಿಕ್ಕರ್ ಪೂಜರ ಪಾಡ್ನೆಂಜಿ ಬರ್ಸಗ್ ರಜೆ ಏರಿಗೆ ರಜೆ ಎಂಗ್ಲಿಗೆ ರಜೆ ಅಜ್ಜಿ ಎಸ್ ನಾನು ಈತ್ ಬರ್ಸ ಬರೋದು ನೆಟೆ ಹೆಂಗೆ ಕಾಣಲ್ಲ ಸೆಕೆ ಹಾಗೆ ಹಿಂಗೆ ಕೈತಲ್ಲ ಮೊಬೈಲ್ ಪತ್ತು ಪತ್ತು ದುಂಡತ ಕಣ್ಣು ಬೇನ ಹಿಂಗೆ ಪ್ರವೀಣ್ ಬದ್ದಾರ್ಗ ಬೈಕ್ಡು ಪೋನಾಗ ಕಿರೀಟ ಬೊಡ್ಚಿ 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 ಕಿರೀಟ ಬೊಡ್ಚಿ ಅಕ್ಕ ದಾದ ಕಜಿಪು ಕಜಿಪು ಹೆಂಗ್ ಬಟಾಟೆ ಮೀನ್ ಇಜ್ಜಿ ಆ ಕಾತ್ಗ ಸಾಕಾನೆ ಹೆಂಗ್ ಲಾಸ್ಟ್ ಬಟಾಟೆ ಇತ್ತು ಅವೇನೇ ಕಚ್ ಮಂತೀನಿ ಯಾವನ್ ಬುಜ್ಜಿ ಮಾತ್ರ ಹೆಂಗ್ ಬರ್ಚಿ ಏರೇ ಬೋಳು ಕಿರಿಕಿರಿ ಬಟಾಟೆದ ಹಿಂಗೆ ಬಟಾಟೆ ಬರ್ಚಿ ಕೋರಿತ್ತು ನಾವು ಕಬಾಬ್ ಇಜ್ಜಿ ಕಬಾಬ್ ಬೋಡು ಬೇಲದಿಂಗಳು ತುಳು ಬ್ಲಾಗ್ಸ್ ನಾನು ಬತ್ತೇರತ್ತ ಹಾಯ್ ಹರಿನ ಬತ್ತೀರ ಹರಿನ ಹರಿನ ಹಾಯ್ ಹೆಲ್ಮೆಟ್ ಉಂಡು ಐಕೆನಿಗೆ ಕಿರೀಟ ಬರ್ಚಿ ಎಂಕ್ ವೆಜ್ ಇಲ್ಲಾಡು ಕೋರಿ ಮೀನಾ ಎಂಕಿಜ್ಜಿಯ ಎಂಕ್ ಮೀನ್ ಬೋಡು ಬರಡ ಬೆಲದಿಂಗಳ ಬಾಲೆ ಹಾಯ್ ಹಾಯ್ ಕೋರಿ ಹಾಯ್ ಹರಿ ಅಕ್ಕ ಹರಿಣಿ ಗುರ್ತಂಡೆ ಸವಿತಾನ ಹಾಯ್ ಹಾಯ್ ಪ್ರವೀಣ್ ತುಲೆ ದಾದಾ ಕೋರಿ ದಾದಾ ಹರಿ ಉರ್ಪೆಲ ಬಕೋ ಕಬಾಬ್ ಕಡುಪುರ್ ಪಾರ್ಸೆಲ್ ಬಂತದ ಬಾರ್ಡುಂಡತ ಹಿಂಗೆ ಕಡುಪುರ್ ಬೇಗ 4 ಪೀಸ್ 5 ಪೀಸ್ ಯಾವು ಅಂದ್ಯ ಪ್ರವೀಣ್ ಹೆಂಗೆ ಬೋಡಿಯಾ ಹಾಯ್ ಸವಿತಾ ಸಿಸ್ ಹಾಯ್ ಸವಿತಾ ಸಿಸ್ ಹಿಂಗೆ ಕೋರಿ ಬೋಡಿತ್ತೆ ಕಬಾಬ್ ಬೋಡು ಕಬಾಬ್ ಏರ್ನೆಲ್ಲಡುಂಡು ಸವಿತಾ ಈರ್ನೆಲ್ಲಡು ಕಬಾಬ್ ಉಂಡಾ ಯಾರು ನುಪ್ಪು ತಂಬರ್ಪ ಇಂಕ ಕಬಾಬ್ ಕೊರ್ಲಿ ಜನ ಮೀನ್ ಲಾವ್ ಕೋಡದ ಗಸಿ ಉಂಡಾ ಮೀನ್ದ ಒಲ ಬರ್ಸ ಬರ್ತೀನಿ ಸೂಪರ್ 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 ಸುಬಾಸ್ ಎನ್ನ ಗಣಪ ಪೋಯರ ನೀರು ಏಪ ನೀರು ಮೂಲ್ ಬರ್ಸ ಬರ್ಬಿಡತ್ತ ಏರ್ನ ಗಣಪ ಇನ್ನು ಕೃಷ್ಣಪುರ ತಪ್ಪಾರ ಹೆಂಗ್ ಅವು ಬರ್ಚಿ ಆ ಇಡೀ ಕೋರಿ ಅಂತಿನ್ ಓಡನೆ ಬಂತೆ ಹೆಂಗ್ ಅವು ಬರ್ಚೇ ಬಿಡ್ಚಿ ಮುಖ ಹೆಂಗ್ ಅವು ಬರ್ಚಿ ಹೆಂಗ್ ಕಬಾಬ್ ಬಿಡು ಕಬಾಬ್ ಕೊಕ್ಕ ಬಿಡು ಕೊಕ್ಕ ಅವು ಕೋರ್ದ ಕಟ್ಟದಾಕ್ಲೆ ಕೋರಿತ್ತೆ ಬರ್ಪೇರ್ ಮುಜ್ಜ 2 ಜನ ಕೋರ್ದ ಕಟ್ಟದಾಕಲು ಅಕಲೇ ಕೊರ್ಲ ಅಕ್ಕ ಕೋರಿ ಹೆಂಗ್ ಬರ್ಚ ಊರ್ದ ಕೋರಿ ಅದೇ ಮುಜ್ಜಿ ಅಸ್ರಪ್ಪು ಕೊಡ್ದು ಪೋಯೇರು ಕಬಾಬ್ ಅವೊಂದು ಸವಿತಾ ಏರ್ ಬಲ್ಲೆ ದೀಕ್ಷಾ ಹಾಯ್ ದೀಕ್ಷಾ ಲೈಕ್ ಡನ್ ದೀಕ್ಷಾ ಲೈಕ್ ಡನ್
ಬರ್ತೇವೆ ದೀಕ್ಷಾ. ಹಾಯ್ ದೀಕ್ಷಾಗೆ ಪ್ರವೀಣ್ ಕೇಳ ತುಲೆ ದೀಕ್ಷಾ ಹಾಯ್. ಲೈಕ್ ಕೊರಿಯರ ಪ್ರವೀಣ್ ದೀಕ್ಷಾ ಸವಿತಾ ಮೂಜಿ ನಾಲು ಐನ್ ಲೈಕ್ ಆತೋಡು ಮಾರ ಇಜ್ಜಿ ಮೂಜೆ ಲೈಕ್ ಎಂಕ ಲೈಕ್ ಕೊರ್ತಿಜೇರಿ ಏರ 2 ಜನ ಬದ್ದ ಲೈಕ್ ಕೊರ್ಜೇರು ಏರು ಐನ್ ಜನ ಗೊತ್ತಿಜ್ಜಿ ಏರು ಬಂಡದು ಗೊತ್ತಿಜ್ಜಿ ಯಾನ್ ಕೊರ್ತೆ ಓಕೆ ಸೈನು ಯಾನ್ ಕೊರಿಯ ಬೆಳ ತಿಂಗಳು ಕೊರ್ಪೇರು ಗೊತ್ತುಂಡೆ ಎಂಕ್ ಮುಲ್ ಬರ್ಸಕ್ ಇಂಚ ಬನ್ನಗ ನಟ್ ನಾಪಿನ್ ಎನ್ನ ನಂಬರ್ 1 ಅಂದ್ ಗೊತ್ತಾಂಡ ಎಂಕ್ ನಂಬರ್ 1 ಲೈಕ್ ಬುಕ್ಕ ಏರು ಕೂರ್ತಿಜೀರ್ ಸವಿತಾ ದೀಕ್ಷಾ ಯಾನ್ಲ ಉಲ್ಲೆ ನಿನ್ನ ಒಟ್ಟಿಗೆ ಹಾ ದೀಕ್ಷಾ ಯಾನ್ಲ ಉಲ್ಲೆ ನಿನ್ನ ಒಟ್ಟಿಗೆ ದೀಕ್ಷಾ ಏರುಂದು ಗೊತ್ತುಂಡಾ ಅಂದು ಎಂಕ್ ಸವಿತಾ ಏರು ಅರೆ ನೀನು ಸವಿತಾ ಏರು ಗುರ್ತುಂಡಾ ಸಚ್ಚೊತ್ತ ಮಾರ ಶೋಭಾ ಸರಿ ಸವಿತಾ ಏರು ಶೋಭಾ ಕೊರಿಯನ್ ಅದೇ ಲೈಕ್ ಓ ಶೋಭಾ ಲೈಕ್ ಕೊರಿಯನ್ ಅದೇ ಅಲ್ತುಲಗೇನು ಶೋಭಾ ಲೈಕ್ ಕೊರಿಯನ್ ಅದೇ ಓ ಸವಿತಾ ಏರು ಮಾರ್ರೆ ಕೊರ್ತೆ ಶೋಭಾ ಸವಿತಾ ಏರು ಬೆಳದಿಂಗಳು ಗೊತ್ತಿಜ್ಜಿಗೆ ಅಂಜನ ಸವಿತಾ ಏರು ಪಲ್ನೆಗೆ ಏರು ಗೀತನಾ ಆಟೋ ಡ್ರೈವರಾ ವನಿತಾ ಸಾಲಿಯನ್ ಬರ್ತಿರತ್ತ ಹಾಯ್ ಪಾಪ ಲಾಸ್ಟ್ ಮುಟ ಎತ್ತೇರು ಮಾತ್ರ ಕೋಡೆ ವನಿತಾ ಎಂಚೊಲ್ಲರು ವನಿತಾ ವನಸಾಂಡಿ ಚಾಪರಿಯರ ದಾದಿ ಕಜಿಪು ಮೀನಾ ಕೋರಿಯಾ ಅಂಚಂಡ ಮಾತ್ರ ತರಕಾರಿ ಹಣ್ಣಿಂಗ್ ಬಿಡ್ಸಿ ಅಕ್ಕ ಒಂದು ಸವಿತಾ ಈರು ಪೊನ್ನು ಎಂಕ್ಲ ಡೌಟು ಈ ಸಚ್ಚನ ಮರ್ಲುಂಡತ ಅದು ಅದಾದ ಐಡಿ ಅಂತ ಬರ್ಬೇಕು ಪೊಡಿಗೆ ಪಿನ್ ಸುಚ್ಚುವ ಪೊನ್ನಂದತ ಸವಿತಾ ಸೂಪರ್ ಬೆಳದಿಂಗಳು ಇಂಕ್ ವೆಜ್ ಮಾರೆ ಗಣಪತಿ ಉಂಡತೆ 11 ದಿನ ಇಜ್ಜಿ ಓಯ್ರೆಗಿಜ್ಜ ತರಕಾರಿಯ ಮಾರ್ರೆ ಇಂಕ್ ಗೊತ್ತಿಜ್ಜಿಗೆ ಬೆಳದಿಂಗಳುಗಳು ಅರಿನಕ ಗೊತ್ತಿಜ್ಜಿಗೆ ಕೇಶವನ್ನೇ ಅಂಚ ಬರ್ಪುಜಿರಿ ಕೇಶವ ಒಂದು ಪಾಡುವೇರಿತ್ತೆ ಅಡ ಏರುದು ಸವಿತಾ ಸಸ್ಪೆನ್ಸ್ ನಿನ್ನೆದೆ ಗುಡಿರಪ್ಪೆ ವಿಡಿಯೋ ಬಣ್ಣ ಹಾಕಿ ಕಡೆ ಅದೆಂತವ ಹಾಡು ನಂಗೆ ಗೊತ್ತಿಲ್ಲ. ನಿನ್ನೆದೆ ಗೂಡಲಿ ರೆಪ್ಪೆಯ ಮಿಡಿಯೋ ಬಣ್ಣದ ಹಕ್ಕಿಗಳೇ ಅವು ಪದ್ಯದ ಗೊತ್ತಿಜ್ಜೆಂಕ್ ವನಿತಾ ವನಿತಾ ಆಲತ್ ಓಲ್ಲದೆ ವನಿತಾ ಓಲ್ಲದೆ ಅದು ಏರು ಮಾರ ಕೊರ್ತೆ ಅದು ವನಿತಾ ಏರು ಸವಿತಾ ಏರು ಮಾರ ಸಚ್ಚುವ ಸಚ್ಚು ಚುಚ್ಚು ಸಚ್ಚುವ ಏರು ಮಾರ್ರೆ ಎಂಕ್ಲು ಗೊತ್ತಿಜ್ಜಿ ಸೋಪ ಕೊರಿಯನದೆ ಸವಿತಾ ಕೊರಿಯನದೆ ಸವಿತಾ ವನಿತಾ ಓಲ್ಲದೆ
ವನಿತಾ ಹಾಯ್. ಪ್ರವೀಣ್ ಸವಿತಾ ಏರು ದೀಕ್ಷೆಯ ನುಲ್ಲ ಇರ್ನೊಟ್ಟುಗುಂದು ಪಂಡೀರ್ ಮಾರ್ರೆ ಈರ ಕೇಶವತ್ತು ಕೇಶವತ್ತವು ಕೇಶವನೇ ಓ ಕೇಶವ ಕೇಶವತ್ತು ಮಾರ ಪಾಪ ಆರು ಕೇಶವನ್ನೇಂಡ ಕೇಶವ ಒಂದು ಪನ್ಪೇರು ಬೊಕ್ಕ ಏರು ಪೊಸತ್ತು ఎవరు ಏರ್ ಮಾರೆ अंदाजाई जीवन था. हाय प्रवीण. प्रवीणा तेरे को हाय बोल रहे वनिता. दादे क्वेश्चन एंड आंसर्स स्टिकर एंड दादे यू वांट टू लर्न टू प्ले ಎಂಕ್ ಬರ್ಚೋ ಗೊಬ್ಬನ ಮಾರ್ಲೈಕ್ ಕೇಶವನ್ನತ್ತು ಆಯ್ ಪ್ರವೀಣ ओ परवीना क्या है सच्चू ओला पर्द टाइट ಅದು ಬೂರ್ದು ಪೊಡಿ ಸುದ್ದಿ ಏಜ್ ಮಾರ ಸಚ್ಚು ಏರಿಂದಲ ಗೊತ್ತಜ್ಜಿ ಪೊಕ್ಕಡ ನೆರ್ಪುನ್ ಮಾರ ಸಚ್ಚು ಬಂಡದು ಇಂಕಲ ಸಚ್ಚು ಉರ್ದು ಮುಲ್ ಕವಿತಾನೆ ವೇಜಿ ಇಂಕಲ ಸವಿತಾ ಏರು ಪಲ್ಲೆ ಸವಿತಾ ಏರ್ ಪಲ್ಲೆ ಕ್ಲೂ ಕೊರ್ಲೆ ಒಲ್ತದ್ದು ಬಾನೋಡು ಬರ್ತೀನ ಭೂಮಿ ಹಿಡ್ದು ಬರ್ತೀನ ಸವಿತಾ ಏರ್ ಬಾನೋಡ್ದು ಬರ್ತೀನ ಭೂಮಿ ಹಿಡ್ದು ಬರ್ತೀನ ಚಾರ್ಜ್ ಬೇಕಂತೀತೆ ಮಾರ ಓ ದೇವರೇ ನಾನು ಕೈಟೆ ಬರ್ತಾನೆ ಏನನ್ನು ಏರು ನಾಡ್ದು ಪತ್ತಲೆ ನಮ್ಮ ಒಟ್ಟಿಗೆ ಸ್ಕೂಲ್ಗೂ ಪೋತಿನ ನೆನಪಿಜ ಓಕೆ ಏರ್ನೊಟ್ಟಿಗೂ ಸ್ಕೂಲಿಗೆ ಪೋತೀನಿ ಅವು ಪಲ್ಲ ಏರ್ನೊಟ್ಟಿಗೂ ಏರ್ನೊಟ್ಟಿಗೂ ಸ್ಕೂಲಿಗೆ ಓದಿತ್ತಾರ ಜಪಾನ್ಡು ಬರ್ತಾರ ಆಯ್ತಾ ಅತ್ತು ಸ್ಕೂಲಿಗೆ ಹೋಗ್ತಿರ್ಗೆ ಕೈ ಬತ್ತೊಂದು ಏರು ಏರ್ನೊಟ್ಟು ಸ್ಕೂಲಿಗೆ ಹೋಗ್ತೀನಿ ಅಲ್ಲ ಎನ್ನೊಟ್ಟುಗ ವನಿತನೊಟ್ಟುಗ ಶೋಭನೊಟ್ಟುಗ ಪ್ರವೀಣ್ ದೀಕ್ಷನೊಟ್ಟುಗ ಏರ್ನೊಟ್ಟಿಗೆ ಹೋಗ್ತೀನಿ ನೀರು ದಾದಾಗೆ ಸವಿತಾ ಏರಿಂದು ಗೊತ್ತಣ್ಣ ಐಕೆ ಕೇನಿ ಸವಿತಾ ಏರ್ನೊಟ್ಟು ಹೋತೀನಿ ಸ್ಕೂಲಿಗೆ ಹೋಗ್ತಿರಿಗೆ ಏರ್ನೊಟ್ಟುಗೊಂದು ಗೊತ್ತಿಜಿ ಏರ್ನೊಟ್ಟಿಗೆ ಹೋಗ್ತೀನಿ ಪ್ರವೀಣ್ ಸ್ಕೂಲಿಗೆ ಹೋಗ್ತೀನಿ ಕೈ ಬರ್ತಂದು ಅವು ಕರೆಕ್ಟ್ ಸವಿತಾ ಏರ್ ಪ್ರವೀಣ ಸವಿತಾ ಯಾರು ಪ್ರವೀಣ್ನ ಫ್ರೆಂಡಾ ರಾಜು ಕೇಸ್ ಅಡಿಗೆ ಏನು ಮಾಡಿದ್ದೀರಾ ಮೇಡಮ್? ನಮಗೆ ಇವತ್ತು ತರಕಾರಿ ರಾಜು ಅವರೇ, ನಮಗೆ ತರಕಾರಿ. ಶುಕ್ರವಾರ ಅಲ್ವಾ, ಮೀನಿದ್ರೆ ಮೀನು, ಇಲ್ಲಾದ್ರೆ ತರಕಾರಿ. ನಿಮಗೆ ಎಂತ ಅಡಿಗೆ? ಪ್ರವೀಣ್ ಒಟ್ಟಿಗೆ ಪೋತಿನ ಕೈ ಬತ್ತೊಂದು ಅಂದ ಪ್ರವೀಣ ಸವಿತಾ ಪೊನ್ನಾನ ರಾಜು ಅವರೇ, ನೀವು ಲೈಕ್ ಕೊಟ್ಟಿದ್ದೀರಾ ನನಗೆ? ಇಲ್ಲ ಅಲ್ಲ, ಹಾಗೆ. ನಿಮಗೆ ಪಲಾವಾ? ಓಕೆ. ನಿಮಗೆ ರಾತ್ರಿ ಊಟ ಇಲ್ವಾ? ಊಟ ಮಾಡಲ್ವಾ? ಅನ್ನ ಸಾಂಬಾರಿಲ್ವಾ?
ನನಗೆ ಪಲಾವ್ ಅಂದರೆ ತುಂಬ ಇಷ್ಟ ರಾಜು ಅವರೇ. ಈ ಸವಿತ ಏರ್ ಮಾರ್ರೆ ಎಂಕ್ ಡೌಟ್ ಒಂದು ಸಚ್ವೆ ಒಂಜ ಸಚ್ಚು ಜನ ಕೇಶವನ್ನೇ ಲೈಕ್ ಡನ್ನ. ಓಕೆ ರಾಜು ಅವರೇ, ಥ್ಯಾಂಕ್ ಯು. ಅಂದರೆ ನನಗೆ ಇಲ್ಲಿ ಕಾಣಿಸೋದಿಲ್ಲ ಈ ಲೈಕ್ ಎಲ್ಲ, ಎಂತ ಅಂತ ಗೊತ್ತಿಲ್ಲ, ನೆಟ್ವರ್ಕ್ ಪ್ರಾಬ್ಲಮ್ಮಾ ಅಂತ ಗೊತ್ತಿಲ್ಲ ಹಾಗೆ. ಶೋಭಾ ಕಟ್ಲಂಡ, ಮನೋಜ್ ಕುಮಾರ್ ಹಾಯ್. ಒಂಜಿ ಲೈಕ್ ಕೊರ್ಲೇವೆ ಬತ್ತಿನಕುಲು ಪೂರ ಲೈಕ್ ಕೊರ್ಲೆ, ಬತ್ತಿನಕುಲು ಒಂಜಿ ಲೈಕ್ ಕೊರ್ದು ಬಲೆ. ಜೆಪ್ಪುನ ಮಾರ್ರೆ ಮುಗುಲು ಇರಲ್ಲ ವೈ ವೈ. ಮನೋಜು ಎಲ್ಲಿಂದ ಒಂದು ಲೈಕ್ ಕೊಡಿ. ಪ್ರದೀಪ್ಗೆ ನಿಮ್ಮದು ಊರು ಮಂಗಳೂರು. ಹೌದು, ನಮ್ಮ ಊರು ಮಂಗಳೂರು. ನಿಮ್ಮದು ಊರು ಯಾವುದು? ನಮ್ಮೂರು ಮಂಗಳೂರು. ನಿಮ್ಮೂರು ಯಾವ ಊರು? ಎಲ್ಲಿಂದ ಬಂದೆ ನೀನು ಜಾಣೆ? ಉಬು ಉಬು. ಯಾನ್ ಕೊರಿಯ ಲೈಕ್ ಕೊರಿಯರಾ ಒಲ್ಪ ಕೊರ್ಪಿನಿ ಲೈಕ್ ಮಿತ್ತಡಿ ಕೈತ ಸಿಂಬಲ್ ಉಂಡತೆ ಡಬಲ್ ಟ್ಯಾಪ್ ಮನ್ಪುಲೆ. ಹರಿನಾ ಪೋಯನದೆ ಓ ದೇವರ ಹರಿನ ಪೋಯನದೆ ಅಜ್ಜಿ ಬತ್ತಿನ ಮಲ್ಲ. ನಮ್ಮೂರು ಹೊನ್ನಾವರ. ನಿಮ್ದು ಹೊನ್ನಾವರ ಹೌದಾ? ಹೆಬ್ರಿಗಡೆ ಎಬ್ರಿಯಾ? ಹೊನ್ನಾವರ ಎಬ್ರಿ ಕಡೆ ಅಲ್ವಾ ಪ್ರದೀಪ್? ಅರಿನ ಪೋಯನದೆ ಏರಪ್ಪ ಅಜ್ಜಿ ಬೈದಿನಿ ಇಂಕಲ್ಲ. ಅಜ್ಜಿ ಬಂದರು ಅಜ್ಜಿ. ಎಸ್ ಎಸ್ ಹೌದಾ? ಚಾನಲ್ ಇದೆಯಾ ನಿಮಗೆ? ಇಲ್ಲಲ್ಲ. ಊಟ ಆಯ್ತಾ? ಇಲ್ಲ ಇಲ್ಲ, ಇನ್ನು ಆಗ್ಬೇಕಷ್ಟೇ, ಸ್ವಲ್ಪ ಲೇಟ್ ಉಂಟು ಪ್ರದೀಪ್ ಅವರೇ, ಸ್ವಲ್ಪ ಲೇಟ್ ಮಾಡೋಣ ಅಂತ. ಪಾತೆರ್ಲೆ ಎಂಡ ಓಲು ನೆಟ್ಟೆ ನರಮನಿಜ್ಜಿ ಅವು ಏರು ಸವಿತ ತೂಲಗೆ ಶೋಭಾ ಹರಿನ ಪೋಯನದೆ ನಾರ್ದು ಪತ್ತು ಸವಿತ ಏರು ಬಂಡದು ಒಂಜ ಮೇರು ಗೀತಾ ಇಜ್ಜಿನ ಸಚ್ಚು ಇಜ್ಜಿನ ಕೇಶವನ್ನೇ ಮೂಜೇಟು ಏರ. ಪ್ರವೀಣ್ನ ಫ್ರೆಂಡ್ಗೆ ಮೊಗಲ್ ಮೆಸೇಜ್ ಬಾಡ್ನು ಡಿಲೀಟ್ ಮನ್ಪೊಡ್ಚನ್ನ. ಓ ಅಣ್ಣ, ಓ ಪ್ರದೀಪ್, ಡಿಲೀಟ್ ಮನ್ಪೊಡ್ಚಿ. ಶೋಭಾ ದಾನಿ ಡಲ್ ಪೂರೈನಿ ಇನ್ನೆಂಗಲ ಅನ್ನು ಆಮೇಲೆ ನಿಜ್ಜೇರು ಪೂರ ಡಲ್ ಇಜ್ಜಿನ ಏತು ಜನ ಬರ್ಪೇರು ಶೋಭಾ. ಗಣಪತಿ ತೀರ ಪೋತಾರೆ ಕೃಷ್ಣಪುರ ಗಣಪತಿ ಲಕ್ಕರೆ ಯಾನು ಮೆಸೇಜ್ ಪಾಡ್ನ ಯಾನ್ ಈತ ಲೈಕ್ ಪಾತಿರಂದಲ್ಲ ಶೋಭಾ. ಈರು ಪೋದು ಉಲೈ ಕುಲ್ಡ ಶೋಭಕ ಪಾತಿರು ನೆಂಚ ಏರ್ ಪಲ್ಲೆ ಮಾರ್ರೆ, ಏರ್ ಪಲ್ಲೆ ಮಾರ್ರೆ ಎಂಗ್ಲು ಬೊಕ್ಕ ಆಯಮ್ಮೆ ಬಂದು ಲೆಪ್ಪುಡು ಅಪ್ನೈಕ್ ಇಜ್ಜಿಯಾನ ಉಲ್ಲೆ ಬಾಲೆಗ್ ವನಸು ಕೊರೊಂದುಲ್ಲ ಅಂಚನ ಬಾಲೆಗ್ ವನಸು ಕೊರೊಂದುಲ್ಲನಾ ಸವಿತ ತುಲೆಗೆ ಏರು ಮಾರ ಸವಿತಾ ಒಂಜಿ ಗೀತ ಹಿಂಗೆ ಗೊತ್ತಾಂಡು ವನಿತಾ ಓಲರ್ ಬಲೆ ಒಂದು ಹೆಂಗ್ ಗೀತ ಆಟೋ ಡ್ರೈವರ್ ಅದೇ ಗೀತಾ
ಹಾ ಏರ್ ಪನ್ಪರ ಉಲ್ಲೆ ಅಲ್ಲ ಅಪ್ಪಗಪ್ಪಗೆ ಎದುರು ಬರೋಡಿಯೇ ಎಂಕ ಲೆಪ್ಪು ಜನ ಜನ ಮಾನಿ ಕಮ್ಮಿ ನೆಟ್ಟಿನಿ ಇಂದು ಪೂರ ನೆಕ್ಕು ಪೋತೆರ ಅಂದ್ ಚೌತಿಗೆ ಇನಿ ಗಣಪತಿ ಲಕ್ಕ್ಯಾರ ಕೆಲವುದ ಕಡೆಟ್ ಅಂಚ ಪುಪ್ಪೇರು ಏರ್ಲ ಬೆಜ್ಜೇರು ಉಲ್ಲೆ ಅತ್ತು ಓಲಿ ಉಲ್ಲೆ ಹತ್ತುಗೆ ಓಲೆಗೆ ಸವಿತಾ ಆನವನ್ನ ಆನಪನ್ನ ಆನಾಡ ಪೊನ್ನುಂಡು ಒಂದು ಕೇಶವನ್ನೇ ಅತ ಶೋಭಾ ಸವಿತಾ ಆನ್ವಿನಿ ಆಂಡ ಒಂಜಿ ಪೊನ್ನುಂಡತ ನಮಡ ಪೊನ್ನಾಂಡ ಆನಿಜ್ಜಿ ಆನಾಂಡ ಪೊನ್ನುಂಡು ಸಚ್ಚು ಆಂಡ ಪೊನ್ನುಂಡು ಕೇಶವನ್ನೇ ಆಂಡಲ ಪೊನ್ನುಂಡು ಒಂಜುವೆಲ್ಲಿ ಪೊನ್ನಾದಿತ್ತು ನಾನಿಜ್ಜಿ ಎಂಕಲ್ನ ಸ್ವೀಟ್ ಗರ್ಲ್ ಇಜ್ಜೇರು 2 ದಿನ ಸುಮಾರು ದಿನ ಅಂಡು ಅರೆಗ್ ಬೇಲೆ ಉಂಡಾದನ ಪಾಪ ಅವೇರು ಕೇಶವನ್ನೇ ಅವು ಎಂಕಲ್ಲನ್ನೇ ಕೇಶವನ್ನೇ ಎಂಕಲ್ಲನ್ನೇ ಆತ ಶೋಭಾ ಕೇಶವನ್ನೇ ಎಂಕಲ್ಲನ್ನೇತ ಇದು ಏರು ಪಲ್ಲೆ ವರ ಅಂದು ಏಕವಚನ ಪಾತಿರ್ನ ಏಕವಚನ ಬಹುವಚನ ಒಲ್ಲದೆ ಏರ್ದೆ ಪನ್ನದೆ ಅಜ್ಜಿಯ ಅಜ್ಜಿ ಬತ್ತಿನ ಶೋಭನ ಅಜ್ಜಿಯ ಕೇಶವನ್ನ ಈರು ಆನಂಡ ಬೇತೆ ಬೇತೆ ಐದು ಬರುಚವೆ ಅಕ್ಕ ಆಕಲು ಪನ್ನೆದ ಆಕಲಿನ ಕಮೆಂಟ್ಸ್ ರೀಡ್ ಮಲ್ಪುರ್ಚಿ ಪೊಕ್ಕಡೆ ಏರ್ನ ಶೋಭಾ ಓ ಅವು ಕೇಶವ ತುಲೆ ಕೇಶವ ಗೆಸ್ ಮಂಪ್ಲೆ ಮಾರೆ ಗೆಸ್ ಆಯ್ತು ಕ್ಲೂ ಕೂರ್ಲೆ ಸವಿತಾ ಇರಿ ಏರ್ ಬಂದು ಎಂಕುಲ್ ಪನ್ಪ ಸವಿತಾ ಇರ್ ಕ್ಲೂ ಕೂರ್ಲೆ ಏರ್ ಎಂಕುಲ್ ಪನ್ಪ ಆದ್ದಾನೆ ಬಾರಿ ಫೇಮಸ್ ರಡ್ಡು ಜನಲ ಅರ್ನ ಪುದರ್ ಪಂದೆ ಅಂದ್ ಬೊಕ ಫೇಮಸ್ ಆತ ಕೇಶವನ್ನೇ ಸವಿತಾ ಕುಡ್ಡ ಆಯ್ ಏರ್ಲಾಲೆ ಎಂಕ್ಲದಾಲ ಬೇಜಾರಿಜಿ ಪೋಪಿನದು ಪಂದು ಬೋಲೆ ಏರಂದು ಸಚ್ಚು ಅಂಡ ಸರಿ ಆರ್ನ ಪಾತ್ರೆಡು ಗೊತ್ತಾಪುಂಡು ಸಚ್ಚು ಬಂಡದು ಅತ ಶೋಭಾ ಸಚ್ಚು ಅಂಡ ಪಾತ್ರೆ ಗೊತ್ತಾಪುಂಡು ವನಿತೊಪ್ಪುನಗ ಮೇರು ಸಚ್ಚು ಬೈದೇರ ಇಂಗಲ ಕವಿತೆ ಬಾರಿ ಬರ್ಪುಜೇರುತ್ತೆ ಲೈನ್ಗೆ ದಾದಂದು ಗೊತ್ತುಜಿ ಉದಯ್ ಶೆಟ್ಟಿ ಬತ್ತೇರು ಬಾರಿ ಅಪರೂಪದಾರು ಗಣಪತಿಪುರ ಲಕ್ಕದ ಪೊಯ್ಯರೆ ಊರ್ದ ಲೈಕ್ ಕೊರ್ಲೆ ನಮಸ್ತೆ ಲೈಕ್ ಡನ್ ಬೈಜಿ ಐನೆಪ್ಪು ಏರ್ಲ ಗೊರ್ತುಜೇರು ಯಾನು ಗುರುಪುರ ಕೈಕಂಬದ ಸವಿತಾ ಏರ ಫೇಮಸ್ ಉಳ್ಳಿರ್ ಮಾರ ಏರು ನಮಸ್ಕಾರ ನೀವು ಚೆನ್ನಾಗಿದ್ದು ನಾವು ಚೆನ್ನಾಗಿರುತ್ತೇವೆ ಹೌದು ಊಟ ಆಗ್ಲಿಲ್ಲ ಇನ್ನು ಆಗ್ಬೇಕು ನಿಮ್ದಾಯ್ತಾ ಉದಯ್ ಶೆಟ್ಟಿ ಯಾನ್ ತುಳು ಬಾತೇರ್ನು ಇರ್ ಕನ್ನಡ ಬಾತೇರ್ನಾ ನೀವು ಇಷ್ಟು ದಿವಸ ಎಲ್ಲಿದ್ದೀರಿ ನೀವು ಇರ್ಲಿಲ್ಲ ಅಲ್ಲ ಊರಿಗೆ ಹೋಗಿದ್ದೀರಾ ಅದು ನಿಮ್ಗೆ ಇವರು ಸವಿತಾ ಗುರ್ತುಂಟಾ ಮುಲ್ಪ ಫಾರ್ಮ್ ಹೌಸ ಓಲ್ ಫಾರ್ಮ್ ಹೌಸ್ ಊಟ ಆಯ್ತು ಮೀನು ಸಾರು ಹೌದಾ ಮಾರ್ರೆ ನಿಮಗೆ ಮೀನು ಸಾರ ಶೇ ನಾನು ಬರ್ತಿದ್ದೆ ನನಗೆ ಸ್ವಲ್ಪ ಕಲಿಸಿಕೊಡಿ ಆಯ್ತಾ ಓ ಸ್ವಲ್ಪ ತಟ್ಟೆಯಲ್ಲಿ ಹಾಕಿ ಕೊಡಿ ನನಗೆ ಊಟ ಬೇಕು ಮೆಂಬರ್ ವ್ಯೂಸ್ ಬರ್ತೇರು ದಾದೆ ಮೆಂಬರ್ ಇನ್ನ ಸುದ್ದಿ ಜೊತೆ ಓಲಿತ್ತಾರೆ ಈತ ದಿನ
ಯಾನ್ ಅರೇನೇಟ್ರು ತೂಪೇರಿ ದಿನೋರ ಸವಿತಾ ಆರ್ದಾನೆ ಫಾರ್ಮಸ್ ಗೊತ್ತಿಜ್ಜಿ ಮೊಬೈಲ್ ಡಿಸ್ಪ್ಲೇ ಹೋಗಿದ್ದಾಗ ನಿಮ್ದು ಡಿಸ್ಪ್ಲೇ ಹೋಗಿತ್ತಾ? ಹೌದಾ, ಸೂಪರ್ ಸಪೋರ್ಟ್ ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು ಮೆಂಬರ್. ಲೈಕ್ ಓರ್ಲೇವೆ ಆ ಜನ ಇಜ್ಜಿ ಬಂಡ ಅವಾರೆ ಅಂದ್ ಸರಿ ಕರೆಕ್ಟ್. ಕೇಶವನ್ನೇ ಆ್ಯಪಲ್ಲ ಲೈವ್ ಫಸ್ಟ್ ಬರ್ಪುನಾರು ಒಂದು ಕೇಶವನ್ನೇ ಎಂಕ್ ಕನ್ಫರ್ಮ್ ಮಾಡು. ಟೈಮ್ ಇಪ್ಪುಜಿ ಅತೆ ಅಂದಿಯೇ ಟೈಮ್ ಉಪ್ಪುಜಿ ಏರಿಜ್ಜೆ ಕೇಶವನ್ನೇ ಇಜ್ಜಂದಿನೇಕೆ ಸವಿತನ ಪುದರ ಪಾಡ ಬತ್ತೀನಿ ಆತೆ ಬೊಕದಾಲತ್ತು. ಬನ್ನಿ ಅಕ್ಕ, ಆಯ್ತು ಬರ್ತೇನೆ. ಮೀನು ಪದಾರ್ಥ ತೆಗ್ದಿಡಿ ಒಂದು ಟಿಫಿನ್ಗೆ ಹಾಕಿ, ನಾ ಬಂದು ತಗೊಂಡು ಹೋಗ್ತೇನೆ. ಯಾಕಂದರೆ ನಮಗೆ ಮೊನ್ನೆಯಿಂದ ತರಕಾರಿ ತಿಂದು ನಾಳೆಗೆಲ್ಲ ಕೆಟ್ಟೋಗಿದೆ. ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು. ಕೇಶವ್ ಅವು ಕೇಶವೇ ಜೆ ಕೆ ಭಟ್ ತುಳು ಬ್ಲಾಗ್ಸ್ ಬದು ಎಂಚ ಉಳ್ಳಾರು ಯಾನ್ ಸೌಖ್ಯ. ಜೆ ಕೆ ಭಟ್ರೆ ಯಾನ್ ಸೌಖ್ಯ. ಈರೆಂಚ ಉಳ್ಳಾರು. ಲೈಕ್ ಡನ್ ಮೆಂಬರ್, ಸೂಪರ್ ಸಪೋರ್ಟ್, ಥ್ಯಾಂಕ್ ಯು. ಎಂಗ್ಲು ಪೂರ ಸೌಖ್ಯಯೇ ಹಿರೇನಿ ಕಾತೊಂದಿತ್ತ ಈರ್ಲೆ ಇಜ್ಜೇರಿ ಉಂಡಾರ ಇಜ್ಜಿಯೇ ಜೆ ಕೆ ಭಟ್ ನಾನು ನೋಡು ಯಾಂಕ್ಲ್ ಬಕ್ಕ ಒಂತ ಲೇಟ್ ಆಪ್ ನಾನು ಮನಸ್ಸು ಮನ್ಪನಾಗ. ಸೂಪರ್ ಸೂಪರ್, ಥ್ಯಾಂಕ್ ಯು. ಅಂತ ಲೇಟ್ ಆಪ್ ನಾವೇ ಉನ್ನಾಗ ದಾದ ಸ್ಪೆಷಲ್ ಬಟಾಟೆ ಬಾ ಬಟಾಟೆನೆ ಕನ್ನ ಚಾಪರ್ಲಿ ಕನ್ನ ಚಾತಾರು ಆರು ಇಜ್ಜಿರು ಮರ ಮೀನಾ ಅನ್ನ ಮೀನೊಂದು ಒಂಜ ಕೇಶವನ್ನಿಜಿ ಅನ್ನ ಮೀನು ಆತೆ. ಸೂಪರ್ ಸೂಪರ್ ಸೂಪರ್. ಬಾವೇರು ಬಂದರು ಬಾವೆ ಉಳ್ಳೇರು ಒಳಗಿದ್ದಾರೆ ಉಳ್ಳೇರು ಈರು ದಾದೆ ಇದು ಬತ್ಲೆಕ್ಕಲೆ ಕೊರ್ಲಿ ಪನ್ಪು ಜೀರು ಅಂದಿಯೇ ಕೊರ್ಪಿರತೆ ನಿಮ್ಮ ಊರಲ್ಲಿ. ಬಂಗಡ ಪುಳಿ ಮುಂಚಿ ತುಂಬ ಚೆನ್ನಾಗಿದೆ, ಫೇಮಸ್ ಅದು ನನಗೆ ತುಂಬ ಇಷ್ಟ. ನೆರ್ಪಿನಿ ಅಂತೆ ಅಂಚಿನೆ ಪೋಪುನ ಇತ್ತೆ ನೆನೆಪು ದಾಂತ ಅಂಚನೆ ಪೋಪುನಟಿತ್ತಾರ ಅಂದೆ ಈರ್ ಬರ್ಪರ್ ಕೊರ್ಪರ್ ಉದಯಣ್ಣ ಜೆಕೆ ಬೆಟ್ರಲೆ ತಂದಲ್ಲಿರ್ತಲೆ. ನಮಸ್ಕಾರ ಜೋರು ಬರ್ಸಗು ಬೋಡೆ ಸವಿತ ಜೋರು ಬಸೋಂಗು ಬುಡ್ಲೆ ಸವಿತನು ಜೋರು ಬೊಲ್ಲಗ ಬರ್ಸಗ. ಓಕೆ ಬಾಯ್ ಮೆಂಬರ್. ಪೋಪುನೇರು ಪೋಪುನೆ ಈ ಜನ ಏರುಂದು ಯಾನು ನಾಡುವೆ ಕೇಶವ್ ಶೋಭಾ ಕೇಶವೇ ಒಂದು ಕೇಶವನ್ನೇ ಮನೋಜ್ ಹಾಯ್ ಸಿಯದಿಯ ಇತ್ತೆ ಸವಿತಾ ಅರ್ನ ಬೊಡಿದಿಯ ಅಂದು ಸಿಯದಿಯ ರಡ್ಡ ಅರ್ನ ಜೋಗುಲು ಸವಿತಾ ಅರ್ನ ಬೊಡಿದಿ ಕರೆಕ್ಟ ಕೇಶವನ ಕರೆಕ್ಟಾ. ಯಾನ್ ಚಂಡಿಯಾನಗ ನಿಕ್ಲೇಗ್ ತುಯ್ಯರೆ ಖುಷಿಯ ಮುರ್ಕಾವ್ಜ ಗಣಪತಿ ಮುರ್ಕಾ ಇಲಕ ಚಂಡ್ಯತ್ತಾರು ಬೊಲ್ಲಡು ನನ್ನ ನೆರ್ಪುನೆ ಸವಿತಾತ ಕೇಶವನ್ನೇ ಅತ್ತಾತ ನೆರ್ಪುನೆ. ನಮಸ್ಕಾರ ಎಲ್ಲರಿಗೂ. ಉದಯ ಶೆಟ್ರು ನಮಸ್ಕಾರ ಪನ್ನೊಂದುಲ್ಲೇರು ಮಾತೆರೆಗ್ಲ ಹೊರ ಪೂರ ಲಕ್ಕದು ಅಂತದೆ ನಮಸ್ಕಾರ ಬಲ್ನೆ ದಾನೆ ಮಸ್ತ್ ಪಿರಾ ಉಳ್ಳಾರು ಓಲು ಯಾನು ಮೂಲೆಯಲ್ಲ ಎದುರು ಅಕ್ಕ ಮಳೆ ಇದೆಯಾ? ಈಗ ಇಲ್ಲ, ಈಗ ಮಳೆ ಇಲ್ಲ. ಒಲ್ಪ ಪಿರೋಪ್ಪು ನಾನು ಓದು ನೇಟಾ ಹೆಂಗ್ ಮೆಸೇಜ್ ಬರೋಂದಿಜ್ಜಿ ಬತ್ತಿನೇನು ಓದೊಂದುಲ್ಲೆ. ನಾನು ನವೀನ್. ಹಲೋ, ನೀವು ನವೀನಾ? ಒಳ್ಳೇದು ಹೆಸರು ಕರ್ಕೊಂಡೆ ಬಂದರು. ಹಲೋ, ಬನ್ನಿ ಬನ್ನಿ. ಬೊಲ್ಲ ಬೊಲ್ಲ ಬರ್ಸ ಇಜ್ಜಿ ಆತಿಜ್ಜಿ ಹೊರ ಬತ್ತನ ಹೊರ ಪೂಂಡು ಇನ್ನು ಕೆಲವು ಕೊಟ್ಟು ಗಣಪತಿ ಲಕ್ಕರೆ ಗೊತ್ತಂಡೆ ಅಂಚ ಬರ್ಸಲ್ಲ ತೂಲೆಗೆ ಅಂಚ ಮನ್ಪರ ಬಲ್ಲಿ ಮೋಸತೆ ಬರ್ಸ ಮನ್ಪುನ ಅವು ಅರೇನು ಕಡಪುಡ್ಲೆ
ಏರೇನು ಗೊತ್ತಾ? ಯೋಗಿಶೇನ್, ಅವನ್ ಸವಿತಾ ಮೇರು, ಆ, ಕೇಶವನ ಈ ರಾತ್ ಬಂಡಿ ಬಕ್ಕ ಕೇಶವ್. ನಾನು ನವೀನು. ನಿಮ್ಮ ಊರು ಯಾವುದು ಮೇಡಮ್? ನಮ್ಮದು ಊರು ಮಂಗಳೂರು. ನಮ್ಮ ಊರಲ್ಲಿ ಉಂಟ, ನನ್ನ ಇದರಲ್ಲಿ ಹೆಸರಲ್ಲಿ ಉಂಟಲ್ಲ, ಕುಡ್ಲ ಬಿರ್ವಾಸ ಅಂತೇಳಿ, ಮಂಗಳೂರು. ಇಜ್ಜಿ ಬರ್ಸ ಇಜ್ಜಿ ಓಲ್ ಬರ್ಸದೆ ಮೂಲೆ ಖಂಡಿತ ಬರಟೆ ಕುಲ್ದೆ ಒಂಚೂರ್ಲ ಬರ್ಸ ಬರೊಂದಿಜ್ಜಿ ವನಿತ ದಾದ ಕಜಿ ಬಟಾಟೆ ಮಾರಕ್ಕೆ ಏನು ಹೊಡ್ಚಿ ಹಿಂಗೆ ಬಟಾಟೆ. ಅಕ್ಕ ಊಟಕ್ಕೆ ಏನು ಸ್ಪೆಷಲ್? ಬಟಾಟೆ, ಆಲೂಗೆಡ್ಡೆ. ಬಟಾಟೆ ಅಂದರೆ ಅರ್ಥ ಆಗೋದಿಲ್ಲಲ್ಲ. ಆಲೂಗಡ್ಡೆ, ಆಲು ಬೊಲ್ಲ ಮುಲ್ಪ ಅಲ್ಪ ಬೊಲ್ಲನಾ ಮುಲ್ಬಲ್ಲ ಅಜ್ಜಿ ಅಂಚನ ಸಾಚಿನ ಬೊಲ್ಲಾಡ್ಬೋತೀನಿ. ಕರೆಕ್ಟ್ ಶೋಭಾ, ಸಚಿನ್ ಬೊಲ್ಲಾಡ್ಬೋತೀನಿ. ವನಿತ ಇರಿಗ್ಲ ತರಕಾರಿ ಇಂಕ್ಲ ತರಕಾರಿ ಇಂಕ್ ಬಂಡೆ ಬ್ರಾಳ ಉಂಡು. ಮಂಗಳೂರುಡು ಮಂಗಳೂರುಡು ಮಂಗಳೂರೇ ಎಂಕಲ ಸುರತ್ಕಲ್ ಜಂಚಿ. ಸುರತ್ಕಲ್ ಗೊತ್ತನೆ ಓಲುಂಡು ಶೋಭಾ ಬರ್ಸ. ಶೋಭಾ ಬರ್ಸ ಓಲುಂಡು. ಅರ್ಥ ಏಜಿ ಮನೋಜು ಪಾತೆರ್ನ ತಾರ ಅರ್ಥ ಏಜಿ ಎಂಕ್ಲೇನ ಇಲ್ಲಡು ಫ್ರೈಡೇ ಮಾತ್ರ ವೆಜ್. ಸತ್ಯ ಬನ್ಪೆ ಅಂದ ಅಡ್ಡಾಡು ತೂಲೆ ಅಕ್ಕ ಜನ ಇನ್ನಿಂದ ಟಾರ್ಗೆಟ್ ಮಲ್ಪುನಿ ಏರು ಏರು ಮನ್ಪುನ್ ಟಾರ್ಗೆಟ್. ಪ್ರವೀಣ್ పోయారా? చేలారి. ఓ ఇరు చేయలేరుదారా అందే ಸವಿತ ಸುರೂಟೆ ತೋರ ನನ್ನ ಬಟಾಟೆ ಡೈಲಿ ತಿಂದ ಎಂಚಾವು ಐಕೆ ತಿನ್ಬುಜಿ. ಮಂಗಳೂರು ಭಾಷೆ ಕೇಳಿದರೆ ನಿಮಗೆ ಖುಷಿ ಆಗುತ್ತೆ. ಒಳ್ಳೆ ಚಂದ ಉಂಟಲ್ಲ ಭಾಷೆ. ನಮ್ದು ತುಳುನಾಡಿನ ಭಾಷೆ ಅದೇ ಮಂಗಳೂರು, ಮಂಗಳೂರು ಭಾಷೆ, ತುಳು ಭಾಷೆ. ನಮ್ಮ ಭಾಷೆ ಹಾಗೆ, ಅದು ಕೇಳಲಿಕ್ಕೆ ನಾವು ಚೆನ್ನಾಗಿ ಮಾತಾಡಿದರೆ ಆ ಭಾಷೆ ನಿಮಗೆ ಕೇಳಲಿಕ್ಕೆ ಸ್ವಲ್ಪ ಖುಷಿ ಕೊಡುತ್ತದೆ. ಅದೇ ಭಾಷೆಯಲ್ಲಿ ರಿವರ್ಸ್ ಮಾಡಿ ನಾವು ಮಾತಾಡಿದರೆ ಅವರ ಕಿವಿಯಲ್ಲಿ ರಕ್ತ ಬರ್ತದೆ. ತುಳು ಭಾಷೆಯಲ್ಲಿ ನಾವು ಮಾತಾಡಿದರೆ ಚಂದ, ಅದೇ ಭಾಷೆಯಲ್ಲಿ ರಿವರ್ಸ್ ಬೈಗುಳು ಏನಾದರೂ ಕೇಳಿದರೆ ಅವರ ಕಿವಿಯಲ್ಲಿ ರಕ್ತ ಬರ್ತದೆ. ಹಾಗೆ ಮಾತು ನಮ್ಮದು. ಆತ ಶೋಭಾ ವನಿತಾತೆ ಎಂಕಲ ಭಾಷೆ ಕೇಂದ್ರೆಲ್ಲ ಪೊರ್ಲು ಪಾತೆರೆಲ್ಲ ಪೊರ್ಲು ಭಾಷೆನೇ ಪೊರ್ಲು ಆಂಡ ಬಾಕಿದಕ್ಲೆ ಮಿನಿ ನೆರ್ಪಟ ನೆರಡೆಗುಂಡತೆ ಅಕಲ ಕೆಬಿಟ್ಟು ಮಾತ್ರ ನೆತ್ತೆರ್ ಗ್ಯಾರಂಟಿ. ಕನ್ನಡದಲ್ಲಿ ಆದ್ರೆ ಬೈಗುಳ ಕೇಳ್ಬೋದು, ನಮ್ಮ ಭಾಷೆಯಲ್ಲಿ ಬೈಗುಳ ಕೇಳಲಿಕ್ಕೆ ಆಗುದಿಲ್ಲ. ಇರಿಗೆ ಭಾಷೆ ಉಂಡ ಹೆಂಗ್ ಭಾಷೆ ಇಜ್ಜಿ ಐಕೆ ಬನ್ಯಾನ್ ಏಕೆ ಉಪ್ಪು ಒಂಜೇ ಭಾಷೆ ತುಳು. ಯಾನ್ ತುಳುನಾಡುದು ಪುಟ್ಟದು ತುಳು ಭಾಷೆ ಪಾತಿರೋದಿಲ್ಲ. ಎಂಕಲ್ಲ ಅನ್ನು ಅಮ್ಮಿನ ಬೈಜೇರಿ ಯಾ ಮಿಲ್ಟ್ರದಾಡ ಪನ್ಪೆ ಸವಿತಲ್ಲ ತೊಂಬಾರ ಸತ್ಯ ಪನ್ಪೆ ಜನ ಗಿಡಪಿ ಬೊರ್ಚೆ ಆರ್ಮಿದಾಡ ಪನ್ಪೆ ಅರೆಲ್ಲ ತೊಂಬಾರ ಬೋಟ್ಲೆ ತಂದು ಅವಳು ಬ್ಯಾಲೆಂಡ್ಗೆ ಅರೆಗು ಸವಿತ ಇರಿ ಬ್ಯಾಲೆಂಡ್ಗೆ ಅವಳು ನೆರ್ನ ಕೊಂಚ ಹೆಂಗೆ ನೆರ್ನಗೆ ಖುಷಿ. ಈಗ ಪಾತೆರ್ ನೆರ್ದುಂಡತೆ ಗಲಾಟೆನೇ ಖುಷಿ. ಹೆಂಗ್ ನೆರ್ಪುನ ನೆರಡೆಗುಂಡತೆ ಕೆಬಿಟ್ಟು ನೆತ್ತೆರ ಅಟ್ಟೋಡಾಯನ. ನಿಮಗೆಲ್ಲ ಆಯ್ತಾ ಹೇಳಿದ್ದು? ನಿಮ್ಮ ಹೆಸರೆಂತ? ಮಂಗಳೂರು ಉದಯ ಶೆಟ್ಟಿ ಅವರೇ, ನಿಮಗೆಲ್ಲ ಮಾತಿಗೆ ಹೇಳಿ ಚಂದ ಅಂತ ಹೇಳಿದ್ರಲ್ಲ, ಅದಕ್ಕೆ ಆಯ್ತಾ, ಬೇಜಾರು ಮಾಡಬೇಡಿ. ಮಂಗಳೂರಿನವರು ತುಂಬ ಚಂದ. ಚಂದ ಅಲ್ಲವಾ ಮಂಗಳೂರಿನವರು? ಮತ್ತೆ ಎಷ್ಟು ಚಂದ. ನನ್ನನ್ನು ನೋಡಿದ್ರೆ ಗೊತ್ತಾಗೋದಿಲ್ವಾ? ನಾನು ಮಂಗಳೂರಿನವರಲ್ಲ, ಹಾಗೆ. ಅತ್ತ ಶೋಭಾ, ಓ ಶೋಭಾ, ಇನ್ನು ನಿನ್ನ ರೀಲ್ಸ್ದು ಯಾನ
नाही सबस्क्राईब आहे म्हणजे आवन पाडनिक ಓಡೆ ಗಿಡಪ್ಪುನಿ ಕಕ್ಕೆ ಪದವಿ ಟೆಂಪಲ್ಗು ಏರೇನು ಇರೇನಾ ಪೋಲೇಸ್ ಬತ್ತೆಯಾನು ಮೋಲಿತ್ತಿ ಜರಿತ್ತೆ ಬತ್ತಾಲ್ ಥ್ಯಾಂಕ್ ಯು ಶೋಭಾ ಶೋಭಾ ಕವಿತಾ ಬತ್ತಾಲ್ ಬಟಾಟೆ ತಿಂದ ಗ್ಯಾಸ್ ಬುರ್ಚತೆ ಇಲ್ಲಗು ಅಂದಿಯೇ ಗಾಯ ಯಾನ್ ತಿನ್ಬುಜಿ ಬಟಾಟೆ ಉದಾ ಶೆಟ್ಟಿ ಸೂಪರ್ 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 ತೂಲೆ ಒಂದು ಸಚಿನ್ ಹತ್ತು ಕೇಶವನ್ನೇ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಉದಯನ ಉದಯ್ ಶೆಟ್ಟಿ ಥ್ಯಾಂಕ್ ಯು ಸಚಿನ್ ಹತ್ತು ಒಂದು ಕೇಶವ್ ಓ ಆರ್ಮಿದಾರ ಹೊರ ಬಲ್ಲೆ ಮುಲ್ಪ ಕೇಶವನ್ನಲ್ಲೇ ತಂಬೋಲೆ ಬುರ್ಚಾರ್ ಆರು ಓ ಐಡಿ ಬತ್ತ ಸವಿತಾ ದಿಯಾ ದೀಪೆ ದೆಪ್ಪೆ ಬರ್ನ ಪೀರ್ನೆಟೆ ಹಿಂಗಲ್ಲ ಮಿಲ್ಟ್ರಿದಾರು ಓಡಿ ಅವು ಏರು ಪೊಸತ್ ಸವಿತಾ ಗೊತ್ತಿಜ್ಜಿ ಒಂಜ ಕೇಶವನ್ನೇ ಒಂಜಿ ಸಚ್ಚು ಏರು ರಡ್ಡಟ್ಟು ಒಂಜ ಗೀತಾ ಎಂಕ್ ಮೂಜ್ ಜನ ಡೌಟು ಗೀತಾ ಆಟೋ ಡ್ರೈವರ್ ಕೇಶವನ್ನೇ ಇಜಿನ ಸಚ್ಚು ಮೇರು ಮಿಲ್ಟ್ರಿದಾರ್ ಕವಿ ಎಂಚ ಉಲ್ಲದೆ ತೂಲದೆ ಅಚ್ಚು ಒಲ್ಲದೆ ಮಲ್ಲಕ್ಲೆ ಪೂರದ್ದೇ ಉಲ್ಲದೆ ಅವೇರು ಪುಸಸ್ ಇನಿ ಮಲ್ಪ ಜರ ಇಜ್ಜಿ ಬಟಾಟ ತೆಂಗ್ ಬರ್ಚಿ ಏರುದು ಗೊತ್ತಿಜ್ಜಿ ಹೆಂಗ್ ಈರು ಗಣಪತಿ ಪೋನಗ ತೂವರೆ ಪೋತು ಜರೆ ಯಾನ ಮುಲ್ಪ ತೂತೆ ಬಕ ಎಂಕ ಪೋತುಜೆ ಯಾನಿ ಸರ್ತಿ ಓಡೆಗ್ಲ ಇಲ್ಲಡೆತ್ತೆ ಮೂಲು ಎಂಗುಲ್ ಪೋನಾಗ ಮಿತ್ತಿಡು ತುಯ್ಯ ಎಂಕಲ್ ಅಲ್ಪ ಬಕ ಎಂಕಲ್ ಅಲ್ಪ ತೂತುಜ ಮಾತ ಪೋತೀರ್ ಅಕ್ಕ ಏನು ಹೇಳಿದರೂ ನಾನು ಬೇಜಾರು ಮಾಡ್ಕೊಳ್ಳಲ್ಲ ನನಗೆ ತುಳು ಭಾಷೆ ಬರುತ್ತೆ ವಾಪಸ್ ಹೇಳಲಿಕ್ಕೆ ಬರಲ್ಲ ಹೌದಾ ಹಾಗಾದ್ರೆ ನಾನು ಬೈದ್ರೆ ನಿಮಗೆ ಗೊತ್ತಾಗ್ತದಲ್ಲ ಅದಕ್ಕೆ ನಾನು ಬೈಲಿಲ್ಲ ಈಗ ಎಲ್ಲರಿಗೆ ಮಂಗಳೂರಿನಲ್ಲಿ ಬಂದು ಹೊಲ್ಟಾಗ್ತಾರಲ್ಲ ಕೆಲಸಕ್ಕೆ ಅವರು ತುಂಬ ಜನ ಮಾತಾಡ್ತಾರೆ ತುಳು ಹಾಗೆ ಹೇಳಿಲ್ಲ ನಾನು ಅಂದರೆ ಹೇಳಿದ್ದು ಚಂದ ಅಲ್ವಾ ಕೇಳಿಕೆ ಸಹ ಚಂದ ಬೈಗುಳ ಸಹ ಅಷ್ಟೇ ಸ್ವಲ್ಪ ತುಂಬ ಜೋರಾಗಿರ್ತದೆ ಅದಕ್ಕೆ ಹೇಳಿದ್ದು ಎಂಕ್ದೆ ಪನ್ನಿ ಈರವು ಅವಿಕೆ ಮೇ ಸವಿತಾ ಕೇಶವ್ ಏರಿಗಿ ಎಲ್ಲಿಯನ ಅನ್ನೆ ಪನರ ಬಗ್ಗೆ ಏನು ಮಾರ ಅಂಚನ ಕೇಶವ್ ಎಲ್ಲಿ ಬಕ್ಕ ದಾದ ಬನೋಡು ಯಾರು ಮಂಗಳೂರು ಭಾಷೆ ಚಂದ ಮಂಗಳೂರು ಹುಡುಗಿ ಚಂದ ಅಕ್ಕ ಹೌದೌದು ಮಂಗಳೂರು ಭಾಷೆನೂ ಚಂದ ಮಂಗಳೂರು ಹುಡುಗಿ ಚಂದ ಮಂಗಳೂರು ಜನರೇ ಚಂದ ಮಂಗಳೂರು ಹುಡುಗಿಯರು ಚಂದ ಪಂಡಿರು ಥ್ಯಾಂಕ್ ಯು ಥ್ಯಾಂಕ್ ಯು ಮಂಗಳೂರಿನವರ ಮನಸ್ಸು ಉಂಟಲ್ಲ ತುಂಬ ಒಳ್ಳೆ ಮನಸ್ಸು ಅವರಿಗೆ ಸುರಾದ್ರೆ ಉಂಟಲ್ಲ ಅವರಿಗೆ ಮತ್ತೆ ಎದುರುಗಡೆ ಯಾರು ಇಲ್ಲ ಆತ ಶೋಭಾ ಸವಿತಾ ಏರು ಸವಿತಾ ಐಸಾ ಬಾಸ್ ಉದರಟೆಂಡು ಹೆಂಗೆ ಡೌಟು ಕವಿತನ ಕಡೆ ತಗೊಲ್ಲ ಸವಿತಾ ಕವಿತಾ ಎಡ್ಲ ತಾ ಉಂಡು ಸವಿತಾ ಎಡ್ಲ ತಾ ಉಂಡು ಒಟ್ಟಿಗೆ ಕವಿತಾ ಸವಿತಾ ಅತ್ತೆ ಆ ಶೋಭಾ ಬಸ್ ಅಲ್ಪ ಲೈಟ್ ತೋದಿದ್ದೆ ಅಲ್ಪ ದೂರಡು ಅವು ಗಣಪತಿ ಪೋಪುನ ಅಂದು ಲಾಸ್ಟ್ 2 ತುಲೆ ತುಯ್ಯಾರ ಅವಳು ಲಾಸ್ಟ್ ಆಲ್ಪ ಆ ಸೈಡ್ ತೂಲೆ ಉದಯ ದಾದೆ ಪನ್ಪುನಿ ಕುದೊಂದು ಪೊನ್ನು ಪೊರ್ಲುಗೆ ಯಾನ್ ಕಪ್ಪತ ಏರೇ ಗೊತ್ತು ಕುಡ್ಲದ ಪೊನ್ನುಲೇನು ಕೈ ದೆಕ್ಕದು ಮುಟ್ಟೋಡು ಆತು ಪೊರ್ಲತೆ ಶೋಭಕ ಬಕ ಬುಕ ಪೊರ್ಲು ಪಂಡ ಎಬ್ಬೋ
ಇತ್ತೆ ಸವಿತೆ ಹೋಲ್ತಾ ಸವಿತ ಹೋಲ್ತಾನ ಗೊತ್ತಿಜ್ಜಿಯ ಒಟ್ಟಾರೈತೆ ಮಂಡ ಪುರ ಹಾಳಾತು. ನನ್ನ ಡಿಮಾಂಡ್ ತೂಲೆಗೆ ಏರ್ದೆಂದು ಹೊಲ್ತಾ ಬೈದಿನಿ ಎಂಗುಲ್ ಕಂತೀನಿ ಬೊಂಬಾಯಿದು ವನಿತಲ ತಂಬತ್ತೀನಿ ವನಿತನೊಟ್ಟಿಗೆ ಬರ್ತೀನಿ. ಅತಿ ಶೋಭಕ್ಕ ದಾದೆ ಡಿಮಾಂಡ್ ಪೊರ್ಲು ಬಣ್ಣ ತೈಕ್ ಕೋಡದಾನೆ ಬೈಜ್ಜ ಆದ್ರದಾನೆ ಬಲ್ತೀನಿ. ಇತ್ತ ಪ್ರವೀಣ್ ಬರ್ತಿತ್ತೀನಿ ಮಾರೆ ಬಿಸಿನ್ ಬಲ್ತೀನಿ. ಎರ ಬೇಲೆ ಇಜ್ಜ ಅಂದಿನ ದಿಪ್ಪು ಸಚ್ಚುವ ಕೇಶವನ್ನೇನಾ ಅವು ಸಚ್ಚುವ ಕೇಶವನ್ನೇನ ರಡ್ಡೆಟ್ ಒಂಜಿ ಪನಿಗೆ ಎಂಕ್ ಡೌಟ್ ಕೇಶವನ್ನೇ ದಯಪಂಡ ಇನ್ನು ಕೇಶವನ್ನೇ ತೋಜುಜೇರು ಅಂಚ ಪನ್ನಿ ಕೇಶವನ್ನೇ ಇಜಿನ ಕೋಡೆ ಫುಲ್ ಇತ್ತೇರು ಕೇಶವನ್ನೇ ಕಪ್ಪು ಬಂದು ಎಂಚ ಗೊತ್ತಾಪಿನಿ ಎಂಕ್ಲೆಗ್ ಅಂದಿ ಎರನೆಂಗು ತೂತಾನ ನಿಕ್ಲೆಗ್ ಬೇತೆಲೆ ಉಂಡ ನಮ್ಮ ಊರು ಕಪ್ಪು ಇಜ್ಜೆರ್ ಮಾತ ಬಲ್ದೆ ಅಂಚ ಪನಜಿ ಸೋಬ ನಮಲ ಕಪ್ಪಿ ಮಡಿ ಬೊಲ್ದಿಜ್ಜ ಗೋಧಿ ಬಣ್ಣ ಬೈಯಡು ಜಕ್ಕೆ ಪಾತೆರ್ರೆ ದಾದ ಕಾಲ್ ಯಾನ್ ಕಪ್ಪುಲಿ ಸೋಬಕ್ಕ ಅಲ್ಲ ಬತ್ತೆರತ ಕಬಿ ಕವಿ ಕವಿರಾಯ ಕಪಿರಾಯ ಇಡಬೇಡ ನಿನ್ನ ಬಾಯ ಕಪ್ಪು ಆಂಡಲ ಲಕ್ಷ್ಮಣೆ ಕಪ್ಪು ಲಕ್ಷ್ಮಣನ ಲಕ್ಷಣ ಕಪ್ಪು ದಾಲ ಪಿದಾಡ್ನಾಗ ಬೋಲ್ದಲ್ ಬದುಕು ಎಲ್ಲಾಗಿದ್ದಲ್ಗೆ ಅವು ಸಚ್ಚು ಮಾರ್ರೆ ಹತ್ತು ಕೇಶವನ್ನೇ ಇನ್ನು ಕೇಶವನ್ನೇ ಓಲಾಣ ತೋಜೊಂದಿಲ್ಲ ರಿಜತ ಗೋಧಿ ಬಣ್ಣ ಸಾಧಾರಣ ಮೈಕಟ್ಟು ಅನ್ನ ಬತ್ತೇರು ಬೊಡೆದಿನೊಟ್ಟಿಗೂ ಅಂದು ಇನ್ನು ಕಣ್ಣು ಬಿಟ್ಟು ಒಟ್ಟಿಗೆ ಹೋಯ್ತೀರಿ ಗಣಪತಿ ಪಪ್ಪ ಮೋರ್ಯ ಸುದೇಶ್ ಕೋಟಿ ಅನ್ ಬತ್ತೀರಿ ಹಾಯ್ ಒಂಜಿ ಲೈಕ್ ಕೊಡ್ದು ಬಲ್ಲಿ ಹಿಂಗ ಮಸ್ತ್ ಕಮ್ಮಿ ಬರ್ಪು ಲೈಕ್ ಪ್ರವೀಣ್ ಬ್ರೋ ಅವು ಡಿ ಪಿ ಏರು ಬುಡೇದಿ ಏರು ಲಕ್ಷ್ಮಣೆ ಬರೀತಿಲ್ಲ ಅದು ಕಪ್ಪು ಲಕ್ಷಣ ಪರಂಪಿನೆಗುಂಡದ ಶೋಭಾ ಲಕ್ಷ್ಮಣೆಗೆ ಎಲ್ಲವರ ಕೇಂಡೆ ರಾಮಣ್ಣನ ಮೆಗ್ಗಿ ಲಕ್ಷ್ಮಣ ಪೋತೆ ಒನಸು ಸೂಪರ್ ಉದಯ ಥ್ಯಾಂಕ್ ಯು ಕೊರ್ದ ಆಂಡ ಥ್ಯಾಂಕ್ಸ್ ಅವೇ ಉಂತಲೆ ಯಾಲ ಫ್ಯಾಮಿಲಿ ಬಿಕ್ಕಿಡು ಬರ್ಪೆ ಬಲ ಆಯ್ನ ದಾನೆ ಬರ್ಪು ಮಲ್ಲೊಂದುವ ಕವಿದಾನೆ ಲೇಟ್ ಬಸದಿ ಕೆಜಿಗೆ ಸುದೇಶ್ ಕೋಟ್ಯಾನ್ ಈರು ಪನೋಡು ದುಂಬು ಆತಂಡು ಅಂದೆ ಥ್ಯಾಂಕ್ಸ್ ಅವೇ ತುಯ್ಯಾನು ಬಲೆ ಫ್ಯಾಮಿಲಿ ತಗೊಳೊಟ್ಟಿಗೂ ಯಾನ್ ಲೇಟ್ ಆಂಡಲ ಲಾಸ್ಟ್ ಅದು ಪೋಪಿನ್ ಗೊತ್ತುಂಡು ಅರ್ಧಡೆ ಬಲಿಬ್ರೆಟ ಆಂಡು ಮುಲ್ಪ ಏರೆಗ ಆಂಡಲ ಯಜಮಾನ ಗುರ್ತ ಇತ್ತುಂಡ ಏರ್ನ ನಿನ್ನನ ಯಾನ್ ತೂತುಜಿ ಹಿಂಗೆ ಗೊತ್ತಿಜಿ ನೇ ಸುದೇಶ್ ಕೋಟ್ಯಾನ ಮುಲ್ಪ ಕೃಷ್ಣಪಟ್ಟಿ ನೀ ಗಣಪತಿ ಲಕ್ಕರತೆ ಎಂಗ ಬೆರಿಕೀರ್ ಮುಡಿಯರ ಹಾಕುವೆರ ಅಂದ ಎಂಕ್ ಈರೇರಂದು ಗೊತ್ತಾಪುಂಡು ಗಣಪತಿ ಪೂಜೆ ಮಲ್ಜರ ಸವಿತಾ ದಾದಂದು ಗೊತ್ತಿಜ್ಜಿ ಎನ್ನ ದಾದ ಕೇಶವನ ಸವಿತನ ಫ್ಯಾಮಿಲಿ ಒಟ್ಟಿಗೆಲ್ಲರ ಅಂದು ಯಾನು ಸವಿತಾ ಏರ್ಪಂದು ಗೊತ್ತಾವಂದೆ ಪಾತೆ ರುಜಿಯಾನ್ ಅಂದಂದು ಪಾತೆ ಇಂಕ್ ಬೆರಿಕಿರುಂಡು ಅಚ್ಚು ಏರ ಹಾಕುವೇರ ಬರ್ತದೆ ಇಂಕ್ ಬರಿ ತಗೊಳ್ಳು ಮಲ್ಲ ಏಪ ಎಂಚಿನ ಕಿರಿಕಿರಿ ಮಾರ್ರೆ
ತೂಲಗೆ ಒಂದು ಗಣಪತಿ ಒಲ್ತಾ ಓ ಗಣಪತಿ ಒಲ್ತಾ ಅಂದರ್ನ ಡೀಪಿಡಿ ಗಣಪತಿ ಒಲ್ತಾ ಸವಿತಂದು ಬೊಂಬೈದತಿ ಜೋಕುಲ್ಲ ಆಂಡು ನನ್ನ ಬೊಡೆ ದಿನ ಪುದರ್ ಪಂಡ ಅಂದ ಓ ಡೌಟ್ ಗಾರೆ ಬರ್ನ ಬೊಡೆ ದಿನ ಚಿಕ್ಕಪ್ಪಡ ಆಕೆರೆ ಪಲ್ನೆ ಇವ ಅಂದದೆ ಇಂಚ ಕರ್ಮದೆ ಉಮಿಳ್ ತುಚ್ಚಿದಿಂದಿ ಸಂತೆ ತುಚ್ಚಿನ ತುಚ್ಚಿದಿಂದಿ ಕರ್ಮ ದಾಲೆಜ್ಜತ ಕವಿ ಕೋಪ ಮಲ್ಪುನ ಅಂಚನೆ ಏರ್ ಬಲ್ನೆ ಸವಿತಗಾರು ಯಾರು ಶೋಭಾ ಕೋಟೆ ನಮಸ್ಕಾರ ಸುರೇಶ್ ಕೋಟೆ ನೀರಿಗೆ ಶೋಭಾ ಕೋಟೆನಿಗೆ ನಮಸ್ಕಾರ ಪಾಡೊಂದುಲ್ಲೇರು ಕೇಶವ ಮಾರ್ರವು ಅಂದ್ ಎಂಗ್ಲೆ ಗೊತ್ತುಂಡು ವನಿತ ಕೇಶವೇ ಆ ನಾಟಕ ಮಲ್ಪುನ ಗಣಪತಿನ ಅಲ್ತ ಬಾಂಬೆದ ಎನ್ನ ಅನ್ನೆ ಒಲ್ಲೇರು ಬೊಡೆದಿನ ಬುಡ್ರೆ ಬಯ್ಯರು ತೋಜ್ಜೇರು ಉಲ್ಲನಾ ಉಲ್ಲೆ ಉಲ್ಲೆ ಉಲ್ಲರಾ ಕವಿ ಉಲ್ಲವಾ ಪೂಡಿ ಉಲ್ಲೆ ಶೋಭಾ ಓಲಯ ವಾವ್ ಹೆಣ್ಣು ಮಕ್ಕಳು ಕಪ್ಪು ಇದ್ದರೆ ಲಕ್ಷಣವಾಗಿರುತ್ತಾರೆ. ನಿಜ ನೀವು ಹೇಳಿದ್ದು. ಬಿಳಿ ಇದ್ರೆ ಲಕ್ಷಣ ಇಲ್ಲ ಆಯ್ತಾ, ಬಿಳಿ ಇದ್ದರೆ ಲಕ್ಷಣ ಇಲ್ಲ. ನಂಗೆ ಇಲ್ಲಿ ಬೆನ್ನು ತಿರುಸ್ತುಂಟು ಯಾನೊಂಚಿ ಕಿಪ್ಪು ಬಾ ಇಂಕಾಪುಜಿ ಪವಿನಕ್ಕದಾನೆ ಅಲ ಬತ್ತೀನಿ ಕಪ್ಪು ಕಪ್ಪು ಅಣ್ಣು ಅನ್ನೆ ದಾದ ಉಂಡ ಪರಿಹಾರ ಈ ಜನ ಕೊಂಚ ಪರಿಹಾರ ಎಣ್ಣೆ ದಿಕ್ಕೋಡು ಎಕರ್ದಿಂಚಿ ಮೂಲು ಆ ನಮ್ಮನೆ ಗಲಾಟೆ ಒಂದುಂಡು ಓಲ ನೀರು ಆ ಗಂಡು ಮಕ್ಕಳು ಬಿಳಿ ಇದ್ದರೆ ಕೋಟ್ಯಾಧಿಪತಿ ತಲೆ ನಿನ್ನದು ಐಕ್ಯಯಾನ ಕಪ್ಪ ಅದು ಲಕ್ಷಣ ಅಂದ ಅದು ಕಪ್ಪದ ಲಕ್ಷಣ. ಪುಟ್ಟೇಗೌಡ ಸೇಡ್ ಹಾಯ್ ಹಾಯ್ ದಾದಿ ದಾಲ ಅತ್ತಿ ಉಮಿಲಿ ಬೇರಿ ತಲ್ಪ ತುಚ್ಚಿನ ಇಂಕ್ ನೆಟೆ ಕುಡ್ಸಿರು ಕುಲ್ದೈತೆ ಅಂಚ ಈರು ಪರಿಹಾರ ಎತ್ತನ ಉಲ್ಲ ಅಲ್ಲೇ ಮಿಲ್ಟ್ರಿದಾರು ಬತ್ತೇರು ಅವ್ರ ಪರಿಹಾರ ಎತ್ತನ ಉಳ್ಳೇರಿಗೆ ಲೈಕ್ ಓರ್ಲೆ ಈರು ಯಾಲ್ನ ಕಪ್ಪು ಶೋಭ ಬೊಲ್ದು ಡೀಪುಡು ಬೊಲ್ದುಲ್ಲಾರು ಅಂಚ ತುಯ್ಯಾರ ಯಾಲ್ನ ಬೊಲ್ದಿಜ್ಜೇನ ಯಾಲ್ನ ಕಪ್ಪುಲ್ಲ ಇಜ್ಜೆ ಹಂಗ ನಾರ್ಮಲ್ ಬೇಸ್ ಎನ್ನ ಪೋದು ಪ್ರಾಯರನ್ ದಾದ ಅಂಡ್ ಪ್ರಾಯರ ಅಂಡ ಕವಿ ಬೊಲ್ದು ಆಯ್ಗೆಲ್ಲ ತಾಟನಾ ಅಕ್ಕ ಬೊಲ್ದು ಲೈಕ್ ಕೊರ್ದೆ ಬತ್ತೀನಿ ಮಿತ್ತಬೋದು ಅಂದ ಅಡ್ಡಾನ್ ಅಲೇ ಪ್ರವೀಣ ಅನ್ನಾಗು ಯಾನ್ ಕಪ್ಪುಗೆ ಇಜ್ಜಪ್ಪ ಪಾಪ ಬೊಲ್ದು ಯಾನು ಬೊಲ್ದು ಬಂದ ನಾನು ಕೈ ತೆಗೆದು ಬಿಟ್ಟು ಹತ್ತು ಬೊಲ್ದು ಯಾನ್ ಬೊಕ ಪ್ರವೀಣ್ ಅನ್ನೆರೆ ನಮಸ್ಕಾರ ಎಂತ ಕಿರಿ ಕಿದೆ ಮಂಡೆ ಬಿಸಿ ಎಂತ ಮಂಡೆ ಬಿಸಿ ನಿಮಗೆ ನಾವು ಮಾತಾಡೋದಾ ಕೇಳಲಿಕ್ಕೆ ಆಗುದಿಲ್ವಾ? ಶೋಭಾ ಈ ನನ್ನ ಕಪ್ಪು ಆಂಡಲ ಮಲ್ಲೆಜ್ಜಿ ನಿಕ್ಕ ಆತಂಡತ ಪೂರ ಮದ್ಮೆ ಆತಂಡತ ಶೋಭಾ ಆತನ ಬಂಡ ಎಲ್ಲೇ ಬಾಲ್ಯಪ್ಪನ ಮಾರ್ರೆ ಒಂಜಿಪ್ಪುನು ಅಲ್ಲ ತುಲ ಶೋಭಾ ಕೋಪ ಬರ್ತದ ಆತ ಶೋಭಾ ಒಂಜಿಪ್ಪುನತ ಅವಳ ಎಲ್ಲಿಯ ಬಾಲೆ ನಿನ್ನಲ್ಲಕ್ಕ ಮಲ ಮಲ್ಲ ಬಾಲೆನಾ ಈದಾನಿ ನೇಲುನು ಪುಂಡಿ ಮೊಬೈಲ್ ಆನ್ಲೈನ್ ಶೋಭಕ್ಕ ಕೆಂಪಾಯರು ಪುಣ್ಣಮೆದ ಚಂದ್ರನ ಡೀಪಿಡುಲ್ಲೇರು ಅಂದ ಡೀಪಿಡುಲ್ಲೇರು ಕನ್ನಚ ಉಂಡ ಚಾತ ಬಡಿಜ್ಜಿ
ಏರಿ ಅಕ್ಕ ಪುಂಡಿ ಅಚ್ಚು ಲೈನ್ ಉಪ್ಪುನ್ ಗೊತ್ತನ ವಾಟ್ಸಪ್ಡು ಇಜಾನುಂಡತ ಲೈನ್ ಇತ್ತದ ಯಾನ್ ತೂಪ ಏತು ಪೊಡ್ತರ ತೂಪ ಪ್ರವೀಣ್ ಒಂದೆಲ್ಲ ಲೈನ್ ಬರ್ತದ ಒಂಜಿ ಮೆಸೇಜ್ ವೇಜ್ಜಿ ಲಾಸ್ಟ್ಗೆ ಅನ್ ಕೇಂದೆ ಬುಡಿಯೆ ಏರ್ಡ ಪುಂಡಿ ಈ ನಮ್ಮನೆ ಬಂಡದು ಬೊಕ್ಕ ಸುದ್ದಿ ಇಜ್ಜಿ ಕೊಡಜಿ ಮೆಸೇಜ್ ಬಾಡಿಯ ಸುದ್ದಿ ಇಜ್ಜಿ ಬೊಕ್ಕ ಬರ್ತದು ಓ ಅಕ್ಕ ಬಿಸಿ ಬಿಸಿ ಯೂ ನೆಟ್ ಪೂರ ಬಿಸಿ ವಾಟ್ಸಪ್ಡೆ ಪೂರ ಮುಂಬೈಗ್ ಬಲೆ ಬೊಲ್ದ ಉಂತ್ಲೆ ಬತ್ತೆ ಇನ್ನ ಡ್ರೆಸ್ ಮಾತ ಪ್ಯಾಕ್ ಮಾಡ್ಬಿಡ ಬ್ಯಾಗ್ ಇಡಬೇಡ ಬತ್ತೆ ಚಾ ಪುಂಡಿ ಎತ್ತು ಗೋನಿ ಬುಡ್ ಚಾತ ಪುಡಿ ಎತ್ತು ಗೋನಿ ಹೆಂಗೆ ಒಂಜಿ ಗೋನಿ ಕಲ್ನೆ ಇರೇಗ ದಿನೋಲ ಕನ್ನ ಚಾ ಮಂತು ಕೊರ್ಪೆ ಯಾನ್ ಬ್ಯುಸಿ ಓನರ್ಗ್ ಸ್ಟೇಟ್ಮೆಂಟ್ ಕಡ್ ಪುರಿ ಇತ್ತನಕ್ಕ ಗೊತ್ತಾವ ನಿನ್ನ ಮೊಬೈಲ್ ಚೆಕ್ ಮಂತನ ಏರಾ ತಿಕ್ಕಿದ್ದೀರ ಅಂದಿ ಅಂದು ಅಂದು ಫ್ಲಾಟ್ದ ರಡ್ಡು ಮೂಜಿ ಫ್ಲಾಟ್ದ ಉಪ್ಪಡ್ ಮಲ್ಲೆಜ್ಜಿ ಜಾಲಿ ಮನ್ಪಡಿ ಅಂದು ಪಾಪ ಇಂಚಾಂಡಲ್ಲ ಜಾಲಿ ಮನ್ಪವಾ ಈ ತಿಕ್ಕು ಮೊಬೈಲ್ ಚೆಕ್ ಮಂತಿಜಿನ ಬಕ ಯಾನ್ ದಾದಿಕ್ ಅವಾ ಇನ್ನ ಮೊಬೈಲ್ ಯಾನ್ ಚೆಕ್ ಮಂತಿಜಿನ ಬಕ ಯಾನ್ ದಾದಿಕ್ ಕವಿ ನಿಕ್ ನಂಬಿಗಿಜ್ಜ ಎರೆ ಗೊತ್ತು ಓಕೆ ನಂಬಿಕೆ ಅಕ್ಕ ನಂಬಿಕೆ ಇಜ್ಜ ಬೊಕ್ಕ ಲೈಂಡ್ ದಾನೆ ಮೊಬೈಲ್ ಕೊರವ ತೂಪೆ ತಿನ್ನರದಾದೆ ಉಂಡು ದಾಲೆಜ್ಜಿ ಎಂಕೆ ತಿನ್ನರಿಜ್ಜಿತ್ತೆ ಯಾನ್ ದಾದದ ಮಾತ ಅಗ್ಗಿ ಉಣ್ಣೆಟೆ ಎಂಕ್ ದಾದ ಬೋಡು ಬಂಡದು ಕಲ್ಲುಂಡಿಗೆ ಶೋಭ ಬನ್ನಿ ಅಂಚ ಆಮೇಲೆ ವನಿತನಕಲ ಇಲ್ಲದ ಅಲ್ಪ ಬಾಂಬೆಡ್ ಮಾತ ಇನಿ ಎಂಚಿನೆ ಕಜ್ಜಾಯ ಬೊಕ್ಕ ಎಂಚಿನೆ ಮನ್ಪೇರು ದಾದನ ತಿಂಡ್ರೆ ಮನ್ಪೇರತೆ ಅವು ಮೋದಕ ಅವು ಪುರಂಡು ವನಿತ ನಿಲಾಡು ಓಕೆ ಓಕೆ ಕವಿ ಕೋಪ ಪಂಡ ಕೋಪ ಪೋಂಡ ಯಾನ್ ರಾಜ್ ಅವೇ ಯಾನ್ ಗುರ್ತೈಜಿಂದಾಗಲ್ಲ ಪಾತಿರುಜ್ಜಿ ಬರತ ಅಂದು ಅವು ಏರುಂದೆ ಗೊತ್ತಿಜ್ಜಿಗೆ ಎಂಕಲೆಗು ಈ ಜನ ಎತ್ತು ಪೊರ್ತು ಬೈಜ್ಜಿ ಏರು ಮೆಲ್ಟದಾರ ಕೋರೆಟುಂಡೆ ಇಜ್ಜಿ ದಾಲೆಜ್ಜಿ ಬಲೆ ಪೊಯ್ ಬರೆಯುವಾಗ ಮಿಕ್ಸ್ ಆಗಿದೆ ಹೌದಾ ಮಿಕ್ಸ್ ಆಯ್ತಾ ಪರವಾಗಿಲ್ಲ ನಾವು ಅರ್ಥ ಮಾಡ್ತೇವೆ ಆಯ್ತಾ ನಮಗೆ ಅರ್ಥ ಮಾಡುವಂಥ ಶಕ್ತಿ ದೇವರು ಕೊಟ್ಟಿದ್ದಾನೆ ಅದು ನನಗೆ ಮಾತ್ರ ಅವರಿಗಿಲ್ಲ ಅವರು ಅರ್ಥ ಮಾಡುವಾಗ ನಿಮ್ದಿಲ್ಲಿ ಹೋಗಿ ಸ್ಕ್ರಾಲ್ ಆಗ್ತಾ ಇರ್ತದೆ ಕೇಶವನ್ನೇ ಅಂದು ಈ ಪ್ರೀತಿಯ ಮರೆತು ಬಾಳೋದು ಹೇಗೆ ಹೇಳು ನೀನಿಲ್ಲದ ಹೊತ್ತು ಎಂಗ ಪದ್ಯ ಗೊತ್ತನಾ ಪಂಡ ಮಾತ್ರ ಪನ್ಪಿನಿ ನೀನಿಲ್ಲದ ಹೊತ್ತು ನಾ ಹೇಗೆ ಕಳೆಯಲೇನು ಪ್ರವೀಣ್ ಯಾನು ಬೊಡ್ಚತನಿಕ್ ಸವಿತಾ ಬೊಡ್ಚಾಗನಿಕ್ ಪ್ರವೀಣಿಗೆ ದಾದೆಕ್ ಅಲೆ ಅನ್ನು ನೇ ಇರೆಗೆ ಸವಿತಾ ಬೋಡ ಕೋರಿ ರೆಟ್ಟಿ ಬೊಕ್ಕ ಕೋರಿ ಸುಕ್ಕ ಉಂಡ ಅಲೆ ಸವಿತಾ ನೊಟ್ಟು ಬೋಲೆ ಸವಿತಾ ಇಲ್ಲಾಡು ಮಂತದಿದ್ದು ಬೈದಿನಿಗೆ ತಿನ್ನರೇ ಏರ್ಲಿ ಇಜ್ಜೇರಿಗೆ ಪಲ್ಲವಿ ಇಲ್ಲದ ಚರಣ ನೇಸರ ಇಲ್ಲದ ಗಗನ ದಾದ ಭಜನೆ ನನಗಲ್ಲ ಪಲ್ಲವಿ ಇಲ್ಲದ ಮಂಗಳೂರಿನ ತೆನಿ ಚೆನ್ನಾಗಿದೆ ಒಂದು ಹಾಡು ಹೇಳಿ ನಾವು ಹೇಳ್ತಿದ್ದೇವೆ ಸವಿತಾ ಇಂಕ ಬರ್ಚಿ ಅಲ್ಪ ಅಕ್ಕ ಕವಿ ಉಳ್ಳೇರು ಮಲ್ಲೆಜಿ ಸವಿತಾನ್ ಬರ್ತಾನೆ ಹೆಂಗ ದಾಲಕೇನು ಜ ಮಂಗಳೂರಿನ ಧ್ವನಿ ಚೆನ್ನಾಗಿದೆ ಒಂದು ಹಾಡು ಹೇಳಿ ಓ ಹೌದು ಹಾಗೆ ಹೇಳಿದ ಇಲ್ಲಿ ತನಿ ಅಂತ ಬರ್ತುಂಟು ಅದಕ್ಕೆ ಅರ್ಥ ಆಯ್ತು ಧ್ವನಿ ಅಣ್ಣ ನಂಗೆ ನಾನು ಹಾಡು ಹೇಳ್ತೇನೆ ಅದು ಇದರಲ್ಲಿ ಬರೆದ್ರೆ ಹೇಳ್ತೇನೆ ಇಲ್ಲಾಂದ್ರೆ ಎಲ್ಲಿಯಾದ್ರೂ ಮೈಕ ಇಟ್ರೆ ಅದೆಲ್ಲ ಹಾಡು ಹೇಳ್ತೇನೆ ಸೂಪರ್ ಥ್ಯಾಂಕ್ ಯು
ಬ್ಯಾತಿ ಸಾಂಗ್ ಪಲ್ಲೆನ್ನ ಸೂಪರ್ ಸೂಪರ್ ಅಂದು ಶೋಭಾ ವನಿತಾ ಒಂಜಿ ಪಾಡ್ಲೆ ಪದ್ಯ ಪಾಡ್ಲೆ ದೇ ಓ ಮಿಲ್ಟ್ರಿದಾರೆ ಈರ್ಲ ಒಂಜಿ ಪದ್ಯ ಬಲ್ಲೆ ಮಾರ್ರೆ ಫುಲ್ ಪದ್ಯ ಪಾಡಿನ ಫುಲ್ ಪಾಡು ದಾದ ಮಲ್ದೇರಿ ನೀ ಒನಸು ಎಂಡಕೇನೊಚ್ಚಿ ಬಟಾಟೆ ಮಾರ್ರೆ ಅಂಕ್ ಬಟಾಟೆ ಸೋಲುವೆ ನಿನ್ನ ಪ್ರೀತಿಯ ಮುಂದೆ ಇರದೆ ಯಾವ ಲೆಕ್ಕನೇ ದೇವರ ಮುಂದೆ ಬೇಡುವೆ ನಾನು ಎಲ್ಲೆಲ್ಲೂ ಜನ್ಮ ನಿನ್ನನ್ನೇ ಹೇಳಿ ಹೇಳಲು ಜನ್ಮನ ಸೋಲುವೆ ನಿನ್ನ ಪ್ರೀತಿಯ ಮುಂದೆ ಇರದೆ ಯಾವ ಲೆಕ್ಕನೇ ದೇವರ ಮುಂದೆ ಬೇಡುವೆ ನಾನು ಹೇಳಲು ಜನ್ಮ ನಿನ್ನನ್ನೇನಾ ಏಳೇಳು ಜನ್ಮ ನಿನ್ನನ್ನೇ ಎಸ್ ಸೂಪರ್ ಸೂಪರ್ ಚಪ್ಪಾಳೆ 100 ಜನ್ಮಕ್ಕೂ ದಾದೆ 100 ಜನ್ಮಕ್ಕೂ 100 ಜನ್ಮ ಒಲವೇ ಒಲವಾದರೆ ಒಲಿದೊಲಿದು ಬಾರೆಲೆ ನನ್ನ ಪ್ರಾಣ ನನ್ನ ಆತ್ಮ ನೀನೆಂದು 100 ಜನ್ಮಕ್ಕೂ 100 ಜನ್ಮಕ್ಕೂ ಆಯ್ತಾ ನೆಕ್ಸ್ಟ್ ಲೈನ್ ಗೊತ್ತಿಜ್ಜಿ ಎಂಕ್ ಸೋಬಕ ಪಲ್ಲೆ ಎಂಕ್ ಪದ್ಯ ಪೂರ ಇಜ್ಜ ಒಂಜೆ ತಿನ್ಪುನೇಟ್ ಮಾತ್ರ ತಿನ್ಪುನೇಟ್ಲ ಪಾರ್ಪುನೇಟ್ಲ ಮುಂಗಾರು ಮಳೆಯಲ್ಲಿ ನಿನ್ನೆ ನನ್ನ ಜೊತೆಯಲ್ಲಿ ನೀನೆ ನನ್ನ ಜೊತೆಯಲ್ಲಿ ಒಲವಾದರೆ ಒಳಿದೊಳಿದು ಬಾರೆನಿ ಬರೆದು ಅದ ಪದ್ಯ ಒಂಜಿ ಪದ್ಯ ಬರೆದು ಬಿಡು ನಿನ್ನ ಸರ ನನ್ನ ಅನೆಯ ಬರೆದು ಬಿಡು ನಿನ್ನ ಹೆಸರ ನನ್ನ ಹಣೆಯ ಮೇಲೆ ಅವ ಅರ್ಥ ಅದು ಗೊತ್ತಾ ಬುಜಿಯ ನನ್ನ ಆತ್ಮ ನನ್ನ ಪ್ರಾಣ ನೀನೆಂದು ದದ್ದೆ ಕೇಳು ಹೃದಯದ ಬಡಿತ ಓ ಅಲ್ಲೂ ನಿನ್ನದೇ ಮಿಡಿತ ಹಿಂಗೆ ಪದ್ಯದ ದಾಟಿ ಗೊತ್ತಾ ಒಂದು ಜಿ ಒಟ್ಟಾರೆ ವನಿತಾ ಪೋಯ್ನ ನೀರಿಗೆ ಪಾಡ್ಯಾರ ಅಂದ ಮುಲಿತು ಚೌಕದ ಪದ್ಯ ಒಂದುಂಡು ಅವೇ ರಡ್ಡು ಮಾತ್ರ ಗೊತ್ತು ಮೂಲು ಸಾಂಗ್ ರಿಮಿಕ್ಸ್ ಒಂದುಂಡು ಪಲ್ಲೆ ಯಾನ್ಲ ಪನ್ಪ ಆಯ್ತು ಲಾಸ್ಟದ ಪದ್ಯದ ಏರಣ್ಲ ಪಲ್ಲೆ ಸೂಪರ್ ಸೂಪರ್ ಥ್ಯಾಂಕ್ ಯು ಪಲ್ಲೆ ಮಾರೆ ಪದ್ಯ ಕಾಂಡಲ್ಲ ಪಾತಿರ್ಗ ಮಾರ ಒಂಜೊಂಜಿ ಪದ್ಯ ಪಲ್ಲೆ ಏರಿಗೆ ಎಡ್ಡೆ ಗೊತ್ತು ಪಲ್ಲೆ ಜಗವೇ ನೀನು ಗೆಳತಿ ಹೌದಾ ಓ ಪರಿಹಾರ ಕೊರ್ಲೆ ಓ ಪರಿಹಾರ ಕೊರ್ಲೆ ಟೈಟಾನಿಕ್ ಹೀರೋ ಇನ್ನನ್ನ ಚೆಲುವೆ ಪನ್ ಮಾರಯ್ಯ ಆತ ಪಂಡ್ ದುಂತಡಾಂಡ ಇಪ್ಪಡ್ ಪಾತೆರ್ಗ ಬರ್ಪುಜ ಪದ್ಯ ಪದ್ಯ ಬನಿಯ ಅವ್ ತುಲ ಟೈಟಾನಿಕ್ ಹೀರೋ ನನ್ನ ಚೆಲುವೆ ನೆಕ್ಸ್ಟ್ ಆಯ್ತಾ ನೆಕ್ಸ್ಟ್ ದ ಯಾನ್ ಪಾಪ ಉಜಿರೆಗೆ ಪೋಯರುಂಟು ಆ ವೀರು ಉಜಿರೆ ಪೋಲೆ ಆ ವೀರು ಉಜಿರೆ ಬೋಲೆ ದಾದ ಅವಳಿಗೆ ಈ ನನ್ನ ಹೃದಯ ಅವಳಿಗೆ ಈ ನನ್ನ ಮನಸ್ಸು ಮೀಸಲು ಈ ಕನಸು ಮೀಸಲು ದೊಂಡದಪ್ಪ ಸಾಜುಂಡು ಅಂದಿ ಹೆಂಗು ದೊಡ್ಡದಪ್ಪ ಸಾಜುಂಡು ಜುನಲ್ಲ ಅಲ್ಲ ಕೈವ ಟಾಟಾ ಟಾಟಾ ಬಾಯ್ ರೈತನ ಮನೆ ವ್ಲಾಗ್ ಊಟ ಆಯ್ತಾ ಇಲ್ಲ ಇನ್ನಾಗಬೇಕು ನಿಮ್ದಾಯ್ತಾ ರೈತ ಬಂದರು ನೋಡಿ ಇನ್ನಾಗಬೇಕು ರೈತ ಅವರೇ ಇನ್ನು ಊಟ ಮಾಡಬೇಕು ನಾವು ಇನ್ನು ಆಗಲಿಲ್ಲ ಗೀತಾ ವನಿತಾ ಪೋಯ್ನಾ ನೇ ತುಳು ಪದ್ಯಲ್ಲ ಪಾತ್ ಪಾಲ್ನೆ ತುಳು ಪದ್ಯವು
ಕೊಂಬು ಮೀಸೆದಾರು ಎನ್ನ ಮದಿಮೈ ಪನ್ಲೆ ಮಾರ್ರೆ. ಟಾಟಾ ಟಾಟಾ ಬಾಯ್ ಸಿ ಯು. ಪ್ರವಿ ಪೋಯೆ ನನ್ನ ನಮ್ಮ ಎನ್ನನು ಸ್ಟ್ಯಾಂಡ್ಗೆ ಬುಡ್ಪರ ಈ ಬಸ್ ಸ್ಟ್ಯಾಂಡ್ಗೆ ಓಡೆ ಬೊಬ್ಬನಿ ಮನಿ ಪೂಜೆ ದಾಯಿ ಸಡಗರ ಪೂವೇ ಎಟ್ಟು ಏರ್ಲ ಮನಿಪುನಗ್ಲು ಎಜ್ಜಿರು ಪೂರ ಮನಿಪುನಗ್ಲು ಸೋಪಲ ಮನಿ ಪೂಜಿ ಮನಿಪ್ಲೆ ಮಾರ್ರೆ ಮನಿ ಪೂಜದಾಯಿ ಸಡಗರ ಪೂವೇ ಮನಿ ಪೂಜದಾಯಿ ಪನದಾಲ ಓ ಮೊಗಲ್ ರೇಡಿಯೋದು ಇದು ಕುಲ್ದಿನ ಹಚ್ಚು ಎಂಗಳು ಪನ್ಪುನೆಕ್ ಓಲ್ಲೇರು ಮಾರೆ ಮನಿ ಪೂಜೆ ಮನಿ ಪೂಜೆ ಬನ್ನಿಗೆ ಪೂಜೆ ಎತ್ತಿನವ ಯಾನ್ ಪದ್ಯ ಪನ್ನೆ ಅಂತ ಅಪ್ಪು ಮೊಗಲಿನಿದ್ರೆ ನಿದ್ರೆದೆ ಪೂರೆದಿರಲ್ಲ ಜೆತ್ತೀನಿ ಶೋಭಲ ಜೆತ್ತೀನಿ ವನಿತಲ್ಲ ಜೆತ್ತೀನಿ ಬೊಕ್ಕ ಮಿಲ್ಟ್ರಿದರುಲ್ಲೇರು ಆರೆಗೆ ಒಟ್ಟಾರೆ ಎತ್ತ ಪರ್ರೆ ಕೊರಡು ಚಾ ಕೊರ್ಲೆ ತಿಂಡ್ರೆ ಕೊರ್ಲೆಗೆ ಎನ್ನಿ ಪ್ರವೀಣ್ನ ಪೂ ಜೆತ್ತಿನ ಅಂದು ಗೊರಕೆ ಹಾಕೊಂದಿಲ್ಲ ಪದ್ಯಾಡು ಅಲ್ಲ ಆವತ್ತಿನತ ಪಕ್ಕಿಲು ಮೂಜಿ ಒಂಜೆ ಗೂಡುಡು ಬದುಕೊಂದುಂಡುಗೆ ಐಟು ಒಂಜಿ ಕಿನ್ನಿಗಿ ರೆಕ್ಕೆ ಪುಟ್ಟೊಂದುಂಡುಗೆ ಸಿಂಗರ ದಾಂತಿ ಬಂಗರ ತೆನಸು ತಿಕ್ಕೊಂದುಂಡುಗೆ ಗೂಡುಡು ಎತ್ತಿನ ಪಕ್ಕಿಲೇಗು ಸಂತಸ ಉಂಡುಗೆ ಕಾಶಿಯಿಂದ ಬಂದವನು ವಿಶ್ವನಾಥ ಕರೆಯುವರು ಅವನನ್ನೇ ಮಂಜುನಾಥ. ಇದು ನಾವು ಸಣ್ಣದಿರುವಾಗ ಭಜನೆಗೆ ಹೋಗುವಾಗ ಭಜನೆಗೆ ಎಲ್ಲ ಹೋಗುವಾಗ ಅದೇ ಹಾಡು ಹಾಡುದು ನಾವು ಗೊತ್ತಾಯ್ತಾ. ಇನ್ನು ವಾಯ್ಸ್ ಸೋ ಕಾಣ್ ಅದ ಮುಗ ನಮ್ಮ ಗ್ರೇಟ್ ಕವಿತುಲಗೆ ಉಗ್ರ ಕೋಪಾಡು ಓಲು ಕೋಪಾಡು ಉಗ್ರ ಶೋಭ ತೆಲ್ಪುನ್ ಆ ಪಕ್ಕಿಲು ಎಂಕ್ ಅಂಚ ಪಣ್ಣುಂಡತ ಬರ್ಪುಂಡ್ಯ ಆರು ಕುಡ್ಲದ ಸಿಂಗಾರ್ ಬೊಕ ಯಾನ್ ಏರ್ ನಮ್ಮ ಏರ್ ಯಾನ್ ಅಂಚ ಪನಚ್ಚ ಸಿಂಗಾರ್ ಯಾನು ಕ್ಲಾಸ್ ಪೋತೆ ಪದ್ಯದ ಅಂದು ನಾನ ಐಕ್ಲ ಕಣ್ಣು ಪಾಡ್ಲ ಮುಗಿಲ ಮಲ್ಲಿಗೆಯೂ ಗಗನದ ತಾರೆಯೂ ಸೋಕಾಪುಂಡು ಫೋನ್ ಪನ್ನಗ ಅದೇ ಸೂಪರ್ ಅಪ್ ಸವಿತಾ ಯಾನ್ ಕಪ್ಪು ಹತ್ತು ಬೊಲ್ದು ಬೊಲ್ದು ವನಿತಾ ಒಂಜಿ ಪದ್ಯ ಬನ್ನಿ ಶೋಭಾ ಎಡ್ಡೆ ಪದ್ಯ ಬಾಡು ಆಯ್ನ ಮುಗಿಲ ಮಲ್ಲಿಗೆಯೋ ಗಗನದ ತಾರೆಯೋ ಬತ್ತನು ಪ್ರವೀಣ ಇಂಚ ಮಾತ ಪದ್ಯ ನೆನ ಬರ್ಪುನೇಜಿ ಗೊತ್ತನ ಒರ್ತಿ ಇಪ್ಪಡಿಗೆ ಬರ್ಪುಂಡು ಅಕ್ಕ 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 ಎಂತ ಹೇಳಿ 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 ಭಜನೆ ಭಜನೆ ಉಂಟಾ ಸವಿತಾ ಕೇಶವ್ ಆರು ಒತ್ತೊಂದೇರು ಕೇಶವನ್ನೇ ಒತ್ತೊಂದೇರು ಯಾನೆ ಸವಿತಾಲ ಯಾನೆ ಕವಿತಾ ಕೇಶವನ್ನಲ್ಲ ಯಾನೆ ಪಂಡದು ಕವಿ ಪದ್ಯ ನಾಡೊಂದು ಉಲ್ಲನ ಮೋಕೆದ ಸಿಂಗಾರಿ ಉಂತು ದೇವಯ್ಯಾರಿ ಯಾನ ಮೂಲೆ ಕಾತಂದುಲ್ಲೆ ಓಡಿ ಪೋಪನ ಉಲ್ಲನ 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 ದಾಲ ಇಜ್ಜ ತಿನ್ಯಾರೆ ಈನವರ ಪೋಲೆ ಮಾರ್ರೆ ಬಟರ್ ಉಂಡು ಬೋಡ ರಸ್ಕ್ ಮಾತ್ರ ಯಾವಾಗ ಆಡಿದ್ದು ತುಂಬ ಚೆನ್ನಾಗಿದೆ ಕೊರಗಜ್ಜ ಸಾಂಗ್ ಹೌದಾ ಜೊತೆಯಲ್ಲಿ ಜೊತೆಯಲ್ಲಿ ಇರುವೆನು ನಾ ಹೀಗೆ ಎಂದು ಅವಳಿಗೆ ಒಟ್ಟಾರೆ ಪದ್ಯ ಬಂಪಿನ ಪಿಜ್ಜಿ ಪೊಕ್ಕಡೆ ಬಂಪಿನಿ ಹೋಲು ಕವಿತಾ ಶೋಭಾ ಮತ್ತುದ ಪೊಣ್ಣೆ ಮಟ್ಟದ ಪೊಣ್ಣೆ ಮೋನೆ ಯಾನು ತುಯಿ ಒಳ್ಳೆ ಇದನ್ನ ಪಾತ್ರೆಗೆ ಯಾನು ಆಪುಜಾವೆ ಎರಡು ಪಾತ್ರೆಗೆ ನಾನು ಆಪುಜಾವೆ ಆಪುಜ ಆಂಡು
ಬಟರ್ ರಸ್ಕ್ ದಾಯೆ ಬೇತದ ಲೆಜ್ಜ ಇಜ್ಜಿ ರಸ್ಕು ಅವೇ ಬಟರ್ ನಾಯಿ ಬಾಡ್ಲಿ ಒಬ್ಬನೇ ಒಬ್ಬನೇ ಮಂಜುನಾಥನೊಬ್ಬನೇ ಎಂಜಿನ అవి ఎన్న ఫేవరెట్ సాంగ్ మారే ఫుల్ సాంగ్ ಗೊತ್ತುಂಡೆ ఇంకವು ఊదే అచ్చు ಬಕ್ಕ ನೂರು ಜನಕ್ಕೆ ಸಾಂಗ್ಲ ಫುಲ್ ಗೊತ್ತುಂಡು ಅಂಜನಪನ್ ನೂರು ಜನ್ಮಕ್ಕೂ ನೂರಾರು ಜನ್ಮಕ್ಕೂ ಒಲವಾದಾರೆ ಒಲಿದೊಲಿದು ಬಾರೆಲೆ ಜೊತೆಯಲ್ಲಿ ಅವು ಹೆಂಕ್ ಮಸ್ತ್ ಇಷ್ಟ ಶಂಕರ್ ನಾಗಲ ಗೀತಲ ಗೀತ ಬಂಡ ಪೊಡಿದ್ದೆ ತಾವು ಅಂದು ಜೊತೆಯಲ್ಲಿ ಜೊತೆಯಲ್ಲಿ ಇರುವೆನು ಹೀಗೆ ಎಂದು ಹೊಸ ಹರುಸವ ತರುವೆಂದು ಎಂದು ಓ ಎಂತ ಮಾತಾಡಿದೆ ಎಂದು ನೀ ತಾಡಿ ಬೊಕ್ಕ ಎಲ್ಲ ಏನಲ್ಲಿ ಎಪ್ಪೇರ ಪದ್ಯ ಬಂಡ್ರೆ ఇంకా రెడ్ సాంగ్ మస్తు ఇష్ట ಅಂದ ಎಂಕ ಹೂ ಮಾತ್ರ ಇಷ್ಟ ಉಂಟು ಪನ್ಪಿನ ಪದ್ಯ ಪೂರ ಮಸ್ತ್ ಪೂರ ಇಷ್ಟ ಮನುಡು ಮಾತ್ರ ಈ ಜನ್ಮವೇ ಒಂದೇ ಸಾಲದು ನಿನ್ನ ಪ್ರೀತಿ ಪಡೆವರು ನವ ತುಂಬಲು ಕಾದಿರುವೆನು ಅವೇ ಡ್ಯಾನ್ಸ್ ಮಾಡ್ತಾ ಬರ್ತೀನಿ ಕೋರಿ ನಲಿಪುನ ಇನಿ ಮಾತೆಲ್ಲ ಖುಷಿ ಟುಲ್ಲರ ದಾಯ ಏರ್ಲ ಪೊಸಬೇರ್ ಬೈಜೇರ ಇಜ್ಜಿ ಏರ್ಲ ಬೈಜೇರಿ ಇನಿ ಚೌತಿದ ಲಾಸ್ಟ್ ಡೇ ಐತೆ ಮುಲ್ಪ ಅಂಚ ದಾದೆ ಕೂಡಿರುವೆನು ಸದಾ ಎದುರಲಿ ತೆಂದು ಇರುವೆ ಜೊತೆಯಲ್ಲಿ ಅವು ಸಾಂಗು ಗೊತ್ತು ಜಯೇ ಹೌದೇ ಅಂದದೆ ಅವು ಅರ್ಧ ಕಟ್ಟು ಬಂಡೆ ಹಿಂಗೆ ಅವು ಗೊತ್ತವ ಪನ್ನೊಂದು ಪೋಣ ಉಂಡದ ಮಸ್ತ್ ಇತ್ತು ನಾನು ಪನ್ನೊಂದು ಪೋಪಾನು ಆ ಶೋಭ ಬಂದ ಪದ್ಯ ಉಂಡತ ಅವೊಂದು ಶೋಕುಂಟು ಪದ್ಯ ಗೊತ್ತುಂಡ ಅಲವೇ ಈ ಜನ್ಮವು ಒಂದೇ ಸಾಲದು ನಿನ್ನ ಪ್ರೀತಿ ಪಡೆದ ಋಣವ ತುಂಬಲು ಕಾದಿರುವೆನು ಹೌದಾ ಆಚು ಲಕ್ಷ್ಮೀನ ಸ್ವಾಂಗಿ ಜೊತೆಯಲ್ಲಿ ಹೆಂಗೆ ಪಂಡ ಏನು ಪನ್ನದು ಅಪ್ಪ ಪದ್ಯ ಎತ್ತು ನೋಡತ್ತ ಆಯ್ತರ ಗೊತ್ತಾ ಬಾರಮ್ಮ ಬಡವರ ಮನೆಗೆ ದಯ ತೋರಮ್ಮ ಬರ್ಪುಜಿ ಏರ್ಲ ಬರ್ಪುಜಿ ದಾದೆ ನಗು ಮಂಜಿನ ನಲ್ಲಿ ಎಂದಿದೆ ಮಮತೆ ಎಂದು ಅವು ಅರ್ಧ ಬರ್ಪುಂಡುದೇ ನಮಗೆ ಅರ್ಥ ಆಗಲಿಲ್ಲ ಅದು ಹಾಡು ಶೋಭಾ ಹಾಡು ಅದು ಮಾಂಗಲ್ಯವೆಂದರೆ ಕಲಚಿಡುವ ಸರವಲ್ಲ ದಾದವ್ ಬಿಡಿಸಿರುವ ಬಂಧ ಇದು ಎಂತ ಲಕ್ಷ್ಮೀ ಮಹಾಲಕ್ಷ್ಮಿ ಗಂಡಾಗಿ ಹೆಣ್ಣಾಗಿ ಇದ್ದವರು ಗಂಡ ಎನ್ನಿದ್ರು ಬಂಧನ ಇದು ದಾದ ಪದ್ಯ ಅರ್ಥ ಒಂದಿಜ್ಜಿ ಶೋಭಾ ಟ್ಯೂನ್ ಪಲ್ಲೆ ಆಯ್ತ ಅವು ಅರ್ಥ ಒಂದಿಜ್ಜಿದೆ
ಗಂಡಾಗಿ ಹೆಣ್ಣಾಗಿ ಇದ್ದವರು ಅರ್ಥ ಒಂದು ಜಂಗಾಯ್ತ ದಾದಿ ಶೋಭಕ್ಕ ಮಾಂಗಲ್ಯ ಮಾಂಗಲ್ಯ ಮುತ್ತೈದೆ ಹೆಣ್ಣಿಗೆ ದಾದ ಹೆಣ್ಣಿಗೆ ಸಿಂಗಾರವು ಮುತ್ತೈದೆ ಮಾಂಗಲ್ಯ ಮಾಂಗಲ್ಯ ಮುತ್ತೈದೆ ಹೆಣ್ಣಿಗೆ ಸಿಂಗಾರವು ಅವು ಅವೊಂದು ಡೈಲಾಗ್ ಹಾಕುವರು ಅತ್ತದ ಅವು ಅರ್ಥ ಒಂದಿಜ್ಜಿ ಸಾಂಗ್ ಮಾರ್ರೆ ಅಂದ ಓ ಪಿಕ್ಚರ್ದಂದು ಬಂಡ ಹಿಂಗೆ ಅರ್ಥ ಓ ಇತ್ತೆ ಗೊತ್ತಾಂಡು ಸಾಂಗ್ ಊದೆ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಅವನೆತ್ತ ಮಂತ್ರಾಲಯದ ಒಂದು ಬಾರಿ ಬಂದು ನೋಡಿ ಮರೆಯದು ಜೀವ ಕುರುಬನ ರಾಣಿಯ ಕುರುಬನ ರಾಣಿದನಾ ಮಾಂಗಲ್ಯ ಮಂತ್ರಾಲಯ ದರ್ಶನವೇ ದಿವ್ಯಾನುಭವ ಒಂದು ಬಾರಿ ಬಂದ್ರೋಡು ಪರಿತನ ಬದ್ದೆ ಅటు ಅಡೆಗಾಂಡ ಆಯ್ತಾ ಟ್ಯೂನ್ ಉಂಡತ ಅವು ಇಂಕೊಂಚ ಡೈಲಾಗ್ದ ಲೆಕ್ಕ ಬರ್ಪುಂದೆ ಅವು ಗೊತ್ತಾ ಒಂದಜ್ಜಿ ಕುರುಬನ ರಾಣಿದನ ಫಸ್ಟ್ ಪದ್ಯ ಲಾಸ್ಟ್ ಅವು ಆಯ್ತಾ ಆತ ಗೊತ್ತಿಜ್ಜಿದೆ ಇಂಕ್ ಕುರುಬನ ರಾಣಿದ ಉಂಡತ ಪದ್ಯ ಕೆಲವು ಮಾತ್ರ ಗೊತ್ತು ಅವು ಇಂಕೊಂಚೂರು ತಿಕೋಲು ಡಡ್ಡ ಒಂದು ಅರ್ಧ ಬೈದಿಂದು ಭೂಮಿಯೊಳಗೆ ನಾನು ಕಾ ಬೈದಿಂದು ಅಲ್ಲಿ ತಕ್ಕ ಮಂತ್ರಾಲಯ ದೀಪವ ಬಾರೆ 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 ಬಿಂದಿಗೆಯ ಮೋರೆ ತೋರೆ ಬಾರೆ ನನ್ನ ಕುರುಬನ ರಾಣಿ ಅಯ್ಯೋ ಯಾನ್ ಪಾಡಿ ನೀವೆಸ್ಟ್ ಅತ್ಯ ಅರ್ಥ ಹೋಜಿ ಶೋಭಾ ಅಲ್ಲೊಂದುದಿಲ್ಲ ಕುರುಬರನ ಬಾದೆ ಬಾರೆ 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 ಬಿಂದಿಗೆಯ ಮೋರೆ ತೋರೆ ಬಾರೆ ನನ್ನ ಕುರುಬನ ರಾಣಿ ಅವು ಬರ್ಪುಂಡು ಬೊಕ್ಕ ಹಿಂಗ ಅವು ಪಂಡತ ಅವು ಉಂಡಾಯ್ತು ಪದ್ಯ ಅಂಡಾಯ್ತ ಟ್ಯೂನ್ ಹಿಂಗೆ ಗೊತ್ತಾ ಒಂದಿಜ್ಜಿ ಶೋಭಾ ದಾಯ ವೇಸ್ಟ್ ಆತಿಜ್ಜಿ ಮಾತಿರಿಗಳ ಬಾಯಿ ಸವಿತ ತುಲಗೆ ಮಾತಿರಿಗಳ ಬಾಯಿಗೆ ಮಂಡ ವೆಚ್ಚಾಂಡು ಎರಕು ಬರಕು ಸೇತುವೆ ಶ್ರೀ ರಾಘವೇಂದ್ರ ನಾಮವು ಎಂತವ ಪ್ರವೀಣ ಅದು ಶೋಭಾ ಶೋಭಾ ದಾದು ಗೊತ್ತುನಾ ಪದ್ಯ ಉಂಟು ಮಾಂಗಲ್ಯ ಮಾಂಗಲ್ಯ ಎಂಬುದ ಉಂಡತ ಅಂದಕಲ್ಲ ಅಲ್ಲಿ ಕರೆಮಣಿ ಕಟ್ಟದುಪ್ಪುನಕತ ಹಾಲು ಉಮಶ್ರೀ ಪನ್ಪಿನತಾವು ಉಮಶ್ರೀ ಅಂದು ತೋತೇನ್ ಬಾಯ್ ಬಾಯ್ ಪೋಲೆ ಸವಿತಾ ಈ ಸವಿತಾದ ಆಯ್ಜಿ ಪಾಪ ಮಾರ ಈ ಜನ ಕನ್ನಕೇಂಡು ಪರ್ರದ ಹಾಲ ಉಂಡಕೇಂಡು ಕಡ್ಲೆ ಉಂಡ ತಿನ್ನರುಂಡ ಆರ್ಪೊಯ್ನಿ ಅಂತ್ಯಾಕ್ಷರಿ ಆಂಡು ರಾಜೇಶ್ ಕೆ ಹಾಯ್ ಬನ್ನಿ ಲೈಕ್ ಕೊಟ್ಟು ಬನ್ನಿ ವನಿತಾ ಬಾಯ್ ಏನ್ ಬೊಕ್ಕ ಬರ್ಪೆ ಫ್ರೀ ಇತ್ತುಂಡ ಹಾಯ್ ರಾಜೇಶ್ಗೆ ಒಂದು ಲೈಕ್ ಕೊಡಿ ಆಯ್ತಾ ಬಂದಿದ್ದೀರಲ್ಲ ಒಂದು ಲೈಕ್ ಕೊಡಿ ಲೈಕ್ ಕೊಟ್ಟೋಗಿ ಹಾಯ್ ಏನ್ ಬ್ಯುಸಿ ಅಕ್ಕ ಓಕೆ ಪ್ರವೀಣ ಬ್ಯುಸಿ ಪೂರೆಲ್ಲ ಬ್ಯುಸಿ ಬೈಲೆ ಕವಿ ಬಾಯ್ ಕವಿರಾಯ ಕವಿರಾಯ ಬಿಡಬೇಡ ನಿನ್ನ ಬಾಯ ನನ್ನ ಲೆಜ್ಜರ್ ಬರ ಉಂಡು ಲೆಜ್ಜರ್ ಬರೆದ್ವಲ್ಲ ನನ್ನ ಪರೋಡ್ಚಿ ಸವಿತಾ ಪರೋಡ್ಚಿಯಾ ಪರವಿನ್ ಓಕೆ ಗುಡ್ ನೈಟ್ ಅಕ್ಕ ಕವಿ ಗುಡ್ ನೈಟ್ ಶೋಭಾ ಗುಡ್ ನೈಟ್ ಬಂತು ಜನ ಶೋಭಾ ಗುಡ್ ನೈಟ್ ಬಂತು ಜನ ತಾನೇ ನಿಜ್ಜೇರು ಪೂರ ಚೌತಿಗೆ ಪೋತೇರು ಗಣಪತಿಗೆ ಅಂದ ಅಂದ ಅಕ್ಕ ಮಾತ್ರೆಗಳ ಓಲು ಮುಳ್ಳು ಪಲ್ಲೆ ಸಾರಿ
మా అక్క మాత్రిಗಳು ಆಲ್ಮೋಲ್ ಪನ್ನೆಕ್ ಸಾರಿಗೆ ಅದು ಹೆಂಗ್ಲೆ ಗೊತ್ತು ನೀರು ಕೇಶ ಒಂದು ಐಟು ದಾದೆಕ್ ಸಾರಿಗೆ ನತೆ ಐಟು ದಾಳೆಚ್ಚಿ ಅದೇ ಪನ್ನೆ ಸಾರಿ ಪ್ರವೀಣ್ ಕವಿತಾ ವನಿತಾ ಬೊಕ್ಕ ಶೋಭಾ ಆಗ್ಲೇ ಪೂರ ಸ್ವಾರಿಗೆ ಗುಡ್ ನೈಟ್ ಪ್ರವೀಣ್ ಐ ಲೆಜ್ಜರ್ ಬರೋರುಂಡು ಎಂಚ ಪೋಯ್ನೆ ವನಿತಾ ಮೇರು ಸವಿತಾ ಸಾರಿ ಕೆಂಡರ್ ಆರು ಕೇಶವನ್ನೇ ಗೊತ್ತಾನ ಆಲ್ಮೋಲ್ ಪಂಡಿನೇಕ್ ಸಾರಿಗೆ ಬೇಜಾರು ಮನ್ಪೊಡ್ಚಿಗೆ ಶೋಭಾ ಬೇಜಾರು ಮನ್ಪೊಡ್ಚಿಗೆ ನಿಕ್ಲೆಗ್ ಸಿಂಗಲ್ ವರ್ಡ್ಸ್ ಪಾತೆರ್ನೇಕ್ ಓಕೆ ನೋ ಟೆನ್ಷನ್ ಟೆನ್ಷನ್ ಮನ್ಪೊಡ್ಚಿ ಇಂಕಲೆ ದಾಲ ಬೇಜಾರು ಆತಿಜಿ ಓಕೆ ಬಾಯ್ ಸವಿತಾಗೆ ಕೇಶವನ್ನೇ ಕೇಶವಣ್ಣ ದೊಂಡ ಪಸೆ ಆಜಿನ ಇಜ್ಜಿನಲ್ಲ ಆ ಜನ ಪಸೆ ಆಜಿನ ಪಂಡದು ಓಡೆ ಪೋಂಡ ಎಂಕಲ್ಲ ಮಿಲ್ಟ್ರಿದಾರ್ ಪೊಯ್ಯರ್ ಈ ದಾಯಿಗೆ ಸವಿತಾ ದಿತ್ತೀನಿ ನಿಕ್ಲೆ ಗುರ್ತ ಪತ್ತೆರ ಆಯ್ಜಿ ನನ್ನ ಎಂತು ಪೂರತ್ತು ಉಲ್ಲರ್ ಲೈವ್ ಈರು ಕೇಶವನ್ನೆಂದು ಗೊತ್ತು ನೆಂಕ್ಲೆ ದಾದೆ ಪಲ್ನೆ ರಾಜೇಶ್ಗೆ ಪಲ್ನೆಗೆ ದಾದೆ ಪಲ್ನೆ ಅತ್ತೆ ಎಂಗ್ಲೆ ಗೊತ್ತು ನೀರು ಕೇಶವನ್ನೇ ಬಂಡದು ದಾಯ ಪಂಡ ಇನಿ ಸವಿತೊಪ್ಪನಾಗ ಕೇಶವ ಬೈದಿನೇ ಇಜ್ಜಿ ಐಕ್ ನಿಂಕ್ ತಾನೆ ಬಾಯಂಗವ ನಿಂಚ ಶೋಭಾ ಪೋಯ್ನಾ ಎನ್ನ ತಂಗಿನ ಇಲ್ಲದ ಗಣಪತಿ ವನಿತಾಗ ಗುರ್ತ ಉಂಡ ವನಿತಾ ಗುರ್ತುಂಡ ಮೇರ್ನ ಕೇಶವಣ್ಣನ ಮೆಗ್ದಿನ ಇಲ್ಲದ ಗಣಪತಿ ನಿದ್ದೆ ಬರ್ತದೆ ನನಗೆ ಇಜ್ಜಿಗೆ ಕೇಶವಣ್ಣರೆಗ ಕುತ್ಕೊಳ್ತೇನಲ್ಲ ನನಗೆ ನಿದ್ದೆ ಬರ್ತದಿಲ್ಲ ಆದರೆ ಕೂಡ ಎಂತಾದರೆ ತಿನ್ನಲಿಕ್ಕೆ ಬೇಕು ಇಲ್ಲಿ ತಿನ್ನಲಿಕ್ಕೆ ಅನ್ನೆಂತ ತಂದಿಲ್ಲ. ಊಟ ಆಯ್ತಾ ರಾಜೇಶ್ ಅವರು ನಿಮ್ಮದು? ನಿದ್ದೆ ಬರೋದಲ್ಲ, ಬಾಯಿ ಕಳಿಸೋದು ನನಗೆ ಜಾಸ್ತಿ ಮಾತಾಡುವಾಗ. ಊಟ ಆಯ್ತಾ? ಕಡಲೆ ಇಲ್ಲ, ಇದೇನ ಒನಸಾಂಡಿ ಇಜ್ಜಿಯೇ ಸುದೇಶ್ ಕೋಟೆ ಅನ್ನು ಒನಸಾತಿಜ್ಜಿಯೇ ಬಟಾಟತೆ ಅನ್ನು ಪುಜಿ ಬುರ್ಚಿಂದಾಂಡು ದದೆ ಬಡ್ಲಪುರ ಓಲು ಇದನ್ನ ಇಲ್ಲು ಬೇಕಾ? ಬೇಡ ಬೇಡ, ಇಲ್ಲು ಓಲಿಗೆ ವನಿತೇರ್ನ ಇರ್ನ ಒಲ್ಪ ಕೇಶವ್ ಮೆರವಣಿಗೆ ಅಲ್ಲಿ ಹೋಗ್ತಾ ಉಂಟು ನಮ್ದಲ್ಲಿ. ದಾದೆ ಕಜಿಪ್ಪು ಬಾ ದೇವರ ಯಾನ್ ಏತಿ ಬಟಾಟೆ ಪನ್ಪು ನೀರಿಗೆ ಯಾನ್ ಯಾಕಡ್ಲ ಬಂಡೆ ಬಟಾಟೆ ಅನ್ ದೇವರ ಈ ಬಟಾಟೆ ಪಂದು ಬಟಾಟದ ಮಿತ್ತೆ ಇಂಕ್ ಅದೇ ಜಿಗಿವ್ ಸ್ಯಾಂಡ್
ಹಾಯ್ ಯೋಗೀಶ್, ಹಾಯ್, ಲೈಕ್ ಡನ್, ಥ್ಯಾಂಕ್ ಯು. ಥ್ಯಾಂಕ್ ಯು. ಎಂತ ಮೆರವಣಿಗೆ ಹೋಗ್ತಾ ಉಂಟಲ್ಲಿ. ಇವತ್ತು ಗಣಪತಿ ಹೇಳಲಿಕ್ಕೆ ಅಲ್ಲ ನಮ್ಮ ಕಡೆ ಹೋಗ್ತಾ ಉಂಟು. ಸುದೀಶ್ ಗೊತ್ತೇನು ತಿಜಿ ಆನ್ಲೈನ್ ಇರುತ್ತಿದ್ದಾರೆ ಯಾಕಡೆ ಪಂಡಾರ ಏನು ಪಂಡೇರೆಗ ಗಣೇಶ್ ನಮ್ಮ ಊರುಡು. ನಿಮ್ಮ ಊರು ಎಲ್ಲಿ? ಒಲ್ಪ ರಾಜೇಶ್, ಒಲ್ಪ ಯೋಗೀಶ್, ಯಾರಿದು? ಸುವಿತಾ ಬಡ್ಲಾಪುರ ಏನ ಅಲ್ತು 4 ಸ್ಟೇಷನ್ ಉಂಡು. ಓ ಕಾರ್ಕಳನಾ? ಇವತ್ತು ಹೇಳಲಿಕ್ಕ ನಿಮಗೆ ಅಲ್ಲಿ MK ಅವರು ಬಂದರು. ಊಟ ಆಯ್ತಾ ರೀ? ಅವ್ವ ಇಲ್ಲ ರೀ, ಇನ್ನು ಆಗಬೇಕು. ಊಟ ಆಗಲಿಲ್ಲ. ಲೈಕ್ ಕೊಡಿ ಆಯಿತಾ? ಊಟ ಆಗಲಿಲ್ಲ MK ಅವರೇ. ಅಕ್ಕ ಸಾರಿ ಮಾತಾಡಿಲ್ಲ ಈ ದಾಯಿಗೆ ಸಾರಿಕೇನು ದಾಲೆಜ್ಜಿ ಪಾತೆರ ಹೆಂಗೆ ಗೊತ್ತುಂಡತ್ತೆ ಸವಿತಾ. ಸಾರಿ ಕೇಶವನ್ನ ಪಂಡದು ನೈಟ್ ದಾದ ಯಾರುಂಡು ಬಲ್ಲೆ ಎಂಗನ ಶೋಭ ಪೋಜ್ ಎತ್ತಿನ ಅಂದೆ ಆ ಪದ್ಯ ಬನ್ನಿಕ್ಕೆ ಚೇಚಿನಿ ಮಾರ ಸವಿತಾ ಶೋಭ ನನಜ್ಜಿ ನಾನು ಪನ್ಪುಜಾನ್ ಪದ್ಯ ಶೋಭಾಗ ಪೋ. ಶಿರ್ಲಾಲೂರು ಶಿರ್ವನಾ? ನಾನು ಲೈಕ್ ನಂದೆ ನೋಡ್ರಿ. ಹೌದು, ನೀವು ಬಂದ ಮೇಲೆ 15 ಲೈಕ್ ಆಗಿದ್ದು. ಈಗ ಚೌತಿ ಅಲ್ಲ, ಎಲ್ಲ ಹಬ್ಬಕ್ಕೆಲ್ಲ ಹೋಗಿದ್ದಾರೆ. ಸೂಪರ್. ಎಂತ ಗೊತ್ತುಂಟಾ, ಇವತ್ತು ಎಂತ ಚೌತಿ 7 ದಿವಸ 11 ದಿವಸ ಇರ್ತದೆ ಗಣಪತಿ, 9 ದಿವಸ ಎಲ್ಲ ಹಾಗೆ ಎಲ್ಲ ಹೋಗ್ತಾರಲ್ಲ. ಇನ್ನೂ 1-2 ವಾರ ತನಕ ಹಾಗೇನೆ. ಹರಿನಕ್ಕ ಮಾತ್ರೆಯನ್ನ ಗುರ್ತಾಪತ್ತೀನಿ ಎಂಕುಲ್ ಪತ್ತದಾವೆ ಎಂಕುಲ್ ಫಸ್ಟೇ ಬಂತ ಒಂದು ಕೇಶವನ್ನೇ ಬಂದು 1-2 ಮೆಸೇಜ್ ಸಪೋರ್ಟ್ ಮೆಸೇಜ್ ಹಾಕಿ ಹೋಗಿದ್ರು ಅವರು MK ಅವರೇ. 1-2 ಮೆಸೇಜ್ ಹಾಕಿದ್ರು ಮತ್ತೆ ಹೋದ್ರು. ಅವ್ರು ನಿಲ್ಲುವುದಿಲ್ಲ ಜಾಸ್ತಿ. ಅಜಯಕಾರು ಸಿರ್ಲಾಲ್ ಅಜಯಕಾರ್ ಕೇಂದಯಾನ್. ಓಕೆ ಬಾಯ್ ಅಕ್ಕ, ಎಲ್ಲ ಬರ್ಪೆ ವನಿತಾ. ಓಕೆ ಅವೇ ಥ್ಯಾಂಕ್ ಯು ರೀ. ನಮ್ಮ ಮನೆಯಾಗೆ 11 ಡೇ ಗಣಪತಿ ನೋಡ್ರಿ. ಓ 11 ದಿವಸ ಉಂಟಾ ನಿಮ್ಮ ಕಡೆ? ಬಾಯ್ ಅಕ್ಕ, ಬುಕ್ಕ ಬರ್ಪೆ ಆವಿಯೇ ಹೇಗೆ ಓಡೆ ಬರ್ಪೆ ವನಿತಾ ಕನ್ನಡಗ ಯಾನ್ ಒಲ ಇವಾಗ. ಓಕೆ ಬಾಯ್, ಗುಡ್ ನೈಟ್ ಯೋಗೀಶ್ ಅವರೇ. ಓಕೆ ಬಾಯ್, ಗುಡ್ ನೈಟ್. 11 ದಿವಸವಾ? ಇವತ್ತಿಗೆ ಎಷ್ಟಾಯ್ತು ಹಾಗಾದರೆ? ಬುಧವಾರ, ಗುರುವಾರ, ಶುಕ್ರವಾರ, ಇವತ್ತಿಗೆ 3 ದಿವಸ ಆಯಿತಾ? ಇಲ್ಲ, ಇವತ್ತಿಗೆ 3 ದಿವಸ ಆಯ್ತಲ್ಲ. ಇನ್ನೂ ಕೂಡ ಇದೆ ಅಲ್ಲ ಸವಿತಾ ಮೊಕದ ವನಿತಾ ನಿಖಲವಲು ಗಣಪತಿ ದಿನ ಮೆರೆಗ್ರ ಕೇಶವನ್ನ ಇರಗೆ ನಿಖಲ್ ಸ್ವಲ್ಪ ದಿನ ಈ ಗಣಪತಿ ರಾಜೇಶ್ಗೆ. ಓಕೆ ಬಾಯ್. ಓಕೆ ಬಾಯ್ ರಾಜೇಶ್ ಅವರೇ, ಟೇಕ್ ಕೇರ್. ಓ ಮಿಲ್ಟ್ರಿದಾರ ಈ ರೋಡೆ ನೀಯೇ ಕನ್ನಚಾಮನ್ ಪೆರೆಗ ವನಿತಾ ಸಾಲೆ 15 ದಿನ ಏನಕ್ಕೆ 3 ದಿನ ಏನತೆ ವನಿತಾ? ಏನಕ್ಕೆ 3 ದಿನ ಆತೆ? ಅದು 3 ದಿನ ಆತೆ. ಅಂದು 3 ದಿನ ಅಂಡ ನನ್ನಲ್ಲಿಜ್ಜ ದಿನ 2 ವಾರ ಮಾತಕ್ಕೆಲ್ಲ ಬಿಸಿ ಗಣಪತಿ ನೆಕ್ ಜಿನ ಬರ್ಪೇರು ಮಾತ ಲೈವ್ ಗೊತ್ತಾನೆ. MK ಒಬ್ಬರು ವರ್ಷ ಕೊಡಿಸ್ತಾರೆ. ಒಬ್ಬರು ವರ್ಷನ ಗೊತ್ತಾಗಿಲ್ಲ MK ಅವರೇ, ಎಂತ ಅಂತ ಅರ್ಥ ಆಗಲಿಲ್ಲ ನನಗೆ. ಒಂದು ವರ್ಷ ಕೂತ್ಕೊಳ್ಳಿಸ್ತಂತನಾ? 1 ವರ್ಷ ಯಾವ ಗಣಪತಿ ಬೋಂಡ ಹಾಕಲು ಪಜ್ಜಿನ ಹಾಂ
ಏರ್ ಬಜ್ ಹಾಂ ಹಾಂ ಅತ್ತು ಏತು ಏತು ಗಂಟೆ ಭಜನೆ ಬಂದಾಗ ಅಂದ್ರ ಇನಿ ಎತ್ತು ಗಂಟೆ ಪತ್ತಾರು ಮುಟ ಅನ್ನದ ಮುಲ್ಪ ಪೂರ ಇಲ್ಲಡು ದೀಪೇರು ಅಂದಿಯೇ ಕೆಲವರು ಗಣಪತಿ ಉಂಡತೆ ಇಲ್ಲ ಇಲ್ಲ ದೀಪೇರು ಮಾರೆ ಇಲ್ಲ ಇಲ್ಲೇ ಗಣಪತಿನತೆ ಓ ಇಲ್ಲಡೆ ಕಂತು ದೀಪರು ಅಂಚ ಮೀನು ಪೂರ ತಿನ್ರಜ್ಜಿ ಪತ್ತೊಂಜಿ ದಿನ ಅಂಚ ಮೀನು ಪೂರ ತಿನ್ರಜ್ಜಾಕ್ಲಿ ಕೆಲವು ಮುಲ್ಪಲ್ಲ ದೀಪೇರಿ ಈ ಫ್ಲಾಟ್ ತಕ್ಲು ಮತ್ತೆ ಕೆಲವರು ದೀಪೇರಿ ದೀದ್ ಗಣಪತಿನ ನಮ್ಮ ಓಲು ನಡೆಪೋದು ಪೂಜೆ ಮನ್ಪದ್ ಬಪ್ಪೇರು ಒಂದೊಂದು ವರ್ಷ ಕೂರಿಸ್ತಾರ್ರಿ ಮಕ್ಳು ಹುಟ್ಟಿದ್ರ ಮನ್ಯಾಗ ಬಿಕ್ಕು ಬೀಕು ಆಡೋದ್ರ ಆಕಳು ಹುಟ್ಟಬೇಕು ಹುಟ್ಟಿದ್ರ ಮನ್ಯಾಗ ಬೀಕು ಹಾಡೋದ್ರ ಆಕಳು ಹುಟ್ಟಬೇಕು ಒಂದೊಂದು ವರ್ಷ ಕೂರಿಸ್ತಾರಾ ಒಬ್ಬೊಬ್ಬರ ಮನೆಯಲ್ಲಿ ಹೌದು ಬರ್ತ ಚೂರು ಬಿಸಿ ಓಕೆ ಹೌದೇ ಕವಿತಾ ಇಲ್ಲಿ ನಮ್ಮ ಕಡೆ 3 ದಿವಸ ಇಲ್ಲಾಂದರೆ ಚೌತಿ ದಿವಸ ಒಂದೇ ದಿವಸ ಆಯ್ನಲ್ತಂತೇನ ಬಜ್ಜು ಹಾಂ ಇಲ್ಲಂತಂತೆ ಉರಿನಾ ನಿಮ್ಮ ಆಡಾಗಿ ಈ ಮನೆ ತೋರಿಸಲಿ ಊಟಕ್ಕೆ ಏನು ಮಾಡಿದಿರಿ ಊಟಕ್ಕೆ ನಾನು ಇಲ್ಲ ಆಲೂಗಡ್ಡೆ ಇವತ್ತು ಮೊನ್ನೆ ಚೌತಿ ಹಬ್ಬಕ್ಕೆ ಒಂದು 5 ಥರದ್ದು ಸಾಂಬಾರು ಮಾಡಿದ್ದೆ ಮತ್ತು ಈಗ ಇವತ್ತಿಲ್ಲ ಇವತ್ತು ನಮಗೆ ಒಂದೇ ಥರದ್ದು ನಾನು ಆಲೂಗಡ್ಡೆ ಇದೆಯಲ್ಲ ಅದರದ್ದು ಸಾಂಬಾರು ಮಾಡಿದ್ದು ಇನ್ನು ನಾಳೆ ಮೀನು ಎಲ್ಲ ಮಾಡ್ತೀವಿ ನಾವು ನಿಮಗೆ ನಾನು ಅದು ಫಿಲ್ಮದ್ದು ನೋಡಿದೆ ಸಾಂಗ್ ಎಲ್ಲ ನೋಡಿ ನಾನು ಲೈಕ್ ಕಮೆಂಟ್ ಮಾಡಿದ್ದೇನಲ್ಲ ನಿಮಗೆ ಗೆಮ್ಗೆ ಅವರೇ ನೋಡಿದೆ ಹಾಡೆಲ್ಲ ಇತ್ವಾ ಬರ್ಸಂದಿಲ್ಲಗೆ ಕಟ್ಟಿನ್ ಸಾರು ಮಾಡಿದ್ರಿ ಯೂಟ್ಯೂಬ್ನಾಗ ಬರ್ತದ ನೋಡ್ರಿ ಉತ್ತರ ಕರ್ನಾಟಕ ಬಿಜಾಪುರ ಕಟ್ಟಿನ್ ಸಾರು ಅಂತ ಸರ್ಚ್ ಮಾಡ್ರಿ ಬರ್ತದ ಮಸ್ತ್ ಇರ್ತದ ಯಾವ ಸಾರು ಕಟ್ಟಿನ್ ಸಾರನಾ ಕಟ್ಟಿನ್ ಸಾರು ಅಂದರೆ ಕಟ್ಟಿನ್ ಸಾರು ಮಾಡ್ರಿ ಯೂಟ್ಯೂಬ್ನಾಗ ಬರ್ತದ ನೋಡ್ರಿ ಉತ್ತರ ಕರ್ನಾಟಕ ಬಿಜಾಪುರ ಕಟ್ಟಿನ್ ಸಾರು ಅಂತ ಸರ್ಚ್ ಮಾಡಿ ಬರ್ತದ ಮಸ್ತ್ ಇರ್ತದ ಹೌದಾ ನೋಡ್ತೇನೆ ನಾನು ನಮಗೆ ನೀವು ಮಾತಾಡ್ತೀರಲ್ಲ ಇದು ಉತ್ತರ ಕರ್ನಾಟಕ ಭಾಷೆ ನನಗೆ ತುಂಬ ಇಷ್ಟ ಮಾರ್ರೆ ಅದು ಮಾತಾಡೋದು ಚಂದ ಮಾತಾಡ್ತೀರಿ ಮಾಡ್ರಿ ಅಲ್ಲ ಹೇಳ್ರಿ ಅಲ್ಲ ಇವದೇ ಏನಂಜನೆ ಬರ್ತೇನೆ ತುಂಬ ಚಂದ ನಿಮ್ಮದು ಭಾಷೆ ನಮ್ಮ ಕಡೆ ಇಲ್ಲಿ ಮಳೆ ಅಂತ ಹೇಳುದು ನೀವು ಮಳಿ ಅಂತ ಹೇಳುದಲ್ಲ
ಬರೀ ಬಿಜಾಪುರ, ಬರ್ರಿ ಬಿಜಾಪುರಾಗ. ಬಿಜಾಪುರ ತುಂಬ ದೂರ ಇದಾ? ತುಂಬ ದೂರ ಉಂಟಾ ಬಿಜಾಪುರ? ದೂರ ಇದೆಯಾ? ಬರುವ, ಬರೋಣ ಬರೋಣ. ಬರ್ತೀನಿ ರೀ ಬಿಜಾಪುರಕ್ಕೆ. ಸಂಕ್ರಾಂತಿ ಜಾತ್ರೆಗೆ, ಸಂಕ್ರಾಂತಿ ಜಾತ್ರೆ ತುಂಬ ಗ್ರ್ಯಾಂಡ್ ಮಾಡ್ತಾರಲ್ಲ ಬಿಜಾಪುರದಲ್ಲಿ. ಬ್ಯಾಂಗ್ಳೂರಿಂದ ಬ್ಯಾಂಗ್ಳೂರಿಂದ 600 ಕಿಲೋಮೀಟರ. ಬ್ಯಾಂಗ್ಳೂರಿಂದ ಆಚೆ ಹೋಗ್ಬೇಕಾ ನಿಮಗೆ? ಬ್ಯಾಂಗ್ಳೂರು ನೆಕ್ಸ್ಟ್ ಸ್ಟಾಪಾ ನಿಮಗೆ ಅದು? ದಿವಸ 15 ಡೇ ಜಾತ್ರೆ ಇರ್ತದ್ರ. 15 ದಿವಸ ಜಾತ್ರೆ ಇರುತ್ತಾ ಸಂಕ್ರಾಂತಿ? ಅಂದರೆ ಸಂಕ್ರಾಂತಿ ತಿಂಗಳ ಸಂಕ್ರಾಂತಿಗೆ ಜಾತ್ರೆ ಇರುತ್ತೆ ನಿಮಗೆ. ಹುಬ್ಬಳ್ಳಿ, ಧಾರವಾಡ, ಬಾಗಲಕೋಟೆ, ಬಿಜಾಪುರ ಒಂದೇ ಊರಲ್ವ ಅದು? ಹುಬ್ಬಳ್ಳಿ, ಧಾರವಾಡ, ಬಾಗಲಕೋಟೆ, ಬಿಜಾಪುರ ಒಂದೇ ಊರಲ್ವಾ? ವರ್ಷಕ್ಕೆ ಒಂದ್ಸಲ ಜಾತ್ರೆ ಇದೆ. ವರ್ಷಕ್ಕೆ ಒಂದ್ಸಲ ಜಾತ್ರೆನಾ? ಅದು ಸಂಕ್ರಾಂತಿ ಮಾತ್ರನಾ? ಸಂಕ್ರಾಂತಿಗೆ 15 ದಿವಸ ಅಲ್ಲ? ಬಾಗಲಕೋಟೆಯಿಂದ ಸ್ವಲ್ಪ ಮುಂದೆ ಹೋಗ್ಬೇಕು ರೀ. ಬಾಗಲಕೋಟೆಯಿಂದ ಸ್ವಲ್ಪ ಮುಂದಕ್ಕೆ ಹೋಗ್ಬೇಕು ಬಿಜಾಪುರಕ್ಕೆ. ಹುಬ್ಬಳ್ಳಿ ಎಲ್ಲ ಅಲ್ಲೇನಾ, ಹತ್ರನಾ ಹುಬ್ಬಳ್ಳಿ? ಹಿಂಗೆ ಊರು ಮಾರ್ರೆ ಏರ್ಲಿ ಇಜ್ಜಿರತ್ತ ಉಡಿಬೋತೀರಿ ಮಾತ. ನಡಿಕೊಂಡು ಬರ್ತಾವ್ರಿ. ದೇಶದ ಗುಡಿ ಅದರಿ ಸಿದ್ದೇಶ್ವರನ ಗುಡಿ. ಸಿದ್ದೇಶ್ವರ ಗುಡಿ ಹತ್ರನಾ? ನಾವು ಹೋಗ್ಲಿಲ್ಲಲ್ಲ ಅಲ್ಲಿ, ಗೊತ್ತಿಲ್ಲ ನಮಗೆ ಅದೆಲ್ಲ. ಬೆಂಗಳೂರು ಮಾತ್ರ ಬಂದದ್ದು, ಮತ್ತೆ ಆ ಕಡೆ ಎಲ್ಲ ಬಂದಿಲ್ಲ ನಾವು. ನಂದಿಕೂಲ್ ಬರ್ತವ್ರಿ. ಈ ಜಗದೀಶಾಚಾರ್ಯ ಸೆ ಹಾಯ್ ಜಗದೀಶಾಚಾರ್ಯ. ಬರ್ರಿ ಬಿಜಾಪುರಾಗ ಈ ಸಲ. ಆಯ್ತು ರೀ, ಬರೋಣ ಆಯ್ತಾ? ಒಮ್ಮೆ ಬರೋಣ ಜಾತ್ರೆಗೆ. ಜಗದೀಶ್ ಆಚಾರ್ಯ ಒಂದು ಲೈಕ್ ಕೊಡಿ ಆಯ್ತಾ? ಗಾಳಿ ಕಮ್ಮಿ ಆಯ್ತು ನನಗೆ ಬಾಕಿಂದ ಊರು ಕೂಡ ಬನ್ನಗ
ಏನು ಜ್ಯೋತಿ ಇಲ್ಲಗ ಒನ್ನ ಸಾತಿಜಿ ಇರ್ದೆ ಕೂಡ ಫೋಟೋ ಚೇಂಜ್ ಮಾಡ್ತೀನಿ ಆತಿಜಿ ಬಟಾಟೆ ಐತೆ ಕೋರಿ ಗಡ್ಡು ಬರುವಾರ ಕಬಾಬ್ ಗಡ್ಡು ಬರುವಾರ ಒನಸ್ ಮನ್ಪೆ ನಿಜನ ಬುರ್ಚಿಂಕ್ ನೀರ್ನ ಇಮೇಲ್ ಐ ಡಿ ಅವು ಕಾಟಪುರ್ದನತೆ ಸಿವಿ ತುಯ್ಜಾರ ಬಟಾಟೆ ಗಸಿ ಬಟಾಟೆ ಬಟಾಣಿ ಗಸಿ ಹತ್ತು ಖಾಲಿ ಬಟಾಟೆ ಮುಲ್ತ ಕೋರಿ ಎಡ್ಡೆ ಅಪ್ಪುಜಿ ಅಂದೆ ಅಲ್ತ ಕೋರಿ ಕೋರಿ ಅತ್ತ ಕೋರಿಲ ಕಜ್ಜ ഭയങ്കര മരേ ಎನ್ನ ಇಮೇಲ್ ಐ ಡಿ ಸೆಂಡ್ ಆಪುಜಿ ಮುಲ್ಪ ಅಂದಿ 2 ಸರಿ ಚೆಂಡ ಮಂದ ಆತಿಜಿ ಮತ್ತು ಬಾದಾಮಿ ಬನಶಂಕರಿ ಸವಡತಿ ಯಲ್ಲಮ್ಮ ಗುಡ್ಡಪುರ ದಾನಮ್ಮ ದೇವಿ ಕೊಲ್ಲಾಪುರ ಮಹಾಲಕ್ಷ್ಮಿ ವಿಜಯ ಭವಾನಿ ದೇವಿ ಹೋಗಿ ಹೋಗಿ ಬರ್ರಿ ಫ್ಯಾಮಿಲಿ ಜೊತೆ ಬಿಜಾಪುರ ಕಡೆ ಬರ್ತಾವ ಪ್ಲೀಸ್ ಮತ್ತೆ ಬಿಜಾಪುರದಾಗ ನೋಡೋಕ್ಕೆ ಮಸ್ತ್ ಪ್ಲೇಸ್ ಆದವ್ರಿ ಹೌದು ನಾನು ಕೇಳಿದ್ದೇನೆ ತುಂಬ ಒಳ್ಳೆ ಪ್ಲೇಸ್ ಅಲ್ಲಿ ಅಲ್ಲ ಥ್ಯಾಂಕ್ಸ್ ಆಯಿತಾ ನಿಮಗೆ ಆಪುಜಿಗೆ ದಾದಾ ಅಪ್ಪುಜಿ ಅಣ್ಣ ನಮಸ್ಕಾರ ಪ್ರವೀಣ್ ಅಣ್ಣ ನಮಸ್ತೆ ಕಟ್ಟ ಉಂಡ ಪೋಯ ಮುಂಕೂಸಿಂದ ಹತ್ಬಾಡ್ವೆ ಪೋಯಿ ಸ್ವಲ್ಪ ಇಲ್ಲಿ ಬೇಗ ಬರೋಡು ಲೈವ್ ಆರೆಗೆ ಲೇಟ್ ಆತ ಪೂಜಾತ ಕಟ್ಟು ದುಡ್ಡು ಕಟ್ಟೋಡು ಆರು ಕಟ್ಟೋರಪ್ಪ ಆರು ದಾನೆ ಕಟ್ಟಂದೆ ಅನ್ನ ದುಡ್ಡು ಕಟ್ಟೋಡಿಗೆ ಯಾರು ಕಟ್ಟೋರಪ್ಪ ಆರೆಗೆ ದಾನಿ ಆ ದುಡ್ಡು ಕಟ್ಟುವೆ 2 ಜನ ಸೇರಿ ದುಡ್ಡು ಕೊರ್ಲಿ ಏನ್ ಪೋದ ಅವಳು ಕೋರಿದ ಕಟ್ಟುವೆ ಅಕ್ಕ ಪೂರ ಪೋಯರ ಅಂದ್ಯ ಪ್ರವೀಣ ಪೂರ ಪೋಯರಿಯ ಪಂಡ ಚೌತಿ ಆಯ್ತು ಗಣಪತಿ ಆಯ್ತಾ ಅಕ್ಲೆ ಮತ್ತೆ 9 ದಿನ 11 ದಿನ ಗಣಪತಿ ದೀಪರು ಗೊತ್ತುನ ಪೋಪೆರಕಲು ಅವು ದಾಲ ಪನ್ಪುಲ ಕಜ್ಜಿ ನಮಕ್ ಪರ್ಬ ನಮ್ಮನೆತಾ ಅಂಚ ಒಂಜಿ ಅರ್ಧ ಗಂಟೆ ಬತ್ತು ಪೋಪೇರು ಶೋಭೆಲ್ಲ ಪೋಯರು ನಾಲ್ ಗಣಪತಿ ಪುತ್ತಿಯರ ಬೈನ ಅಂದ್ರೆ ನಿಮಗೆ ಮಗ ಎಷ್ಟು ಅದಾವ್ರಿ ಹುಡುಗರು ನನಗೆ 2 ಮಕ್ಕಳು ರೀ ಒಂದು ಹುಡುಗಿ ಒಂದು ಹುಡುಗ ಅಕ್ಲೇನು ಎದ್ದು ಪಾಡ್ರನಾ ಏರಿನ ಅಕ್ಲೇನು ನೀಡು ಪಾಡ್ರಿ ಅತ್ಯ ಗಣಪತಿ ಎಲಂಜಿ ನೀಡು ಪಾಡ್ರಿ ಇತ್ತತ್ತು ನಾನು ಅವರ ಮಗನೇ ಹೌದು ಎಂಕ ಪೂಜಿಯೇ ಬೇಗ ಬರ್ರೆ 5 to 6 ಡ್ಯೂಟಿ ಮೊಬೈಲ್ ಪೂರ ಕೊನೆರ ಇಜ್ಜಿ ರಾತ್ರಿ ಮಾತ್ರ ಒಂತ ಟೈಮ್ ಅಂದೆ ಎಷ್ಟೋ ನೆತ್ತಿ ಆದರೆ ಮಗ ಇಬ್ಬರು ಇದ್ದಾರೆ, ಒಂದು ಮಗ ಒಂದು ಮಗಳು. ಮತ್ತೆ ಇವನಿದ್ದಾನಲ್ಲ ಪ್ರವೀಣ್ ತಮ್ಮ, ನಾನೇ ಮಾರ್ರೆ ಅವರ ಮಗ ತರನೇ ತಮ್ಮ. ಊರಿದು ಒಂತೆ ಕಟ್ಟುಗ ಕಾಸು, ಕೋರಿಗೂ ಅಂತ ಕಟ್ಟುಗ ಕಾಸು ಕಟ್ಟೋರವೇ ಕೋರಿ ಮಾತ. ಅವನು ಈಗ ಅವನು ಪ್ರವೀಣ್ ಸ್ಕೂಲ್ ಬಿಟ್ಟು ಅಲ್ಲಿ ಕೆಲಸ ಮಾಡ್ತಿದ್ದಾನೆ. ಸ್ಕೂಲಿಗೆ ಹೋಗಲ್ಲ ರೀ ಯಾರು, ಇಬ್ರು ಮಕ್ಕಳು ಕೆಲ್ಸಕ್ಕೆ ಹೋಗ್ತಾರೆ, ಸ್ಕೂಲಿಗೆ ಹೋಗಲ್ಲ, ದೊಡ್ಡದಿದ್ದಾರೆ. 5,000 ಮೈಪೆದ
ದೆಪ್ಪಲೆ ಐನ್ ಸಾರ ಮೈಪೇದ ದೆಪ್ಪಲೆ ಐನ್ ಸಾರ ಅಡು ದರ್ಪುಗನ ಕೋರಿ ದೆರ್ಪುಗನ ನಿನ್ನ ಐನ್ ಸಾರ ಮೆರ್ನ ಮಿಲ್ಟ್ರದಾರ ಐನ್ ಸಾರ 10,000 ಅಂತ ಕದೀಲೆ ನಮ್ಮ ಮಕ್ಕಳು ದೊಡ್ಡದಾದಾರಿ ದೊಡ್ಡದಾರ್ರಿ ದೊಡ್ಡದಿದ್ದಾರ್ರಿ ಈಗ ಐನ್ ಸಾರ ಪ್ರವೀಣ್ ಐನ್ ಸಾರ ಮಿಲ್ಟ್ರಿದಾರ ದೀರೆ ಈಗ ಹೆಣ್ಣಗ ಇಟ್ಕೊರ್ಲೆ ಬಕ್ಕ ನಿಕ್ಲು ಕೋರಿ ದೆರ್ಪುಲೆ ಯಾನಾಡೆಗೆ ಬಂದು ದೀಪೆ ನಿಕ್ಲು ಕೋರಿ ಕಟ್ಟ ಪಾತ ಪೊಲೆ ದಾಲ ಮೆಂಪ್ಲೆ ಎಂಕದಾನೆ తెలిపింది నీకులు దాల పడుతులే ప్లేన్ 10,000 కోరి నీకులు అడే మంతలే దాల మనపులే ఇని ಕಡ ಅಂಡ ನೀ ಕಡ ನೀ ಇದಾದ ಕಡ ಇನಿ ಎಷ್ಟ್ರಿ ವಯಸ್ಸು ಯಾರಿಗೆ ನನ್ನ ಕಟ್ಟ ನೈಟ್ కోడేది దీలే కడేది దీలే పులి మంచిగా వీరు ఫస్ట్ కోరి పతాలే ఇತ್ತೆ ఇంక ఉనరే మనసజ్జి బటాటదు అವು ಮೂಡೆ ತಿಂದಿನೇ ಮಲ್ಲ ವಿಷಯ ನೈಟ್ ಕಟ್ಟ 100 ದೇ ಫಸ್ಟ್ ಎತ್ತಿನತೆ ನೈಟ್ ಕಟ್ಟ ಬೊಕ್ಕ ರೈಡ್ ಆಯ್ ಬೊಕ್ಕ ಇಜ್ಜತೆ ಅದೇ ಬಲಿಬೇರಾಪು ನೈಟ್ಗೆ ಬಲಿಪು ಬಲ್ತಿನ ಕಾರು ಬಲ್ಲು ಕಟ್ಟ ಕುಂತಾರಂಡು ಓಡೆ ಬಲ್ಪ ಉಂಟು ಓ ಅಕ್ಕ ಅಲ್ಲ ಬಿರಿಯಾನಿಗೆ ಏರಿಗೂ ಕೊರ್ಲೆ ಮಾರ ನೈಟ್ ಇಜ್ಜಿ 6 ಗಂಟೆ ಮುಟ ಉಂಡು ಅನ್ನ ಅಕ್ಕಗೂ ಕಬಾಬ್ ಬೋರ್ಡ್ಗೆ ಅಂದಿ ಹೆಂಗ್ ಕಬಾಬ್ ಬೋಡಿ ಓ ಮಿಲ್ಟ್ರಿದಾರೆ ಹೆಂಗ್ ಕಬಾಬ್ ಬೋಡು ఏ ప్రవీణ్ దాదు గొత్తు నారే కొంచెం సీవి కడుపు రొడియా అన్న మేరేగా అన్న అమీన్గు ಮುಲ್ತಾ ಕಬಾಬು ಎಡ್ಡೆ ಆಪುಜಿ ಎಂಕ್ ಮುಲ್ತಾ ಕಬಾಬ್ ಎಡ್ಡೆ ಆಪುಂಡಿ ಇಂದೇ ಮಿಲ್ಟ್ರಿದಾರೆ ಸೀವಿ ಕಡುಪುಡತ್ತೆ ಪ್ರವೀಣ್ ಕಡುಪುರ್ ನಾವೇ ಪ್ರವೀಣ್ ಗ್ಯಾನ್ ಕಡುಪುರ್ವೆ ಆಯ್ ಕಡುಪುರ ನಂಬರ್ ಉಂಡತೆ ಅಂಡ ಪ್ರವೀಣ್ ಆಯ್ ಕಡುಪುರ ಅವೇ ಇರಿಗ ನಾನು ಪಜ್ಜನ ಒಂಜಿ ಮಂತ್ ಕೊರ್ಲಿ ಓಲ್ಲವ್ ಕಂಪಿಂಡ್ಲವ್ ಅನ್ನನ್ನೇ ಮಿಲ್ಟಿದಾರು ಅಪ್ಪನ ಪೋದು ಕನ್ನಡಿ ಯಾಕನಪ್ಪ ಕಾಸ್ಕೊಲ್ಲಿ ಶೇಂಗಾ ಹಿಂಡಿ ಮಾಡ್ಕೊಂಡು ತಿನ್ರಿ ಶೇಂಗಾ ಹುರದ ಬೆಳ್ಳುಳ್ಳಿ ಹಾಕಿ ಖಾರ ಪುಡಿ ಹಾಕಿ ಸ್ವಲ್ಪ ಉಪ್ಪು ಹಾಕಿ ಮಿಕ್ಸರ್ ಮಾಡಿ ಚಪಾತಿ ಅನ್ನ ಬಿಳಿ ಎಲ್ಲ ಜೊತೆ ತಿನ್ನಕ್ಕೆ ಮಸ್ತ್ ಇರ್ತದ್ರಿ ಹೌದಾ ನೀವು ಯೂಟ್ಯೂಬ್ ನಿಮ್ಮದು ಚಾನಲಲ್ಲಿ ಮಾಡಿದ ಹಾಕಿ ನಾನು ಮಾಡ್ತೇನೆ ಆಯ್ತಾ ಶೇಂಗಾ ಹಿಂಡಿ ಗೊತ್ತಿಲ್ಲ ನನಗೆ ಶೇಂಗಾ ಹಿಂಡಿ ಅತ್ತಿ US ಆರ್ಮಿದ ಬಾಸೆಡ್ ಅಕ್ಕಲ್ನ ಎಲೆಕ್ಟ್ರಿಷಿಯನ್ ಸಪೋರ್ಟ್ ದಾದಿ ಎಲೆಕ್ಟ್ರಿಕಲ್ ಸಪೋರ್ಟ್ USA ಆರ್ಮಿಯಾ ಓ ಇರಾ ಅತ್ತಿ US ಆರ್ಮಿದ ಭಾಷೆಡು ಅಕ್ಕಲ್ನ ಎಲೆಕ್ಟ್ರಿಕಲ್ ಸಪೋರ್ಟ್ ప్రవీణ కేంటనా ఇరు మిలిటరీ ఎత్తాంచడా ఇరు మిలిటరీ ఎత్తా ಓಕೆ ಅನ್ನ ಚೂರು ಬ್ಯುಸಿ ಕೇಶವನ್ನೇ ಬತ್ತೆ ರೆಕಾರ್ಡ್ ಸವಿತಾ ಐತಿ ಕೇಶವ್ ಅನ್ನನ್ನ ಉಪ್ಪಿಂಡ ಉಂಡು ಅಕ್ಕ ಬಾಯ್ ಭಾಷತ್ ಕ್ಯಾಂಪ್ US ಆರ್ಮಿ ಅಕ್ಕಲ್ನ ಒಟ್ಟಿಗೆ ಓ ಅಂದೆ ಇರೇ ಕ್ಯಾಂಪಾ
ಅಲ್ಲ ಯಾರು ಇರ್ನ ಜೊತೆ ಬರ್ತನ್ ಜೋಡಿ ಅನ್ನೊನ್ನ ಉಂಡಾಗೆ ಹಾ ಮಲ್ಲ ಬಾಟ್ಲಿ ಉಂಡಿ ಕೇಶವನ್ನ ಬೋಡ ಪ್ರವೀಣನ್ನ ಬಾಟ್ಲಿ ಉಂಡಾ ಓಕೆ ಪ್ರವೀಣನ್ನೇ ಬಾಯ್ ಗುಡ್ ನೈಟ್ ಆರ್ಪೋಯರ್ ಕುಪ್ಪಿಂಡು ಖಾಲಿ ಕಾಲಿಗೆ Please help support. Please subscribe my channel. Please watch my all films. ಫ್ರೆಂಡ್ಸ್ ಅಲ್ಲಿ ಸಬ್ಸ್ಕ್ರೈಬ್ ಮಾಡಿ ಆಯಿತಾ. ನಮ್ಮದು MK ಫಿಲ್ಮ್ಸ್ ಅವರಿದ್ದಾರೆ, ಅವರಿಗೆ ಚಾನಲ್ಗೆ ಹೋಗಿ ಸಬ್ಸ್ಕ್ರೈಬ್ ಮಾಡಿ ಅವರ ಫಿಲ್ಮ್ ನೋಡಿ ಸಪೋರ್ಟ್ ಮಾಡಿ. ಖಾಲಿ ಖಾಲಿ ಬಿರುವೇರತ್ತ ಅಂಚ ಖಾಲಿ ಒಕ MK ಹಾಯ್ ಆಯ್ತು ರೀ. ನಾನು ನಿಮಗೆ ಸಪೋರ್ಟ್ ಮಾಡ್ತೀನಿ ಆಯಿತಾ. ನಾನು ದಿನ ಒಂದೊಂದು ನೋಡ್ತಾ ಇರ್ತೀನಿ ನಿಮ್ಮ ಚಾನಲ್ದು. ಜಾಸ್ತಿ ಇಲ್ಲ ಅಲ್ಲ ಅದರಲ್ಲಿ. ಬೊಕ್ಕ ಸಮಾಚಾರಪ್ಪ ನೋಡಿ ರೀ ಪೂರ ಇರ್ನವೇ ಸಮಾಚಾರ. ಎಕಡೆ ಸವಿತಾ ಬತ್ತೇರು ಅವೇ ಬುದಾಡಿತ್ತೆ ಏತ ಐಡಿ ಚೇಂಜ್ ಮನ್ಪೋರಿ ಇರು ಕೇಶವನ್ನ ಕೋಡೆ ದಾಖಲು ಬೈಜೇರಿ ಯಾನ ತೂಪುನು ಇದು ಬರ್ತಾನಾಗ ಬತ್ತಿಪ್ಪೇರತ್ತೆ ಇತ್ತೆಜ್ಜಿ ಪೂರಾ ಇನ್ನ ಇತ್ತೆ 90 ಪಾಡ್ದು ಬರ್ತೀನಿ. ಪಾಪ ಇರಾರೇನು ಬಿಡ್ದು 90 ಪಾಡ್ದು ಬರ್ತೀನ. ಆರ್ಮಿದಾರೇನು ಬಿಡ್ದು 90 ಪಾಡ್ನ ಅಲ್ಲಿ ಯಾರು 90 ಪಾಡ್ನಿಗೆ 90 ಪಾಡ್ನಿಗೆ ಅಡ್ಡಾಡ್ ಈರ್ ಚೂಡಿದಾರ ಪಾಡ್ಲೇವೆ ಯಾರು 90 ಪಾಡಿ ಈರ್ ಚೂಡಿದಾರ ಪಾಡ್ಲೆ. ಜೈ ಶ್ರೀರಾಮ್ ಬತ್ತುಜೇರ್ ಇಜ್ಜಿ ಬೈಜೇರ್ ದಾದ ಗೊತ್ತಿಜ್ಜಿ ಅವಳು ಟೈಮ್ ತಿಕ್ಕೊಡತ್ತಾಗ್ಲಿ ಪಾಪ. ಬರುವೇರಿ ಎಲ್ಲ ಎಲ್ಲಂಜಿ ಬರ ಆ ಕಡೆಗೆ ಅಲ್ಪ ಬಿಡೋಡ ಟೈಮ್ ತೆಗೆದು ಬರೋಡ. ಯಾವ ಗಂಟೆ ಆಯ್ತು ಹೆಂಗ ತೋಜಿ ನಮ್ಮ ದಾಲ ಇಜ್ಜಿ ಇಂಕ್ಲಿನು ಅಂಚ ಪಂಡ ಜಾಬಡು ಬಿದೈ ಪಾಡ್ರೆ ಬ್ಯಾನ್ ಮಂತ್ ದಾದಂದು ಮದಾಲ ಅಜ್ಜಿ ಇಂಕ್ಲಿನು ಅಂಚ ಪಂಡ ಜಾಬಡು ಬಿದೈ ಪಾಡ್ರೆ ಬ್ಯಾನ್ ಮಂತ್ ಅಂದೆ. ಓಕೆ ಓಕೆ ಅಂಚ ಪಂಡ್ರಜ್ಜ ಇರೇಗ ಅಕ್ಕ ಅವು ಇಂಗ್ಲೀಷ್ ವರ್ಡ್ ದತ್ತು ಬೊಕ ನೈಟಿಯಾ 90 ದಿಂಗದ ಬತ್ತಿನ ಅಂದೆ 90 ದಿಂಗದ ಬತ್ತಿನ ಏರ ಲೈಕ್ ಕೊರ್ದಿತ್ತು ಜೇರಿ ಇತ್ತ ಬತ್ತು ಕೊರ್ದು ಪೋಯಿನಿ ಈರೇನ ಅಂದತೆ ಮಸ್ತ್ ಸ್ಟ್ರಿಕ್ಟ್ ಉಂಡು ಅಂದೆ ಮಸ್ತ್ ಸ್ಟ್ರಿಕ್ಟ್ ಉಂಡೆ. ಓಕೆ ಇತ್ತು ದಾದ ಗೊತ್ತುಂಡೆ ದಾದನ ಪಂಡ್ರೆ ಪೊಯ್ಯೆ 90 ಉಂಡು ಬತ್ತು ಪಾಡುನಿ ಅಲ್ಲೇ 90 ಉಂಡುಗೆ ಬತ್ತು ಪಾಡುನಿಗೆ ಅರೆ ಕೊರ್ಲೆ ಎಕರ್ದಿಂಚಿಕೆ ಏನಂದಿಲ್ಲ ಉಂಡಾ ಅಂತ ಇರ್ಲಕ್ಕೇನು ಅಂತಾರತ್ತ ಕಣ್ಣುಂಡ ಚಾ ಉಂಡ ಬಂಡದು ಬರ್ಲೆ ಒಟ್ಟಿಗೆ ಈಗ ಬಾಯಂಗ ಉಂಡಿ ನಿದ್ರೆ ಅರ್ಪಣ ಅಂದು
ಫಸ್ಟ್ ಫಸ್ಟ್ ಮಾತ ಬನ್ನಾಗ ಎಡ್ಡೆ ಹಾಪು ಇದು ತೂಲಿಗೆ ಮಾತೇನು ಬುದ್ಧಿ ಪುಯ್ನಿ ಮಾರೆ ಮುಗುಲು ಇಂದಿನ ಅರಮನೆ ಹೆಜ್ಜೆ ಬಾಯ್ ಹಾ ಬಾಯ್ ಅಂದ ಅರಿಜೇರು ಕೇಶವನ್ನ ಅಲ್ಪ ಬರಿಟ್ ಬಾಟ್ಲಿದ್ದು ಬರಂದಿಲ್ಲ ಜೆತ್ತೇರ ನನ್ನ ಸರಿ ಕಟ್ಟೆನ ಲೈವ್ಗೆ ಜನ ಬರಂಜಿ ರಡ್ಡು ಒಂಜಿ ವಾರ ಪೋಡಿಯೇ ಗಣಪತಿ ವಾದ ನೀರು ಬುರ್ದಾಯ್ವ ಕಾಂಡು ಬರ್ರೆ ಇಂಕ್ಲ ಬರುಯೆ ಇರಿಗ್ಲ ಬರುವ ಬರು ಬರು ಬರುವವೆ ಕೇಶವನ್ನ ಹಾಯ್ ಬಟಾಟೆ ಕಜ್ಜಿ ಪುಂಡೆ ಉಂಡಿಯೇ ಅವಣ್ಣುಂಡು ಇದೇ ಬಟಾಟೆ ಕಜ್ಜಿ ಪಣ್ಣುಂಡು ಬಾಕಿದ ಕಜ್ಜಿ ಪಿಜ್ಜಿ ಬಟಾಟದ ಬ್ಯಾತ ಇಜ್ಜವೆ ಬಟಾಟೆ ಉಂಡು ಬ್ಯಾತ ಇಜ್ಜಿ ರೊಟ್ಟಿ ಉಂಡೆ ರೊಟ್ಟಿಲ ಇಜ್ಜಿಯೇ ದಾಲ ಕಂದಿಜಿ ರೊಟ್ಟಿಲ ಕಂದಿಜಿ ಬೊಕ್ಕ ಇಟ್ಟು ಕಂದಿಜಿ ಖಾಲಿ ಖಾಲಿ ಆತನು ಮೂಡೆ ಮಾತ್ರ ಉಂಡು ಮೂಡೆಂಡು ಮೂಡೆಂಡು ಅದೇ ಫಿಂಗರ್ ಚಿಪ್ಸ್ ಉಂಡು ಕುಪ್ಪಿಗೆ ಅಲ್ಲ ಯಾರು ಕೇಶವನ್ನೇ ಕೊರ್ಪೇರಿಗೆ ಫಿಂಗರ್ ಚಿಪ್ಸ್ ಉಂಡಿಗೆ ಕುಪ್ಪಿಗೆ ಅಂದಿ ಪೊಲೆ ಆ ನಮ್ಮನೆಲ್ಲ ಎತ್ತೊಂದುಲ್ಲೇರ ಪುರದಿ ಇದು ರೊಟ್ಟಿಗೂ ಬಟಾಟೆ ಲೈಕ್ ಹಾಪುಂಡು ಮೂಡೆ ಇರದಿಲ್ಲ ಯಾನ್ ತಿನ್ಪೆ ಹೆಂಗಿಷ್ಟ ಮೂಡೆ ಮೂಡೆ ಇಡ್ಲಿ ಬಕ್ಕ ಗುಂಡ ಉಂಡತೆ ಬೆಲ್ಲ ತೈರದ ಅವು ಪೂರ ಮಸ್ತ್ ಇಷ್ಟ ಆ ಬರ್ಪೆ ಕೇಶವನ್ನ ಬರ್ಪೇರಿಗೆ ರೆಡಿ ಮಂತದಿಲ್ಲಿ ಅವ್ರು ಬರ್ವೇರು ಕುಪ್ಪಿ ಬತ್ತಂದು ಬರ್ಪೇರು ಖಾಲಿ ಕುಪ್ಪಿ ಅದೇ ಕೇಶವನ್ನ ಖಾಲಿ ಕುಪ್ಪದ ನಮ್ಮ ಅಡೆದು ಪಿರ ಅಡೆದು ಪಿರನ ಬಟಾಟೆ ಬೊಕ್ಕ ಫಿಂಗರ್ ಚಿಪ್ಸ್ ಒಂಜೇತಿ ಬಟಾಟೆ ಕಜಿಪ್ಪು ಫಿಂಗರ್ ಚಿಪ್ಸ್ ಚಿಪ್ಸ್ ಅವು ಕಾಯ್ಪುನ ಎಣ್ಣೆಡು ಈಗ ಬಾಯಿಂಗ ಅವನಿಗೆ ನಿದ್ರೆ ಬರ್ಪಡ ಅಂದ ತಿಂಕ್ ಐನ್ ಜನ ಐಡ್ ಹಿಡ್ದು ಪೇರು ತೀರ್ಥ ಬತ್ತ ಒಂಜಿ ಲೈಕ್ ಕೊರ್ದು ಪೋಪುನತ ಐಡ್ ಕುಳ್ಳಲ್ಲ ಮಲ್ಲೆಜಿ ಲೈಕ್ ಕೊರ್ಲೆ ಕುಪ್ಪಿಗೆ ಕಜ್ಜಿಪ್ಪು ಆಪುಡಿ ಕುಪ್ಪಿಗೆ ಕಜ್ಜಿಪ್ಪು ಆಪುಂಡ ಓಕೆ ಯಾಮಲ್ತು ಕೊರ್ಪೆ ಶೋಭಾ ಕೋಟಿ ಅನ್ ಬತ್ತ ದೂರ పోತೀನಿ ಮಾರ್ರೈ ಏತ್ ಕಲ್ಕುನಿ ಅನ್ ಶೋಭಾ ಬಂಡದು ಈ ಪೋಯಿನ ಬುರ್ದಿ ಅನ್ನ ಹೊರ್ತೀನಿ ಯಾನ್ ಹೊರ್ತಿಯೇ ಬಾಕಿ ಅಲ್ಲೈತೆ ಕಾಲ್ ರಟೇ ಜನ ಪಾಪ ಕೇಶವನ್ನೆಲ್ಲ ಅಕ್ಕ ರಡ್ಡು ಜನ ಮೀಟಿಂಗ್ ಒಂದುಂಡು ಬಾಟ್ಲಿದ ವಿಷಯ ಮಲ್ಲ ಕುಪ್ಪಿ ಬೋಡು ಮಲ್ಲ ಕುಪ್ಪಿಂಡು ಚಿನ್ನದ ಕುಪ್ಪಿಂಡು ಅವ ಲೈನ್ ಇತ್ತನ ಶೋಭಕ್ಕ ಹಾಯ್ ಓ ಶೋಭಕ್ಕ ಹಾಯ್
శోభక్క వనసాండి శోభన వీరు ఎక్కడు దాదా ఎక్కడు అవే సవితని కేశవన్ని సవిత ಚಾವುಂಡ ಇದು ಹೆಂಗೆ ಚಾ ಕೊರ್ಲೆ ಮಾರ ಕಣ್ಣುಗುರುಂಡು ಅವು ಒಂಜಿ ವೈಫಿ ಕನೆಕ್ಟ್ ಮಲ್ತದು ತಿರುಮು ವಿತ್ತುಂಡು ತೂದೇ ಬಾಕಿಯಾನು ಅಂದ ತೂದು ಫಿಲ್ಮ್ ತೂದು ಬತ್ತಿನ ದಾದೆ ಎಕ್ಕಡು ಟಿವಿ ತುಳು ಫಿಲ್ಮ್ ತೂದು ಬತ್ತಿನ ಪಿಕ್ಚರ್ ಇತ್ತನ ಚಾ ಮಲ್ಪಲು ಒಂಜಿ ಬತ್ತ ಇರ್ ಬತ್ತಿ ಬಕ್ಕನೆ ಚಾ ಬಂದದ ಚಾತ ಬಡಿಜ್ಜಿಂದು ಒಕ್ಕಡೆ ಕಿರಿಕಿರಿ ಬಂಪದು ಚಾತ ಬಡಿಜ್ಜಿ ಚಾತ ಬಡಿಜ್ಜಿ ದೂರದಿಂದ ಕಣ್ಣು ಬೇನೆ ಹಾಪಿಚ್ಚು ಕೈತಲು ಮೊಬೈಲ್ ಬರ್ತದ ಕಣ್ಣು ಬೇನೆ ಹಾಪು ಗೊತ್ತಿಜ್ಜಿ ದಾದಾ ಬಂಡದು ಕಣ್ಣು ಪ್ರಾಬ್ಲಮ್ ಉಂಡಾ ಅಂದು ಶೋಭನ್ ಚಾ ಮನ್ಪು ಲಾಯ್ಕಿಡು ಆಯ್ತು ದಾದಾ ಕುಪ್ಪಿದ ಸೀನಿತ್ತಂಡೆ ಶೋಭಾ ದಾದ ಕುಪ್ಪಿದ ಸೀನಿತ್ತನ ಈ ಮುಖ 2 ಜನ ಕುಂಡಾತ ದಿಂಗುನೇ ಅಂಡವ ಕನ್ನಡ ಕದಿಲಿ ಕಪ್ಪುದ ಕನ್ನಡ ಕದಿ ಓಡಿ ನಾನ ಕಣ್ಣಗು ಉಂಡಲ ಇಜ್ಜಿಯ ಶೋಭಾ ಬಟಾಟೆ ಆಯ್ತಾ ಐಕ್ ಯಾನೈಕ್ ಮೇಡ ಪನ್ಪಿನಿ ಅನ್ನು ಅಮ್ಮೀನುಂಡ ಇಂಕ್ ಕಡಪುರ್ಲೆ ಇರಂದು ಅಂದಿಯಾ ಬಟಾಟೆ ಉಂತಿಜಿ ಪರ್ನಿ ಈರು ಉನೋರ್ಚಿ ಇರು ಪರಂದೆ ಕುಲ್ಲೆ ಶೋಭಾ ಅರೆ ಆಕಲೆ 2 ಜನ ಕೊಂಚ ಚಾದಿದ್ದು ಬಲ್ಲ ಎಂಡ ಚಾತ ಪಡಿಜ್ಜಿ ಶೋಭಾ ದೀಪಲ್ಲ ಚಾ ಬರ್ಲೆ ಎಂಡ ಬಿರಿಯಾನಿ ಉಂಡು ಆನ್ಲೈನ್ ಆರ್ಡರ್ ಮಲ್ತೆ ಅವೆನ್ ಪಿರ ಇಂಚು ಆರ್ಡರ್ ಮಲ್ಪಲೆ ಡ್ರಿಂಕ್ಸ್ ತಗಲಿಗೆ ಮುಲ್ಪ ಆಲೋಳು ಇಜ್ಜಿಗೆ ಪರ್ಪನಾಗಲಿಗೆ ಇಜ್ಜಿಗೆ ತೆಗರಡ್ಡು ಬಾಟ್ಲಿ ಕಡಪುರ್ಲೆ ಸಿಂಬಲ್ ಕಡಪುರ್ಲಿ 2 ಬಾಟ್ಲಿದ ಇಂಚಿನ ಕಂಜೂಸ್ ಎನ್ನ ಅಕ್ಕ ಬೊಕ್ಕದಾದ ಬನ್ಪುನ್ ಬಲ್ಲೆಗೆ ಬೊಕ್ಕದಾದ ಬನ್ಪುನಿ ನಿಖಿಲ್ ಕೇನುವರ ಪಂಡದೆ ಬಟಾಟೆ ಬಂತೀನಿ ಈಜಿನ ಕೋರಿ ಮಂದುವೆ ಸುಲ್ ಬಂಡ್ರ ಅಬ್ಜ ದೈಕ್ ಬಟಾಟೆ ಬನ್ನಿ ಅತ್ತ ಶೋಭಾ ಊರುಡು ಗೌಜಿ ಮುಗಿಂಡಿ ಎಂಕಲ್ ಊರುಡು ಮುಗಿಂಡು ಬಾಕಿದ ಕೋಡಿ ಮಾತು ಆ ಒಂದು ಉಂಡಿ ಇನಿ ಒಂಜಿ ಕೋಡಿ ಗಣಪತಿ ಲೆಕ್ಕಾರೆ ಬಾರಿ ಗೌಜಿಟ್ಟು ಮೆರವಣಿಗೆ ಇತ್ತು ಈರು ಇಂಚಪ್ಪ ನೋಡ್ಚಿ ಎಂಡ ಒಂದು ಎಂತು ಕುಪ್ಪಿ ಬೋಡ ಎಂತು ಕುಪ್ಪಿ ಬೋಡ ಅಂಡಲ್ಲ ಕುಪ್ಪಿ ಏರಿಯ ಬೋಡು ಅರೆ ಕೊರ್ಲೆ ಸತ್ಯ ಇಂಕುಲು ಡ್ರಿಂಕ್ಸ್ ತಾಕುಲು ತುವರ ಆಪುಜಿ ನಿಜನೇ ಅಂದು ಗಂಗಸರ ಬರ್ಪುನಾಕುಲು ತೂಣ ಆಪುಜಿ ಜಿಂದಲ ಮೇರ್ಲ ಆರ್ಲ ಬರ್ಪೇರು ಅನ್ನು ಬರ್ಪೇರಿಗೆ ಶೋಭನ ಒನಸಾಂಡ
ಬೊಕ್ಕ ವಿಶೇಷ ಇರ್ನನಿ ಈರೆ ಬಲ್ಲೆ ವಿಶೇಷ ವಿಶೇಷ ಕಂಡನಿ ಇತ್ತ ಕಂಡನಿ ಕಲಿತ ಬೇರ ಮಲ್ಪಲಿಯಾ ಈರ್ ಏರ್ ಮಲ್ದೇರು ಮುಲ್ಪ ಏರ್ಲ ಮಲ್ಪ ಜೇರು ನಮ್ಮ ದಾಲ ಇಜ್ಜಿ ಬೆನ್ ಬಿನ ತಿನ್ಪುನು ಅವು ಎಡ್ಡ ಬೆನ್ ಬುನ್ ತಿನ್ಪುನು ದಾದ ಎನ್ನ ಶೋಭಾ ಇನ್ನ ಅಜಕ್ಕರ್ ದುಂಬು ಮಲ್ತಿಜೀರ ನಿನ್ನ ಅಜಕ್ಕರ್ ದುಂಬು ಮಲ್ತಿಜೀರಗೆ ಅಜಕಾರ ಶೋಭನ ಇಜ್ಜಿಗೆ ಶೋಭಾ ಅಜಕಾರ ನಿಕಲ ಅಜ್ಜೆಕಾರ ಅಜ್ಜೇರು ಅಜ್ಜೇರು ಅಜ್ಜೆಕಾರ ಅಜ್ಜೇರು ಇರ್ ಪನ್ಪುನ ಅಂಚೆ ಎತ್ತಿನ ಅಜ್ಜೆಕಾರಂದು ಅಜ್ಕೇರು ಆರ್ದು ಪರ್ತಿಜೇರಿಂದ ಏ ಶೋಭನ ಅಜ್ಜೇರ ಎನ್ನ ಅಜ್ಜೆಲ್ಲ ಬರ್ತೀರು ಒಪ್ಪಾರ ಬರ್ತೀರು ಸರಿಟ್ ಪನೋಡ ವರನೆ ಕೋಪ ಬರ್ಪುಜ ಅಕ್ಕಗು ಇಜ್ಜೆ ಹಿಂಗೆ ಕೋಪದ ಅದಕ್ಕೆ ಬಲ್ನೆ ಕೋಪ ಬರ್ಪುಜ ಹಿಂಗೆ ಕಮ್ಮಿ ಕೋಪದ ಅದಕ್ಕೆ ತಿಳ್ತಂದು ಬರ್ತಿರ್ನ ಗೊತ್ತಾಗ್ಜ ಸರಿಟ್ ಬಂಡ ವರನಿ ಕೋಪ ಬರ್ಪುಜ ಇಜ್ಜಿ ಹಿಂಗೆ ಕೋಪ ಬರ್ಪುಜಿ ಬರ್ಪುಜಿ ಎಂಕಲ್ಲ ಡೇರ್ಲ ಕಲಿದೆಪ್ಪು ಜೇರಿ ಕಲಿದೆಪ್ಪು ನಾವು ಕ್ಲಿಯರ್ಲ ಇಜ್ಜೇರಿ ಕನಪೆರು ಇತ್ತು ಅನ್ನೆ ಬಂದಿತ್ತೇರು ಅಂಚಪುರ ಕತೆ ಅದೇ ಅಜ್ಜಪುರ ಕತೆ ಶಬನ ಶಬು ಹಾಯ್ ಹಾಯ್ ಶಬನ ಶಬನ ಎಲ್ಲಿ ಒಂಜಿ ನಮಕ್ ಕೃಷ್ಣಪುರಡು ನಿಕ್ ಇನ್ವಿಟೇಷನ್ ಬೈದನ ಅಲ್ಲಿ ಅಡ್ಡೆಗ್ ಮೈ ಪೂಜಾರ ಇಜ್ಜಿ ಮೈ ಪೂಜಿ ಎಂಕಲ್ ಮೈ ಪೂಜಾ ಮೈ ಪರಜ್ಜಿ ಎಂಕಲ್ ಮೈ ಪೂಜಾ ಒಯ್ತಾ ಅದಾದ ಗೊತ್ತು ಲೈಕೂರು ಫಸ್ಟ್ ಪನ್ಪನ್ ದಾದ ಗೊತ್ತುಂಡ ಅವು ದಾದನ ಒಂಜಿ ಬಿಸ್ನೆಸ್ಗೆ ಶೋಭಾ ಸೋಬತ್ ಶಬನ ಅಂದು ಎಂಚಿನ ಜಾಸ್ಮಿನ್ ಹಾಲ್ ಗೋಲು ಐಟ್ ಬೊಕ್ಕ ನಿಕ್ಕೆ ಮೆಸೇಜ್ ಮನ್ಪೆ ಕಡುಪುರ್ವೆ ಒಂಜಿ ನಮ್ಮ ಪ್ರಾಡಕ್ಟ್ ಝೀರೋ ಇನ್ವೆಸ್ಟಿಗೇಟರ್ ಮನ್ಪುಂಡು ಕಾಸು ಪಾಟೇಜ್ ಏನು ಕೇತು ಬಡ್ದೆ ತಂದು ನಿಕ್ಕ ಮನ್ಪೆರೆಗೆ ಏನ ಬರ್ರೆ ಬಂತೇನು ನಾನು ಪೂಪುಜಿ
ಅದೇ ಗಮ್ಮತ್ತುಂಡವನ ಸಿಜ್ಜಿ ಏನು ಬರಲಾಗಿ ಬರಲಾಗ್ಯದ ಪೋಲೆ ಪೋಲೆ ಲಾಗಿಲಿ. ಕಾರ್ತಿಕ್ ಪುತ್ತೂರು ನಮಸ್ತೆ. ಗಮ್ಮತ್ತುಂಡ ದಾದಂದು ಗೊತ್ತಿಜ್ಜೆ ಚಾ ಉಪ್ಪಿಯ ಪುಟ್ಟಗೌಡ ಸೆ ಹಾಯ್. ಕಾಟಿಪಲ್ಲ ಜಾಸ್ಮಿನ್ ಅವ್ರು ಗೊತ್ತಿಜ್ಜೆ ಅಂಕೆ ಓಲೊಂದು ಕಾಟಿಪಲ್ಲ ಬುಕ್ಕ ಮಲ್ಪುಂಬ ಯಾನಿಕಾಯ್ತ ಡೀಟೇಲ್ಸ್ಗೆ ಪೋಪನ ಏನೆಲ್ಲ ಬರ್ರೆ ಬಂತೀರಿ ಆ ಪೂಪುಜ ಅಂದ್ಯಾ ಗೊತ್ತುಜ್ಜಿ ಬಲೆ ಗಮ್ಮತ್ತು ಮಲ್ಪುಗ ಅಲೆ ಅನ್ನು ಆಮೇಲೆ ಗಮ್ಮತ್ತು ಮನ್ಪರಿಗೆ ಪೋಲೆ ಸಬನ ಶಬ್ಬು ದಾದಾಂಡು ಪನ್ಪೆನಿಕ್ ಯಾನಿಕ ಒಬ್ಬರ ಮೆಸೇಜ್ ಮಂತ್ ಕಡುಪುರುವೆ ಬೊಕ್ಕ ಝೀರೋ ಇನ್ವೆಸ್ಟಿಗೇಟ್ ಅವು ಎಂಕ್ ದಾದ ಗೊತ್ತಿನ ಎಂಕ್ ಹೊರ ನಂಬಿಕೆ ಪೋಂಡತ ಯಾನ್ ಬೊಕ್ಕ ಇಕ್ಕಡ ಸೇರುಜ್ಜಿಯ ಎಂಕಲ್ಲ ಕಾಸು ಶೇಡ್ ಪೋಂಡತ ಸೇರ್ದಿನ ಐಕ್ ಒರ್ಚಿಂದ ಆತು ಅವಳು ಅಂಚೆನ ಅಂಡವ ಗತಿಯೇ ನನ ಗಮ್ಮತ್ತು ಏಪ್ರಿಲ್ಡು ಈ ಬರ್ಪನಾ ಅವಳು ಕಾಸು ಕೊರಿಜ್ಜಿಗೆಯ ನಮ್ಮ ದೆತೊಂಡ್ರೆ ಮಾತ್ರ ದೆತೊಂಡ್ರೆ ಎಲ್ಲ ಪನ್ಪೆರಿಗೆ ಪೂರ ಓಲಿ ಕಟಿಪಲ್ಲ ಮಸೀದ್ ಅವಳು ಅತ್ತಿ ಅವು ದಾದನ ಒಂಜಿ ಪುದರುಂಡಿ ಹಾಲ್ಡ್ ಒಂಜಿ ಬಿಸ್ನೆಸ್ದ ಸೇರ್ಕನ ತೂಪಿನಿಯ ಲೇದೇರು ಬರ್ರೆ ನಂಗೆ ಪೂರ ಆಯ್ತ ಡೀಟೇಲ್ಸ್ ಕಡುಪುಡ್ದೇರು ಅವು ಸಾಬುಂದ ಪೌಡ್ರದ ಶಬನ ಸಾಬುನು ಸರ್ಪು ಪಿನೈಲ್ ಬೊಕ್ಕ ಎಂಚಿನ ಅವು ಮತ್ತುಂಡತ ಅವು ಎಂಕ್ ಧೈರ್ಯ ಇಜ್ಜಿಯ ನಮಕ್ ದಾದ ಗೊತ್ತುಂಡ ಬಕ್ಕ ಅವು ಎಂಕ್ಲೆ ಕಮಿಷನ್ ಆಯ್ತಾ ಸೇರ್ಲೆ ಒಂಜೇಟು ಬುದ್ಧಿ ಬೈಜ್ಜ ಅಂದ್ಯ ಶೋಭಾ ಒಂಜಿಟ್ಟು ಬುದ್ಧಿ ಬೈದನು ದಾದ ಗೊತ್ತುಂಡ ಫಸ್ಟ್ ಸೇರ್ರೆ ಕಾಸಿಜ್ಜಿ ನಮಕ್ ಪ್ರಾಡಕ್ಟ್ ನಮಕ್ ಏತು ಬೋಡ ಆತ ಕಾಸು ತೊಂಡ್ರೆ ಆಯ್ತ ರೇಟ್ ಕಮ್ಮಿ ನಮ್ಮ ಮೂಲ ಜಾಸ್ತಿ ಕೊರ್ಪತ್ತ ಕಮಿಷನ್ ಎಂಗ್ಲೆ ತಿಕ್ಕೊಂಡು ನಮ್ಮ ಕಂತಿನ ಏತು ಒಂದ್ಸಾರದ ಐಟಮ್ ದೇತೊಂಡ ಐಟ್ ಒಂಜಿ ಸಾಬುನಿಗೆ 18 ರೂಪಾಯಿ ಅಂಡ ನಮ್ಮ ವೆಣ್ಣೆ ಜಾಸ್ತಿ ಮನ್ಪುನ ಅಂದು ಪಂಡೇರ ಅಂಚ ಆಯ್ತೊಂದು ಪೂರ ಹಿಂಗೆ ಕಡುಪುಡ್ತೀರು ಅವಿನಿತ್ತ ಎಲ್ಲ ಬರ್ರೆ ಬಂತೀರು ಅಂಚನ ಫ್ರೆಂಡ್ ಹೊತ್ತಿಲ್ಲ ಗೊತ್ತಲ್ಲತ ಮಾತಾಡ ಅಂಚೆನೆ ಒಂಜಿ ದಿನ ಮುಕ್ಕೊಂಡು ಹೊರ ತರತ್ತ ತೊಪ್ಪಿ ರಟ್ಟುದುಂಡು ನನ ಮಂಡೆನೆ ರಟ್ಟುಂತೂಲೆ ಹೋಯಿ ತೂದು ಬರ್ ಅತ್ಯ ಎಂಕ್ ಧೈರ್ಯ ಶಬನ ಅವು ಜಾಸ್ಮಿನ್ ದಾಕಲ್ಲ ಎಂಕ್ ಆಜಾನೆ ಸೇರ್ಪದಿನ ಆಂಜನ ರೀಲ ಕಾಂಡೆ ಎಂಕ್ ವೀಡಿಯೋಡು ಸ್ಕೀಮು ಸೇರ್ಪದ ಸಪುರದ ಆಂಜೋಲಿ ಅರ್ದ ಆರೆಂತು ಇಲ್ಲ ಕಾಂಡೆ ಎಂಕ್ ಆಯ್ತು ಒರ ಮೋಸ ಅಂದ ಬುಕ್ಕ ಸೇರ್ರ ಬಲ್ಲಿ ದಾದು ಗೊತ್ತದ ಇತ್ತ ಯಾನ್ ಸೇರ್ಪಂಡ ಯಾನ್ ಒಂಜಿ 10 ಜನ ಮನ್ಪೋಡು ಈ ಮಂತಕ್ಕ ಈ ಜನ ಮಂತ ಬೋಡು ಗೊತ್ತಂಡ ನಮ್ಮ ದುಂಬು ಎಂಚ ಎತ್ತಿದ್ದು ಅರ್ನ ಆಂಟಿನ ಅಂಚ ಶಬ್ರೀನ ಶಬ್ಬು ಹಾಯ್ ಅಕ್ಕ ಒನಸಾಂಡ ಆತಿಜ್ಜಿ ಶಬ್ರಿನ ನನವೋಡು ಇರ್ನಾಂಡ ಕಾಸು ಕೊರ್ರೆ ಉಂಡ ಫಸ್ಟ್ ಕೊರ್ರೆಜ್ಜಿಗೆ ಬೊಕ್ಕ ದೆತೊನ್ನಗ ಕಾಸು ಕೊರೋಡು ನಮ್ಮ ಅವ್ವ ಒಂದು ನಟ್ಟನ ಬೇಲ ಅಂದಿಯ ಅವೇ ಶಬನ್ ಸಬ್ಬು ಅಂದ ಅವನ ಸಾಂಡ ಎನ್ನಲ ಆತಿಜ್ಜಿಯ ಮುಲ್ಪ ಮೇರೆ ಶಬನ ಶಬ್ಬು ಲೇರು ತೂಲ ಅಂದಿಯ ಅಂದು ಶಬ್ಬ ದಾದು ಗೊತ್ತುಂಡ ಹೊರ ಆನೆ ಆತನ ಗೊತ್ತ ನಮ್ಮ ತೂತನ ನಮ್ಮ ಅರ್ಧಡೆ ಮುರ್ಕೋದೆ ಯಾಲ್ನ ಸೇರ್ದು ಅರ್ಧಡೆ ಪೋಂಡು ಬಕ್ಕ ಇಜ್ಜಿಯ ಅಂದು ಬೇತೆ ಅರ್ನ ಬೇತೆ ಎಂದು ಬೇತೆ ಅರ್ನ ಮಾತ ಎಡ್ಡೆ ಎತ್ತುಂಡು ಐಟವು ನಮಕ್ ಮಂತಿಲಕ್ಕ ಉಂಡು ಗೊತ್ತನ ನಮಕ್ ಅರ್ಥಾನ ಉಂಡತ್ತ ಸರಿಟ್ ಅವು ಆಪುಂಡು ಒಂದು ಪಂಡ ಎಂಕ್ ಕೃಷ್ಣಪುರದ ಎಂಕ್ ಆತು ಒಂದು ಇಜ್ಜಿಯ ಐಕ್ ಇರ್ದು LIC ಓಕೆ LICದಲ್ಲ ಬಂಗಯ್ಯ ಗುಬ್ಬುಸು ಬುಕ್ಕ KFC ಚಿಕನ್ ಅಕ್ಕ ಯಾನ್ ಬೈದ್ವೆ ಇಂಕ್ ಬಟಾಟೆ ಆಯ್ತಾ ಯಾನ್ ಅನ್ಲ ಬೈದ್ವೆ KFC ಚಿಕನ್ ತಿಂದ್ರೆ
ಇದು ಪೂರ ಕಾಸು ಇಂಚಿ ಕೊರ್ಲೆ ಯಾನ್ ಗೆತ್ತು ದೀಪೆ ದಾದೇನ್ ದೀಪಿನಿ ಎಂಡ ಗೆತ್ತು ದೀರ ಬ್ಯಾಂಕ್ ಆಲೆಜ್ಜಿ ಖಾಲಿ ಆತನು ದುಬೈ ಬಲೆ ವಿಸಾ ಕಡ ಕಡಪಿ ದಾದ ಆ ದುಬೈಗೆ ಬರೋಡಾ ವಿಸಾ ಕಡಪುರವರ ಎಂಡ ಏನ್ ಪಾಸ್ಪೋರ್ಟ್ ಮಂದಿಜ್ಜಿ ಶಬ್ಬು ಏನ್ ಪಾಸ್ಪೋರ್ಟ್ ಮಂದಿಜ್ಜ ತೆಜ್ಜ ಸೀದಾ ಬೈದು ಏನ್ ದುಬೈಗೆ ಗ್ಯಾರಂಟಿ ಬೈದ್ವೆ ರಗಾಲೆ ಜಿರುಬೇಡ್ ಬತ್ತು ಕುಲ್ಲು ಒಂಜಿ ವರ್ಷ ಕುಲ್ಲು ನಾನು ನಾವಿ ಇರ್ಬೇಕು ಒಟ್ಟಿಗೆ ಬಂದು ಕೊರ್ಲಿ ಜಿನ ಅಕೌಂಟ್ ಪಾರ್ದು ಬಿಡ್ಲೆ ಯಾನ್ ದೆಪ್ಪೆ ಅಕ್ಕ ಮಲ್ಪುಲಿ ಯಾನ್ ವಿಸಾ ಪಾಡ್ವೆ ಅಂದ ಅವಳು ಇದಾದ ಮನ್ಪುನು ಶಬು ಅವಳೆ ಸ್ವಂತ ಅವಳೆ ಕುಲ್ದಿನ ಅತ ಊರುದು ಪೋತಿನ ಬಾಯ್ ಅಕ್ಕ ನಕ್ಲೆಗು ಓಡಿ ಭಾರತಿ ಎಂದ್ರಡಿ ಪೋಂಡು ನೀ ಬಂಡೆ ನಾನಿನ್ ಒಟ್ಟಿಗೆ ಪೋಯಾ ನೀ ಬಂಡೆ ನಾ ಪೋಂಡೆ ನಂಗೆ ಜಂಡಲ್ ಪೋಯಾ ಒಕ್ಕುಡಿ ನಾನು ಹಾಕ್ರೆ ಪಾಸ್ಪೋರ್ಟ್ ನೀನು ಹಾಕು ನಂಗೆ ಜಂಡಲ್ ಪೊಯ್ ஒரு 2 ವರ್ಷ ಬಿಟ್ಟುಟ್ಟು ಬರ ಒಕ್ಕುಡಿ ನಾಲ್ಕು ನಲ್ಲ ಆಸೆ ಉಂಡ್ರಿ ಹೋಗು ಸಬ್ರೆ ಒಂಜು ವರ್ಷ ಆಪುಜಿ ಇತ್ತೆ ಮೂಜಿ ತಿಂಗಳು ದಾದೆಕ್ ಮೂಜಿ ತಿಂಗಳು ಆಳ್ತುಲ ಸಬ್ಬು ಕುಡೊಂಜಿ ಸಬ್ಬು ಪೋಡಿ ಭಾರತಿ ಎಂದ್ರ ಪೋಡಿ ಹಸ್ಬೆಂಡ್ ಜೋಕುಲು ಊರುಡು ಮಗೆ ಹಸ್ಬೆಂಡ್ ಜೋಕುಲು ಊರುಡು ಮೆಗ್ಗೆ ಉಲ್ಲಾಲ್ ಅಂದ ಅವಳು ಒಪ್ಪುನ ಶಬನ್ ಸಬ್ಬು ನೀನು ಫಸ್ಟ್ ಪೋ ನಾ ಪೋಯ್ತು ನೀ ಬಂಡೆ ನೀನು ಎಪ್ಪ ಬರೋವು ನೀನು ಬಾ ನಾನು ಒಟ್ಟಿ ಪೋಯ್ ಅದ ನಂಗೆ ಪ್ರಾಬ್ಲಮ್ ಇಲ್ಲಡಿ ಶಬ್ರೀನ್ ಶಬ್ಬುಲ್ಲಾಲ್ ನಂಗೆ ಅವಡೆ ಪೊಯ್ ನೀ ಬಂಡೆ ಪೊಯ್ ದುಬೈ ಎಡ್ಡೆ ಪೂದು ಬಲೆಯವರ ಅಂದಿ ದುಬೈ ಎಡ್ಡೆ ಬೇಲೆ ತಿಕ್ಕಂಡ ಎಡ್ಡೆ ಪೋಲಿ ಹಾಗೆ ದುಬೈ ಪೋದು ಬರೋಡಿ ಬೇಲೆ ಎತ್ತೇನೆ ಸಬ್ಬಿನ ಸಬ್ಬು ಅಕ್ಕ ಇರೀಗ ಬ್ಯಾರಿ ಭಾಷೆ ಬರ್ಪುಂಡು ಹಾ ಎಂಕುಲು ಅಕಲ ಒಟ್ಟಿಗೆ ಎತ್ತೀನಿ ಶಬ್ಬು ಎಂಕುಲು ಅಕಲ ಒಟ್ಟಿಗೆ ಇತ್ತೀನಿ ಅಂಚ ಎಲ್ಲಿಯರ್ದು ಮಲ್ಲ ಮುಟ್ಟಲ್ಲ ಅಕಲ ಒಟ್ಟಿಗೆ ಇತ್ತೀನಿ ಅಕುಲು ಎಂಕುಲು ಶಬ್ಬು ಇಲ್ಲಲ್ಲ ತಮ್ಮಲ್ಪ ಶಬನ ಶಬ್ಬು ಹಾಲು ಯಾನು ಪುರ ಒಟ್ಟಿಗೆ ಎಂಗಳ ಫ್ರೆಂಡ್ಸ್ ನಕಲು ಇತ್ತ ಹಾ ಬಂಡೆ ಬಾಬಯ್ ಇದ್ರಿ ನಿಂದು ಪಾಸ್ಪೋರ್ಟ್ ಉಂಡ ಶಬನ ನೀನು ಹಾಕಿರೆ ಒಕ್ಕುಡಿ ಶಬ್ಬು ಮಕ್ಕ ಮಂಗಿಲ ಹೋಗು ಬೇಂಡೆ ಕಾಸಿಲ್ಲ ಎಲ್ಲಿಡಿ ಸ್ವಂತ ಆಗ ಹಾಕ ಒಕ್ಕುಡಿ ನೀ ಬಂಡೆಂಬ ಒಟ್ಟು ಬೈ ನಾನು ಬಂಡೆ ಇದರಿ ಓಲು ಐರು ಬನ್ನೊಂಟಿನಲ್ದಿ ಓಲಾಯ ಭಾರತಿ ಉಂಟು ನಂಬರ್ ತಾ ಉಂಟು ಚೆನ್ನಲ್ ನಾನು ಚೆನ್ನೆ ಶಬ್ಬುರಟ್ಟ ಇಡು ನಂಡ ನಂಬರ್ ತಂಡಾಲ್ ಚೆಂದ್ರೆ ಅವಳು ಸುದ್ದಿ ಇಲ್ಲೇ ಅಕ್ಕ ಏಪಲ ಇಂಚಿನೇ ಉಪ್ಪುಲೆ ದೇವಿರು ನಿಕ್ಲೇನು ಎಡ್ಡೆ ಮಲ್ಪಾಡು ಥ್ಯಾಂಕ್ ಯು ಶಬ್ಬು ಶಬ್ರೀನಾತಾ ಸಬ್ರೀನ್ ಶಬ್ಬು ಓಕೆ ಸಬ್ರೀನ್ ಥ್ಯಾಂಕ್ಸ್ ಅವ ಇಲ್ಲಡಿ ಎಂದ್ರೆ ಇಲ್ಲಡಿ ಮೋಲ್ ಶಬ್ಬು ಅದಡಿ ಪಾಡಿರ್ತಿ ಶಬ್ಬುಲ್ಲಾಲ್ ಫಾರಿನ್ ಫಾರಿನ್ ಡಿಪ್ಪುನತೆ ಶಬ್ಬು ಶಬ್ರೀನಾ ಫಾರಿನ್ ಡಿಪ್ಪುನತೆ ಓ ಇದರಿ ಮೆಸೇಜ್ ಹಾಕಿ ಉಂಟುಲ್ಲಾರಲ್ಲಿಡಿ ಇನ್ನ ಹಸ್ಬೆಂಡ್ ಇರ್ನ ಬ್ಯಾರಿ ಭಾಷೆ ತಿಳಿಫಿರ್ ದಾಯಿಗಿ ಸರಿಜ್ಜ ಭಾಷೆ ಬ್ಯಾರಿ ಭಾಷೆಗೆ ಅಕ್ಕ ಎಂದು ಚೆಲ್ಲಿ ಎಂದ್ರ ಬೇರೆ ಮಂಗಾವಡು ನಾನು ಹಾ ದುಬೈ ಸರಿ ಉಂಡುಗೆ
ఎంకుల్ పాల సబ్బును ఒక్కు ఎందుడి ఒక్కు ಅದಡಿ ಶಬ್ರೀನ್ ಶಬ್ಬು ಉಂಟುಲ್ಲೇ ಆ ಅವಳು ಉಂಟು ಬೈಲಿಕ್ರು ಗೊತ್ತಾಯ್ತಾ ಅವಳು ಚಿನ್ನ ನೀವು ನಾ ವೀಸಾ ಕಟ್ತದೆ ಪಾಸ್ಪೋರ್ಟ್ ಹಾಕಿರಿ ನಿಂಗೆ ಬಿಳಿಪಾಟ್ರೆ ಚಿನ್ನಲ್ നോക്കിയൂല്ലേ ನಾನು ಬಿಯರ್ ಚಂದ್ರಗೊಂಡೆ ಈ ಸಬ್ರೀನ್ ಶಬ್ಬು ಚೆನ್ನಿಂಗ್ ನಾನು ಸಬರ ಆಂಟಿರೋ ಮೋಲುಂಟು ಬಿಯರ್ ಚೊಡಿಯೋಲೆ ಅವಳ പേര് ಶಬ್ರೀನ ಶಂಬ್ರೀಮಾನ ಅಲ್ಲೇ ಶಬನ ಆಂಟ್ರಿ ಮೋಳು ಶಂಬ್ರೀನ ಚಪ್ಪಲೆ ಶಂಬ್ರೀನ್ ದಾದಿ ಗೊತ್ತುಂಡೆ ಎಂಕುಲು ಪೂರ ಎಲ್ಲಿ ಹಿಡ್ದು ಮಲ್ಲ ಮುಟ್ಟಲ್ಲ ಒಟ್ಟಿಗೆ ಇತ್ತಿನಾಕುಲು ಕೊಬ್ಬಂದು ಅದಕ್ಕೆ ಪೋಜೆನ್ನು ನೀನು ಅಂಡ ಹೊಡ್ತೀರ ಮೆಕ್ಕೆ ಅತ್ತಾವ ನೀ ಯಾವತ್ತುಲ್ದಿ ಮುಂಡ ಯೋಂಡ ಹಾಯ್ ಸಿಸ್ ಒನ್ನ ಸಾಂಡೆ ಬ್ಯೂಟಿ ಆಫ್ ಕುಡ್ಲ ಒನ್ನ ಸಾತಿಜಿಯೇ ನಾನಾ ಅವಡು ಅಂತ ಲೇಟ್ ಒಕ್ಕ ಅಂದ್ರೆ ಒಕ್ಕ ಅಕ್ಕ ಎಂಕುಲ ಬರ್ಪುಂಡು ಭಾಷೆ ಇತ್ತೆ ಪೂರೇರ್ಲ ಬರ್ಪುಂಡಿಯೇ ಮಾತೆರ್ಲ ಪಾತೆರ್ವೇರು ಮಲಯಾಳಿ ಎಡ್ಡೆ ಪಾತೆರ್ವರಿ ಅಂದೆ ಪೂರ ಭಾಷೆಲ್ಲ ಕಲ್ಪೊಡಿ ಸಂಬ್ರಿನ ಒಕ್ಕುಡಿ ಸಂಬ್ರಿನಲ್ಲೇ ಇದು ಅದೇ ಸಂಬ್ರಿಮಾನ ಅದೇ ಸಂಬ್ರಿನನ ಇಲ್ಲ ಆಶಮ್ಗೂ ಮಂಗಿಲ ಆಯ್ತಿಲ್ಲ ಇದಕ್ಕೆ ಶಂಬ್ರಿನ ಮಂಗಿಲ ಆಯ್ಡು ಮಾಪಿಳ ಉಂಟು ಚಿಂದಲೆ ಹಸ್ಬೆಂಡ್ ಚಿರ್ಚುಂಟುಲ್ಲಾರುಂಟು ಈ ಲೈಕ್ ಕೊರಿಯರೇ ಬ್ಯೂಟಿ ಆಫ್ ಕುಡ್ಲ ದೇ ಶಬ್ಬು ಲೈಕ್ ಕೊಡ್ತೇಡಿ ಲೈಕ್ ಕೊಡ್ತೆ ಅವು ಬ್ಯಾರಿ ಭಾಷೆ 15 ಮಲೈ ಓಕೆ 15 ಒನಸಾಂಡೆ ಬ್ಯೂಟಿ ಆಫ್ ಕುಡ್ಲ ಇರ್ನ ಗಂಟೆ 15 ಆಂಡೆ ಅಂದಿ ಗಂಟೆ 15 అయిన ಗೊತ್ತೇ ಜೆಂಗ್ ಪಾತಿರಂ ಪೂಪನೆ ಇರೆಗ್ ಎನ್ಮ ಮುಪ್ಪನ ಆರ್ಲ ಅಲ್ಪ ಶಂಬ್ರಿನ ಅಲ್ಲಿ ಗಂಟೆ ಟೈಮ್ ಇತ್ತು ಎನ್ಮರೆನಾ ಮುಲ್ಪ 15 ಆಂಡ್ ಅಂದು ಇಜ್ಜಿ 10-50 ಆಜಾನ್ ಅಂದಿಯೇ ಬಟಾಟೆ ಕರಿ ಎಂಕೆ ನನ್ನ ರಡ್ಡು ವನಸ್ಸು ಮಲ್ಪೋಡು ಆವಿಯೇ ಉಲ್ಲೆ ಬಡಾಪುಂಡ ಉಲ್ಲೆ ಶಬ್ಬುನಿ ಎಂದೊಡಿ ಲೇಟ್ ಬರಂಬತ್ತು ಗುಸರಾಯ್ತು ಬಂಡಮ್ಮ ನಾಳೆ ಐರು ಗುಟ್ಟಿಯಂಬ ಪಲ್ಕ ಬರೆಯ సంబ్రినా ఛానల్ ఉండా యూట్యూబ్ ఛానల్ ఉండా సంబ్రినా ఉల్లరా ಎನ್ನ ಲೈವ್ ರೆಡ್ ಜನ ಬರ್ಪುನಿ ಈ ರೇಂಕ್ ಎನ್ನ ನೆಕ್ ದಾದಿ ಗೊತ್ತುಂಡೆ ಎನ್ನ ವಿಡಿಯೋ ಕಮೆಂಟ್ ಪಾಡ್ಲಿ ಗೊತ್ತಂಡೆ 8 ಗಂಟೆಗೆ ಲೈವ್ ಒಂದು ಪನ್ನೆ ಅನ್ನು ಅಮೀನ್ ದಾದೆ ಸುಭಾರತಿ ದಾದೆ ಸುಭಾರತಿ
ಈರೆ ಎಂಕ್ ಚಾನಲ್ ಕಮೆಂಟ್ ಪಾಡ್ಲೆ ಎಂಕ್ ತಿಕ್ಕು ಜೀರ್ನ ಚಾನಲ್ ಕಮೆಂಟ್ ಪಾಡ್ಲೆ ಅಂತ ತೂಪೆ ಏತ್ ಗಂಟೆ ಲೈವ್ ಇರ್ನ ಸೂ ಭಾರತಿ ಪನ್ನಿ ಅಂಚನಾ ಅಂಚನಾ ಫಾರಿನ್ ಪೋಪಿನ ನಾ ಪೋಡಿಗೆ ಅಪ್ಪ ಮಾರ ಇಮ್ಮನಂತ ಉನಗ ಆನಿದೊಂಜಿ ಅನಗ ಓಕೆ ಗುಡ್ ನೈಟ್ ಅಂಚನೆ ಯಾಲ್ನ ಜಪ್ಪುನೆ ನಾನು ಗುಡ್ ನೈಟ್ ಪತ್ತೊಂಜಿ ಆಂಡತೆ ಓಕೆ ಬಾ ಎನ್ನ ಕಾರ್ ಬ್ಯಾನಂಡ ಕುಲ್ದು ಕುಲ್ದೆ ಕಾರ್ ಬ್ಯಾನಂಡ ಓಕೆ ಅನ್ನು ಐ ಮೀನ್ ಗುಡ್ ನೈಟ್ ಬ್ಯೂಟಿ ಆಫ್ ಗುಡ್ ಸಂಡೇ ಲೈವ್ ಮಂತೆ ಸಾಂಗ್ ಪಾಡುನಿ ಮ್ಯೂಸಿಕ್ ಬಂದು ಕಾಪಿ ರೈಟ್ ಬತ್ತುಂಡು ಅಂದೆ ಇರು ಟಿ ವಿಡಿಯೋ ಸಾಂಗ್ ಪಾಡ್ದಿತ್ತಾರ ಅಂಚ ಯಾನು ಒಂದಿ ನೆಟ್ಟು ಕುಲ್ದೀನಿ ಒಲ್ಪ ಕುಲ್ದೀನಿ ಖಂಡಿತ ಬರೀಟ್ ಅವನ್ ಗ್ಯಾಲರ್ಲ ಕೊಂಡ ತಲ್ಪ ಕುಂಟು ಮತ್ತೊಂಡವ್ರು പേര് കണ്ടിച്ച് ഇജ്ജിಗೆ ಒಂಜೆ ಉಪ್ಪಿಗೆ ಜಾಕ್ ಯಾವ ಬಂದು ಬಂದತ ಟೈಮ್ ಇಜ್ಜಲ ಇವು ಅಂದೆ ಟೈಮ್ ಒಂಜಿ ಟೈಮ್ ಸೆಟ್ ಮನ್ಪಲೆ ಒಂಜೇ ಟೈಮಿಗೂ ಮನ್ಪಲೆ ಗೊತ್ತಂಡೆ ಒನ್ನಸು ಮಲ್ಪುಗ ಆವಿ ಒನ್ನಸು ಮಲ್ಪುಗ ఎంకి బర్చి ఇంకి బట్టలు బరిచి దాల బరిచి ఇంక నీరు పరిపిని చెప్పును మూడే ఉంటుండే ఎక్కడ ఇంకా వేయవు బట్టట ఇంక బరిచి ఈ తెలుపులే నెల్లంచి కోరి మనిపే ఉంతులే ఈ తెలుపులే కోరి మంత్ తెచ్చిపోవే ಮ್ಯೂಸಿಕ್ ಟಿ ವಿ ಅಂತ ಎನ್ನ ಮುಗದು ಡಿ ಜೆ ಎನ್ನಿ ಮ್ಯೂಸಿಕ್ ಪಾಡಿನಿ ಅಂದು ಒಂಜಿ ಚೂರು ಟಿ ವಿದ ಸೌಂಡ್ ಕೇಂಡಯ್ಯ ಕಾಪಿ ರೈಟ್ ಊರುಂಡು ಯಾನೈಕೆ ಟಿ ವಿ ಮತ್ತೆ ಬರೀ ಇಟ್ಕೊಳ್ಳೋ ನೆಟ್ಟೆ ಏನು ಸೌಂಡ್ ಎಪ್ಪುಜಿ ನಮ್ಮ ಡಿ ಜೆದ ಮತ್ತು ಪೋಪತೆ ಅಲ್ಪ ಮತ್ತ ಪಾಡ್ನ ಲೈವ್ ಮಂತನ ನಮಕ್ ಆಂಡ ಕೆಲವೇರು ಪಾಡ್ವೇರು ಆಂಡ ಅಕಲ್ನ ದಾಲ ಬೂರುಜಿ ಕಾಪಿ ರೈಟ್ ಎಂಚಂದಿ ಗೊತ್ತ ಒಂದಿಜ್ಜಿ ಡಿಲೀಟ್ ಮಂತೆ ಅವು ಡಿಲೀಟ್ ಮಂತನ ಚಾನಲ್ಗೆ ಎಫೆಕ್ಟ್ ಬೂರುಂಡಿಗೆ ಮಾರೆ ಡಿಲೀಟ್ ಮನ್ಪರ ಬಲ್ಲಿಗೆ ಚಾನಲ್ ದಾದನ ಮಾನಿಟೈಸ್ ಆಪುಜಿಗೆ ದಾದನ ಪ್ರಾಬ್ಲಮ್ ಆಪುನಿಗೆ ಅಂಚ ಪನ್ಪೇರು ಗೊತ್ತಿಜ್ಜೆ ಕ್ಯಾನ್ ಕೆಲ ಡಿಲೀಟ್ ಮನ್ಪುಜಿ ಮ್ಯೂಟ್ ಮಂತ್ ಬಿಡ್ಪೆ ಈ ಡಿಲೀಟ್ ಮನ್ಪುಡ್ಚಿ ಅವು ಅಡಿಗೆ ಮ್ಯೂಟ್ ಮನ್ಪುಲೆ ఒక దాద మల్పుని సావు అంది ఒక దాద మల్పుని నిజందಲ್ಲ ಮಂಡೆ ಬೆಚ್ಚಾಪುಂಡತೆ ಹೊರರ ಬರ್ಚಿ ಎಂಕಲ ಹೊರ ದಾದಿ ಗೊತ್ತುಂಡೆ ಹೊರ ಮಸ್ತ್ ಆಪುಂಡು ವಾಚವರು ಒಕ್ಕಡೆಗೆ ಡೌನ್ ಆಪಿನಿ ಅಪ್ಪ ಕೋಪ ಮಂಡೆ ಬೆಚ್ಚಾಪುಂಡು ಶಾರ್ಟ್ಸ್ ವಿಡಿಯೋ ಪಾಡಂದೆ ಪುಡು ಹಯ್ಯ ಒಂದು ಪೋಪುಂಡು ನಮಕ್ ಪುರ್ಸೊತ್ತು ಪಾಡೆ ದಾದ ಮನ್ಪು ದಿನೋಲ ಪಾಡೋಡು ಎಂಚಿನ ಪಾಡ್ನು ನಾನು ಐಕಿ ಶಾರ್ಟ್ಸ್ ವಿಡಿಯೋ ಮಂತೆ ಪಾಡ್ನು ಲಾಂಗ್ ವಿಡಿಯೋ ಮನ್ ಬರ್ಬೋದು ಬ್ಲೆಸ್ ತೂಪಿನಿ ಅಂದು ಸಬ್ ಲೆಸ್ ಲೆಸ್ ಎನ್ನ ಇತ್ತಿನ ಮಾರ ಜಾಸ್ತಿ ಇತ್ತಿನ ಇಟ್ಟು ಮೂಜಿ ಪೋಂಡು ಗೊತ್ತಿಜ್ಜಿ ದಾದ ಬಂಡದು ಇನ್ನು 10 ಲೆಸ್ ಆತುಂಡು ಅಂದು ಮಾರ ಎನ್ನ ಮೂಜಿ ಲೆಸ್ ಆಂಡು ಹೊರ ಆಪುಂಡು ಹೊರ ಪೋಪುಂಡು ಹೊರ ಬರ್ಪುಂಡು ಹೊರ ಪೋಪುಂಡು ಆತಿ ಯಾನ ಗೆನ್ಪು ನೀಚಿ
ಆಪುಂಡು ಪೋಪುನು ಐಸ ಕಾವ್ಯ ಅಮ್ಮನಿಗೆ ಕೊನ ಸಂಪರೇಜ ಒಂದು ಪ್ಲೇಟ್ ಪಸಂದ್ ಎದುರು ಬರ್ತೀನಿ ಅಪ್ಪ ದೇವರ ಯಾನ ನನ್ನ చెప్పు ಎಲ್ಲಿ ಮೂಡೆತ್ತು ನೈಟ್ ఏ తుంజా ఉందా ఎల్లగా ఇప్పటి పొడి అంత ఉక్కడంపు కానీ అదా കാണ്ട 10 ഇനി 10 ലെസ് ഇജ്ജി വർക്ക് പോകുന്നിജ്ജി ഇല്ലടെപ്പു ഞാൻ ಅಂದ ಬಾಕಿ ಬಾಡ್ವಾನ್ ಅಲ್ತಂದು ಕೇನೊಂದು ಪಟಕಿ ಇಜ್ಜಿ ಅನ್ ಪೋಂದು ಇಜ್ಜಿ ಇಲ್ಲಡೆ ಉಳ್ಳಾನ್ ಕಾಂಡ ಇಲ್ಲಡು ಬೇಲೆ ಎಪ್ಪುಂಡತೆ ಹೊರರ ಇಲ್ಲಡು ಬೇಲೆ ಮನ್ಪುನಾಗನೆ ವೀಡಿಯೋ ಮಂತದ್ದು ದೀಪೆ ಬರ್ಪುಂಡು ಕೂಡ ಎಡಿಟ್ ಮನ್ಪೋಡು ತಮ್ಲೈನ್ ಮನ್ಪೋಡು ಪೂರ ಬಂಗ ಉದಸನ ಆಪುಂಡು ಇಂಕ ಮನ್ಪೆರೆ ಐಕ್ ಮನ್ಪುನ ಎಜ್ಜಿ ಬರುವೆ ರೀತಿ 10 ಗಂಟೆನ ಬರುವೆ ಆಂಡು ಸರಿ ಆವಿಯೇ ಯಾನು ನನ್ನ ಎಲ್ಲ ತಿಕ್ಕಗಾವೆ ಎಲ್ಲ ತಿಕ್ಕಗ ಲೈವ್ಡು ನೆಂಡು ಮನ್ಪೆ ನಾನು ಏಪಲ್ಲ 10 ಗಂಟೆ ಮುಗಿಪುವೆ ನೀ ಒಂಚೂರು ಲೇಟ್ ಆಂಡ್ ಜನ ಎತ್ತೀರ ಅಂಚ ಪಾತೆ ಓಕೆ ಗುಡ್ ನೈಟ್ ಅವಲ್ಲವೇ ಮತ್ತೆ ರೆಗ್ಲ ಗುಡ್ ನೈಟ್ ಬಾಯ್ ಓಕೆ ಬಾಯ್ ಬ್ಯೂಟಿ ದಾದಿ ಗೊತ್ತುಂಡೆ ಏನ ಲೈಕ್ ಕಮೆಂಟ್ ಪಾಡ್ಲೇವೆ ಅಂತ ತೂಪೆ ಒಂಜಿ ಟೈಮ್ ಫಿಕ್ಸ್ ಮನ್ಪ್ಲೇರ್ನ ಲೈವ್ದ ಓಕೆ ಓಕೆ ಬಾಯ್ ಗುಡ್ ನೈಟ್ ಪ್ರವೀಣ್ ಕುಮಾರ್ ಅಕ್ಕ ಓಕೆ ಆವಿಯ ದೀಪಿನಿ ಮಾರೆಯ ಕಟ್ಟು ಮಾಬೇರ ಮನೆಗೆ ಈ ಬದ್ದ ಕೊಕ್ಕವನ ಒಂದು ಆಂಡೆ ಎಂಡು ಮನ್ಪುನು ಓಕೆ ಬಾಯ್ ಗುಡ್ ನೈಟ್ ಅವ ಪ್ರವೀಣ್ ಗುಡ್ ನೈಟ್ ಇಂಚಿನ ಬ್ಯಾಗ್ ಕಾಸುಂಡು ಅತ್ತಿ ಅವು ಲ್ಯಾಪ್ಟಾಪ್ ಬ್ಯಾಗಿ ಅವು ದೀತಿನ ಅಲ್ಪ ಇದು ಪೋದು ಪೋದು ದಾದ ಉಂತುಲೆ ದಾದಯಾ ದಾದ ಉಂತುಲೆ ಉಂತುಲೆಕ್ಕ ಗಂಟೆ 11 ಜಾಂಡಿಯಾ ಯಾನ್ ದೀಪುನು ഞാൻ చెప్పున్నా ఈ కాల్ మన్పోత కూడా దాదా నిన్న చూరు కొడుతూ ಗೆಬ್ಬು ದೀಪ ತಿರ್ಗದೇರುಂಡು ಗೆಬ್ಬು ಗುರಿನ ಎನ್ನ ಒಡೆ ದೀನೊಂಡತ ಕೈ ಬಾಸೆಡ್ ನೀರ್ಕೆ ನೋಡ್ಬೇಕ ಗೊತ್ತಾಣತ ಎಂಕುಲ್ ದಿಂಡ ಕೈ ಬಾಸೆಡ್ ನೀರ್ಕೆ ನೋಡು ಇಂಚ ಇಂಚ ಬಂಡದು ಅತ್ತಿಯ ಕಟ್ಬೇಕು ಕಾಲ್ ಬಂದ್ಬೋತೆ ಅಕ್ಕ ಯಾನು ಗಾಡಿ ಸೇಲ್ ಮಲ್ಪೊಡೆ ಅದಾಗ್ಯಾ ದಾಯಗ್ ಸೇಲ್ ಮಲ್ಪೊನ್ ಬೊಕ್ಕ ಇಟ್ಟು ಬಪ್ಪನ ಅರ್ಥ ಬಪ್ಪನ ಬಸ್ರು ಬಪ್ಪನ ಗಾಡಿದೆ ಸೇಲ್ ಮಲ್ಪೊನ್ ಪ್ರವೀಣ ಬೇತ ದೆಪ್ಪ ಅಂದ ಓಕೆ ಬೇತ ದೆಪ್ಪು ನಾಡ ಸೇಲ್ ಮನ್ಪು ಓಕೆ ದೆಪ್ಪು ಎಡ್ಡೆ ಗಾಡಿಯ ದೆಪ್ಪು ಈ ರಿಕ್ಷಾ ದೆಪ್ಪು ರೋಯ್ನ ಫಸ್ಟ್ ರಿಕ್ಷಾ ದೆಪ್ಪು ಬನ್ನಾಗ ಬಾಡಿಗೆ ಹಾಕೋಲಿ ಟೈಮ್ ಇತ್ತಿನ ಫೋನಾಗ ರಿಕ್ಷಾಡೆ ಪೋಂಡರ ಗಾಲಿಜ್ಜ ಬರ್ಸ ಬತ್ತನಲ್ಲ ಮಂಡೆ ಬೆಚ್ಚೆಜ್ಜಿ ಆರಾಮ್ಸೆ ಪೋಲಿ ಆಟೋ ರಿಕ್ಷಾ ದೆಪ್ಪು ಬೊಕ್ಕ ಒಂತ ದಿನ ಪೋಯಿ ಬೊಕ್ಕ ಗಾಡಿ ದೆಪ್ಪು ಕೂಡ 2 ವೀಲರ್ ರಗಾಲಿಜ್ಜಿ ಟೆನ್ಷನ್ ಇಜ್ಜಿ ನಿಕ್ ಬನ್ನಾಗ ಬಾಡಿಗೆ ಹಾಕೊಂಬರಲಿ ಫೋನಾಗೆಲ್ಲ ಬಾಡಿಗೆ ಇತ್ತನ ಹಾಕೊಂಬರಲಿ ಬಕ್ಕ ನಿಕ್ ಅಲ್ಪ ಟೈಮ್ ಇತ್ತನ ಈ ಬಾರ್ದು ಕೆಲವು ಪಾದ ಟೈಟ್ ಆದ ಫೇರತ ಅಕ್ಲೆ ಕೊನದು ಬುಡ್ರೆಗ್ಲ ಪಾಡೋದು ಪೋಲಿ ಒಂದಲ್ಲ ಬುಡ್ರೆ ತೋಡುಗು ಕ್ಯಾನ್ ದೀಪಿನ ನೀವು ಕಾಲ್ಡ್ ಬನ್ ಆವೋ ಅಂಚನೆ ಮನ್ಪು ದಾದ ದೀಪಿನ ಫೋನ್ ಮನ್ಪಿಯ ಕಾಲ್ ಮನ್ಪಂಚಂಡ ಓಕೆನಾ ಓಕೆನಾ ಫ್ರೆಂಡ್ ಬಾಯ್ ಗುಡ್ ನೈಟ್ ಅಕ್ಕ ನಿನ್ನ ಪೀಗೆ ಇತ್ತಿನ ಮಾತ್ರ ದೆತನು ರಿಕ್ಷಾ ದೆತನು ಅಣ್ಣ ಮಾತ್ರ ಈ ಮಾರ್ದ ಮನ್ಪಂದು ಕುಲ್ಲು ನಾಡ ಬರ್ಚಿ
ದಾದಾನ ಗಾಡಿ ತೆಪ್ಪು ಎಂಕ್ ಈ ಖಾಲಿ ಗಾಡಿಡು ಒರಿಯೆ ಪೋಪತ್ತ ಬೈಕ್ಡು ಅವು ಪೋಡಿಗೆ ಹಾಪುನೆ ರಾತ್ರಿ ಮಾತ ರಿಕ್ಷಾ ಅಂಡ ಬಂದು ಮಂತ ಪೋಲಿ ಆತ. ಓಕೆ ಬೊಕ್ಕ ಕಾಲ್ ಮನ್ಪೆ. ಓಕೆ ಬಾಯ್, ಗುಡ್ ನೈಟ್. ಬೊಕ್ಕ ಕಾಲ್ ಮನ್ಪೆ. ಓಕೆ ಬಾಯ್. ನಾನು ಕಟ್ ಮನ್ಪೆ. ಅನ್ನು ಐ ಮೀನ್ ಗುಡ್ ನೈಟ್ ಅವೇ ಪಾಪ ರೆಕಡ್ ಪಾತೆರ್ ಪೋಯಿರ್ ಇತ್ತೆ ಮುಟ್ಟೆತ್ತೇರ್. ಶೋಭಾ, ವನಿತಾ, ಬೊಕ್ಕ ಕವಿತಾ, ಬೊಕ್ಕ ಪ್ರವೀಣ್, ಬೊಕ್ಕ ಕೇಶವಣ್ಣ, ಬೊಕ್ಕ ಶಬನಾ, ಶಂಬ್ರಿನಾ, ಪೂರ ಕ್ಲಿಕ್ಲಾ ಗುಡ್ ನೈಟ್. ಗುಡ್ ನೈಟ್. ಬಾಯ್.